Hare Krishna Mataregla. Hare Krishna Mataji. Hare Krishna Mataji. Hare Krishna Mataji. Hare Krishna Mataji. Hare Krishna. Huh? Yes, Hare Krishna Mataregla. Hare Krishna Mataji. Hare Krishna Mataji. Hare Krishna. Hare Krishna Mataji. Hare Krishna. Yes. Onji class start malkunadu 3 ಅಂತ ಅಂದುಕೊಳ್ತೇನೆ. 23rd April 23ನೇ ಏಪ್ರಿಲ್ಗೆ ಬರ್ಪುನ ಮಂತ್ 23rd ಓಪನಿಂಗ್ ಉಂಡು ಟೆಂಪಲ್ ದ ಕುಲಾಯ್ದ ಟೆಂಪಲ್ ಉಂಡತೆ ಅಲ್ಪ ಓಪನಿಂಗ್ ಆಪುಂಡು ಬ್ರಹ್ಮಚಾರಿ ಆಶ್ರಮ್ ಓಪನ್ ಆಪುಂಡು ಅಲ್ಪ ನಮ್ಮ ರಾಧಾ ಗೋವಿಂದ ಐತೆ ಹೋಗ್ ನಂತುರುಡುಂಡ ಅರೆನ್ ನಮ್ಮ ಕುಲಾಯಿಗಿಡ ತೊಂದ್ ಪೋಪ ಅಂಚಾದ್ ಮಾತೆರ್ಲ ಬಲೆ ಏರ್ ಮಾತ ಕುಡ್ಲಾಡುಲೇರ್ ಮಾತರೆಗ್ಲ ಒಂದ್ ಇನ್ವಿಟೇಷನ್ ಬೊಕ್ಕ ಏರ್ ಮಾತ ಇಜ್ಜೆರ ನಿಖಿಲ್ ಬುಕ್ ಮಲ್ಪುಲೆ ಬೇತೆ ಬೇತೆ ಲಾಡ್ಜಸ್ ಆಲ್ರೆಡಿ ಉಂಡು ಅಂಚಾದ್ ನಿಖಿಲ್ ಬುಕ್ ಮಲ್ಪುಲೆ ಬರ್ರೆ ಆಶೆ ಪುನಕಲೆ ನಿಖಿಲ್ನ ಫ್ಯಾಮಿಲಿ ಒಟ್ಟಿಗೆ ಬಲೆ ಮೂಜಿ ದಿನ 21st ನಿಖಿಲ್ ಬರ್ಪುನ ದಿನ ఒక 22nd ఒక 23rd ದಾದ ಉಂಡು 22nd ಮಲ್ಲ ರಥಯಾತ್ರ ಉಂಡು ಮಲ್ಲ ಒಂಜಿ ರಥಯಾತ್ರ ಗ್ರ್ಯಾಂಡ್ ಬೊಕ್ಕ 23rd ಓಪನಿಂಗ್ ಆಪುಂಡು 24th ಇಲ್ಲ ಪೋಪುನ ಡಿಪಾರ್ಚರ್ ಅಂಚಾದ್ ಮಾತೆರ್ಲ ಏಪ್ರಿಲ್ 23 ದಿನ ಓಪನಿಂಗ್ ಆಪುಂಡು ಅಂಡ್ 22ಕ್ ರಥಯಾತ್ರ ಉಂಡು ಕುಡ್ಲಾಡ್ ಅಂಚಾದ್ ಮಾತೆರ್ಲ ಒಟ್ಟುಗ್ ಬಲೆ ನಿಕಲ್ನ ಫ್ಯಾಮಿಲಿ ತೊಂದ್ ಬಲೆ ಮುಲ್ಪ ಒಕ್ಕ ಮಾತೆರೆಗ್ಲ ಒಂಜಿ ರಾಧಾ ಗೋವಿಂದನ ಹೊಸ ಇಲ್ಲು ದಾದ ಉಂಡು ಅವೆನ್ ತೂವೆರೆ ನಿಕ್ಲೆ ಮಾತೆರೆಗ್ಲ ಒಂಜಿ ಅವಕಾಶ ತಿಕ್ಕೊಂಡು ಅಂಚಾದ್ ಮಿಸ್ ಮಲ್ಪಂದೆ ಮಾತೆರೆಲ ಬಲೆ ಅಂದ್ರೆ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ ನಾನು. ಹರೇ ಕೃಷ್ಣ. ಎಸ್ ನಮ್ಮ ಐತೆ 8th ಚಾಪ್ಟರ್ ಮತ್ತೆ ಏನಿತ್ತ ನಾವೆಂತೂಕ ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಶಲಾಕಯಾ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ನಮ ಓಂ ವಿಷ್ಣುಪಾದಾಯ ಕೃಷ್ಣಪೃಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿವೇದಾಂತ ಸ್ವಾಮಿನಿತಿ ನಾಮಿನೇ. ನಮಸ್ತೆ ಸರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷಾಯ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶತಾರಿಣೆ. ಜಯೋ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸದಿ ಗೌರ ಭಕ್ತ ವೃಂದ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಓಕೆ, ಹರೇ ಕೃಷ್ಣ ಮಾತರೆಗ್ಲ ನಮ್ಮ ಇನಿ ಒಂಜಿ ಭಗವದ್ಗೀತೆದ ಎಡ್ಮನೆತ್ತ ಚಾಪ್ಟರ್ ಇಲ್ಲ ನಲ್ಲಲ 10 ಚಾಪ್ಟರ್ ಉಂಡು ನಮ್ಮ ಒಂದು ಭಗವದ್ಗೀತೆ ನೆನ್ ಮಾಡ್ತಾರೆ. ಇನಿ ನಮ್ಮ ಎಡ್ಮನೆತ್ತ ಚಾಪ್ಟರ್ 8th ಚಾಪ್ಟರ್ ನೆತ್ತ ಪುದಾರ್ ಅಕ್ಷರ ಬ್ರಹ್ಮ ಯೋಗ. ಎಸ್ ಏರನ್ನೆಲ್ಲ ಪನ್ಲೆ ಎಂಕ್ ಕೋಡೆದ ಚಾಪ್ಟರ್ ಲಾಸ್ಟ್ ಒಂಜಿ ದಾದ ಉಂಡು ಕೃಷ್ಣ ದಾದ ಪಂಡೆರ್ ಲಾಸ್ಟ್ ಭಕ್ತಿ ಸೇವೆ ಮಲ್ತಂಡ ಲಾಸ್ಟ್ ಇಂಚಿ ನನ್ ಪಂಡೆರ್ ಹ್ಯಾಂಡ್ ರೈಸ್ ಮಲ್ಪುಲೆ 7th ಚಾಪ್ಟರ್ ಅವಳಿಗೆ ಲಾಸ್ಟ್ ಕೃಷ್ಣ ಇಂಚಿ ನನ್ ಪಂಡೆರ್ ಚಾಟ್ ಬಾಕ್ಸ್ ಬರಲಿ ಹೆಚ್ಚಿಂದ ಅನ್ಮ್ಯೂಟ್ ಮಲ್ಕ ಪನ್ಲೆ. ಎಸ್ ನಿರಾಕಾರವಾದಿನಗಳು ಎಂಕ್ ಏನನು ಎಂಕ್ ಆಕಾರ ರೂಪ ಇಜ್ಜಿನ್ ಪನ್ಪೇರ್. ಓಕೆ ಅವೈ ಬೊಕ್ಕ ಲಾಸ್ಟ್ ಗೆಂಚಿ ನನ್ ಪನ್ಪೇರ್ ಒಂಜಿ ದೇವರೆ ಆಕಾರ ಉಂಡು ಸರೆಂಡರ್ ಆಂಡ ಅತೆ ದಾದ ಆಪುಂಡುಗೆ ನಮ್ಮ ಒಲ್ಪ ಪೋಪ ಗೋಲೋಕ ಪೋಪ ಅಪಂಡ ಗೋಲೋಕ ಪೋದ ಐ ಬೊಕ್ಕ ಕುಡೋರ ಜನ್ಮಗೆ ತೊನೆರುಂಡ ನಮಕ್ ಇಜ್ ಇಜ್ಜತೆ ಉಂಡ ಜನ್ಮಗೆ ತೊನೆರೆ ಇಜ್ಜಿ ಶಾಶ್ವತ. ಎಸ್ ದಾಯಿಗುಂಚ ಪನ್ಪೆರ್
ಅಂಡ್ ಅವ್ ಗೋಲೋಕ ಪೋಡ ಅಂಡ ನಮ್ಮ ದಾದ ಮಲ್ಪುಡು ಅವ್ ಗೋಲೋಕ ಪೋಡ ಅಂಡ ಲಾಸ್ಟ್ ಮಿನಿಟ್ ಸೈಪುನಾಗ ಏರ್ನ ಒಂಜಿ ನೆನಪು ದಿಯೋಡ್ಗೆ ಕೃಷ್ಣ ಭಗವಂತನ ದೃಢ ಸಂಕಲ್ಪ ಮಸ್ತ್ ದೃಢ ಮನಸ್ಸುಡು ದೃಢ ಮನಸ್ಸುಡು ಭಗವಂತನ ಭಕ್ತಿ ಮಾಡ್ತಾರೆ. ದೃಢ ಮನಸ್ಸುಡು ಭಗವಂತನ ಭಕ್ತಿ ಮಾಡ್ಕೊಡು. ವೆರಿ ಗುಡ್. ಆಯ್ತಾ ಬೊಕ್ಕ ಅಂಚ ಮಲ್ತಿಂಡ ಲಾಸ್ಟ್ ಮಿನಿಟ್ ಕೃಷ್ಣ ಬಂತ ಪ್ರಯಾಣ ಕಾಲೆ ಪಂಡ ಸೈಪುನಾಗ ಯಾನ್ ನಿಕ್ಲೆನ ದಾದ ಮಲ್ಪೇರು ನೆನಪು ಬರ್ಪವೆ. ಹಾ ಅದ್ ಮುಲ್ಪ ಅಕ್ಷರ ಬ್ರಹ್ಮ ಯೋಗ ದಾದ ಉಂಡು ಅವ್ ಸೈಪುನಾಗ ನಮ್ಮ ಎಂಚ ದೇವರನ್ನ ಮನಸ್ಸು ದಿಯರೆ ಸಾಧ್ಯ ಉಂಡು ಅಂದ್ ಒಂದು ಚಾಪ್ಟರ್ ಪನ್ಪೆರ್. ಓಕೆ ಅಂಚಾದ್ ಅರ್ಜುನನ ಎಡ್ಮ ಕ್ವೆಶ್ಚನ್ ಉಪ್ಪುಂಡು ಒಂದು ಚಾಪ್ಟರ್ ಎಡ್ಮನೆತ್ತ ಚಾಪ್ಟರ್ ಎಡ್ಮ ಕ್ವೆಶ್ಚನ್ ಉಪ್ಪುಂಡು. ಬೊಕ್ಕ ಐತ ಬೊಕ್ಕ ಕೃಷ್ಣನ್ ಯಾನ್ ಎಂಚ ಸೈಪುನ ಕಾಲುಡು ಯಾನ್ ಕೃಷ್ಣನ್ ಎಂಚ ನೆನಪ್ ಮಲ್ಪರೆ ಆಪುಂಡು ಅವನ್ ಮಲ್ಪ ಅರ್ಜುನ ಕೇನ್ವೇರ್. ಐತ ಬೊಕ್ಕ ರಿಮೆಂಬರಿಂಗ್ ಕೃಷ್ಣ ವ ಯೋಗ ಮಿಶ್ರ ಪಂಡ ಯೋಗ ಮಲ್ದ್ ಕೃಷ್ಣನ್ ಎಂಚ ನೆನಪ್ ಮಲ್ಪುನು ಅವು ಬೆಟರ ಇಟ್ಸ್ ಅ ಪ್ಯೂರ್ ಡಿವೋಷನಲ್ ಸರ್ವಿಸ್. ಭಕ್ತಿ ಡ್ಯಾನ್ ಕೃಷ್ಣ ನೆನಪ್ ಮಲ್ಪುನ ಅವು ಬೆಟರ ಅಂದ್ ಕೇನ್ವೇರ್. ಆಯ್ತ ಬೊಕ್ಕ ಯಾನ್ ಒಲ್ಪ ಪೋಪುನ ಗೋಲೋಕ ಅವು ಗೋಲೋಕ ಬೊಕ್ಕ ಉಂದು ಭೌತಿಕ ಲೋಕದ ಡಿಫ್ರೆನ್ಸ್ ಎಂಚಿನ ವ್ಯತ್ಯಾಸ ಎಂಚಿನ ಅಂದ್ ಅವಲ ಕೃಷ್ಣ ಒಂದು ಚಾಪ್ಟರ್ ನಮಕ್ ಪನ್ಪೆರ್. ಆಯ್ತ ಬೊಕ್ಕ ಸುಪ್ರಮಸಿ ಆಫ್ ಪ್ಯೂರ್ ಭಕ್ತಿ ಇನ್ ಅಟೈನಿಂಗ್ ಕೃಷ್ಣ ಪಂಡ ಯೋಗ ಮಿಶ್ರ ಭಕ್ತಿಲುಂಡು ಕರ್ಮ ಮಿಶ್ರಲ ಭಕ್ತಿ ಉಂಡು ನಿಜಿಂಡ ಪ್ಯೂರ್ ಭಕ್ತಿ ಪಂಡ ಟ್ರಾನ್ಸ್ಡೆಂಟಲ್ ಡಿವೋಷನಲ್ ಸರ್ವಿಸ್ ಅವು ಮೇನ್ ಅಂದ ಮುಲ್ಪ ಕೃಷ್ಣ ಎಂಚ ಪನ್ಪೆರ್ ಅಂದ್ ಒಂದು ಚಾಪ್ಟರ್ ತೂಕ. ಅರ್ಜುನನ ಎಡ್ಮ ಕ್ವೆಶ್ಚನ್ ಉಂಡು ಮುಲ್ಪ 2 ಶ್ಲೋಕ ಎಡ್ಮ ಒಂಜಿ ದಾದ ಉಂಡು ವಿಷಯ ಉಂಡು ಐತ ಆರ್ ಕ್ವೆಶ್ಚನ್ ಕೇನ್ವೇರ್ ಎಂಚ ಪಂಡ ಅರ್ಜುನ ಉವಾಚ ಕಿಂ ತದ್ ಬ್ರಹ್ಮ ಕಿಂ ಆಧ್ಯಾತ್ಮ ಕಿಂ ಕರ್ಮ ಪುರುಷೋತ್ತಮ ಅಧಿಭೂತ ಚ ಕಿಂ ಪ್ರೋಕ್ತಂ ಅಧಿದೈವ ಕಿಮುಚ್ಯತೆ ಆದಿಯಜ್ಞ ಕಥಂ ಕೋತ್ರ ದೇಹೇಸ್ಮಿನ್ ಮಧುಸೂದನ ಪ್ರಯಾಣ ಕಾಲೇ ಚ ಕಥಂ ಜ್ಞೇಯೋಸಿ ನಿಯತಾತ್ಮಭಿಃ. ಇತ್ತ ಮುಲ್ಪ ಎಡ್ಮ ವರ್ಡ್ಸ್ ಓ ಮಾತ ಫಸ್ಟ್ ಗ್ ಬ್ರಹ್ಮ ಪಂಡ ಬ್ರಹ್ಮನ್ ಮುಲ್ಪ ಬ್ರಹ್ಮ ಪಂಡ ನಮ್ಮ ಚತುರ್ಮುಖ ಬ್ರಹ್ಮ ಅವು ಅತ್ ಮುಲ್ಪ ಬ್ರಹ್ಮ ಪಂಡ ಬ್ರಹ್ಮನ್ ಪಂಡ ಇಂಚಿನೆ ವಾಟ್ ಡು ಯು ಮೀನ್ ಬೈ ಬ್ರಹ್ಮನ್? ಅನ್ಪಣ್ಣ ಭಗವಂತನ ಲೀನ ಪಿನ್ ಬ್ರಹ್ಮ ಜ್ಯೋತಿ ಬ್ರಹ್ಮ ಜ್ಯೋತಿ ನೆನೊಂಜಿ ಅರ್ಥ ಉಂಡು ಬ್ರಹ್ಮನ್ ಜೀವ ಮತ್ತೆ ಜೀವಗಲ ಬ್ರಹ್ಮನ್ ಅಂತ ಪನ್ಪೆರ್ ಲೈಕ್ ಕೃಷ್ಣಗ್ ಪರಬ್ರಹ್ಮನ್ ಅಂತ ಪಂಡ ಜೀವಗ್ ಖಾಲಿ ಬ್ರಹ್ಮನ್ ಪಂಡ ಎಲ್ಯ ಅಂತ ಅರ್ಥ. ಅವಲ ಎಟರ್ನಲ್ ಐಕೋಸ್ಕರ ಇತ್ತೆ ಅವು ಒಂಜಿ ಕ್ವೆಶ್ಚನ್ ಮುಲ್ಪ ಕೇನ್ವೇರ್. ಐತ ಬೊಕ್ಕ ಆಧ್ಯಾತ್ಮ ಪಂಡ ಆತ್ಮ ಪಂಡ ಇಂಚಿನ ಸೆಲ್ಫ್ ಪಂಡ ಅವು ಆತ್ಮದ ಒಂಜಿ ಆಧ್ಯಾತ್ಮಿಕತೆ ಅತೆ ನಮ್ಮ ಆತ್ಮ ಅಂಡ ನಮ್ಮ ನೇಚರ್ ಎಂಚ ಆಧ್ಯಾತ್ಮ ಮತ್ತೆ ಅವ್ ಕ್ಯಾರೆಕ್ಟರ್ ನಮ್ಮ. ಐತ ಬೊಕ್ಕ ಕೆಂ ಕರ್ಮ ಪಂಡ ಇಂಚಿನ ಅಂದ್ ಕೇನ್ವೇರ್. ಐತ ಬೊಕ್ಕ ಕರ್ಮ ಪಂಡ ಇಂಚಿನ ಏನಿಕಲ್ ಪಂಡ್ಲೆ ಕರ್ಮ ಪಂಡ ಇಂಚಿನೆ ಕರ್ಮ ಪಂಡ ವಾಟ್ ಇಸ್ ಕರ್ಮ? ಕರ್ಮ ಪಂಡ ಇಂಚ ಮೂಜಿ ಉಂಡು ಮತ್ತೆ ಕರ್ಮ ಬೊಕ್ಕ ವಿಕರ್ಮ ನಾರ್ಮಲ್ ಇತ್ತ ಕರ್ಮ ಪಂಡ ಇಂಚಿನ ನಾರ್ಮಲ್ ನಮ್ಮ ಮಲ್ಪುನ ಕರ್ಮ ಕೃಷ್ಣಗತ್ರ ನಮ್ಮ ಫಲನ ಅರೆ ಸಮರ್ಪಣೆ ಮಲ್ಪೊಡು ಕರ್ಮ ಮಲ್ಪುನ ಕರ್ಮ ಪಂಡ ಇಂಚ ಕಾರ್ಯ ನಮ್ಮ ಮಲ್ಪುನ ಓವಾಂಡಲ ಕೆಲಸ. ವೆರಿ ಗುಡ್. ಕಾರ್ಯ ಕೆಲಸ ಅವು ಮಾತ ಕರ್ಮ ಅಂತ ಬಂತು. ಓಕೆ ಆಯ್ತಾ ಬೊಕ್ಕ ನೆಕ್ಸ್ಟ್ ಕ್ವೆಶ್ಚನ್ ಎಂಚ ಮೆಟೀರಿಯಲ್ ಮ್ಯಾನಿಫೆಸ್ಟೇಷನ್ ಆದಿಭೂತ ಪಂಡ ಉಂದು ಭೌತಿಕ ಜಗತ್ತದ ಇಂಚಿನ ಉಂಡು ಅವು ಪಂಡ ಇಂಚಿನ ಅಂದ್ ಕೇನ್ವೇರ್. ಆಯ್ತಾ ಬೊಕ್ಕ ಆದಿ ದೈವಂ ಪಂಡ ಇಂಚಿನೆ ದೇವತೆನ್ ಅಕ್ಕಲ್ ಏರು ಅಂದ್ ಕೃಷ್ಣ ಕೇನ್ವೇರ್. ಬಣ್ಣ ಒಂದು ಭೌತಿಕ ಜಗತ್ತದ ಮಿತ್ ಈವನ್ ದೇವತೆ ನಕ್ಕಲ್ನಲ ಒಂಜಿ ಇಫೆಕ್ಟ್ ಉಂಡು ಐತೆ ಬರ್ಸ ದಾದ ಉಂಡು ಅವಲ ದೇವತೆ ನಕ್ಕಲ್ ಕೊರ್ಪಿನಿ ಸೂರ್ಯ ಚಂದ್ರ
ಅಕಲ್ ಮಾತ ಒಲ್ಪಡ್ದು ಬತ್ತಿ ಏರ್ ಅಕ್ಕಲ ಅಂದ ಅರ್ಜುನ ಕೇನ್ವೇರ್ ಆದಿ ಬೊಕ್ಕ ಆದಿ ಯಜ್ಞ ಪಂಡ ಏರು ಅಂದ್ ಆದಿ ಯಜ್ಞ ಪಂಡ ಸ್ಯಾಕ್ರಿಫೈಸ್ ಮತ್ತೆ ಅಂಚಾದ್ ಆದಿ ಯಜ್ಞ ಪಂಡ ಅವು ಸ್ಯಾಕ್ರಿಫೈಸ್ ಆದ ಉಂಡು ನಮ್ಮ ಮಲ್ತಿನ ಒಂಜಿ ಯಜ್ಞ ಅವ್ ದೆತ್ತೊಂಡ್ ನಾವ್ ಜನ ಏರು ಅಂದ್ ಕೇನ್ವೇರ್ ಐತ ಬೊಕ್ಕ ಒಲ್ಪ ಉಂತುವರೆಗೆ ಒಂದು ಆದಿ ಯಜ್ಞ ದೇಹೇಸ್ಮಿನ್ ಪಂಡ ಒಂದು ದೇಹದ ಉಲ್ಲಯುಪ್ಪು ನಾವು ಆದಿ ಯಜ್ಞ ಏರು ಅಂತ ಕೇನ್ವೇರ ಐತ ಬೊಕ್ಕ ಪ್ರಯಾಣ ಕಾಲೇಚ ಕಥಂ ಜ್ಞೇಯೋ ಪಂಡ ಪ್ರಯಾಣ ಕಾಲ ಸೈಪುನ ಟೈಮ್ ಅಡಿ ಯಾನಿ ಎಂಚ ಅವು ದೇವರನ್ನ ನೆನಪು ದೀವೋಲಿ ಅಂದ್ ಅರ್ಜುನ ಕೃಷ್ಣನನ್ ಕೇನ್ವೇರ್ ಓಕೆ ಬ್ರಹ್ಮ ಆಧ್ಯಾತ್ಮ ಇತ್ತ ಒಂದು ಕ್ವೆಶನ್ ದಾಯಗ್ ಬರ್ತೀನಿ ಒಂದು ಕ್ವೆಶನ್ ಎಡ್ಮ ಕ್ವೆಶನ್ ಮತ್ತೆ 7th ಚಾಪ್ಟರ್ ಕೃಷ್ಣ ಅರ್ಜುನ ಒಂಜಿ ಕ್ವೆಶನ್ ಲೆ ಕೇನೆಜೇರ್ ತಚ್ರುನು ಕೃಷ್ಣನೇ ಪನ್ಪೇರ್ ಇತ್ತ 8th ಚಾಪ್ಟರ್ ಸ್ಟಾರ್ಟ್ ಆಯ್ನ ದಾದೈತ ಅರ್ಜುನ ಕ್ವೆಶನ್ ಕೇನೊಂದುಲ್ಲೇರ್ ಅವಲ ಎಡ್ಮ ಕ್ವೆಶನ್ ಕೇನೊಂದುಲ್ಲೇರ್ ಅಂಚಾದ ಎಡ್ಮ ಕ್ವೆಶನ್ ಬರ್ರೆ ಕಾರಣ ದಾದೆ ಪಂಡ ಕೋಡೆದ ಚಾಪ್ಟರ್ ಅನ್ ಪಂಡತೆ ಕೋಡೆದ ಚಾಪ್ಟರ್ ಬೊಕ್ಕ ಇನಿತ್ತ ಚಾಪ್ಟರ್ ದಾದೊಂಡವು ಲಿಂಕ್ ಉಂಡು ಕನೆಕ್ಷನ್ ಉಂಡು ಎಂಚ ಪಂಡ ಕೋಡೆದ ಚಾಪ್ಟರ್ ಕೃಷ್ಣ ಲಾಸ್ಟ್ 2 ಶ್ಲೋಕಡ್ ಉಂದನ್ ಪನ್ಪೇರ್ ಎಂಚ ಪನ್ಪೇರಾರು ಜರಾ ಮರಣ ಮೋಕ್ಷಾಯ ಮಾಂ ಆಶ್ರಿತಾಯ ಯತಂತಿಯೇ ತೇ ಬ್ರಹ್ಮ ತದ್ ವಿದು ಕೃಷ್ಣಂ ಅಧ್ಯಾತ್ಮ ಕರ್ಮ ಚಾಕಿಲಂ ಪಂಡ ಬ್ರಹ್ಮ ಪಂಡ ಒಂದು ಜೀವಭೂತದಾದ ಉಂಡು ಅವು ಎನ್ನ ಆಶ್ರಯ ಎತ್ತೊಂಡ ಅಕ್ಲೆಗ್ ಜರ ಮರಣಡ್ದು ಮೋಕ್ಷ ತಿಕ್ಕೊಂಡು ಅಂದ್ ಆಧ್ಯಾತ್ಮ ಕರ್ಮ ಏರ್ನ ನಮ್ಮ ಕರ್ಮ ಏನ್ ಚೆಪ್ಪುಂಡು ಅವು ಜೀವಭೂತದ ಕರ್ಮ ಏನ್ ಚೆಪ್ಪುಂಡು ಆಧ್ಯಾತ್ಮಿಕ ಕರ್ಮ ಅಂಚಾದ ಅಕ್ಲೆಗ್ ಮೋಕ್ಷ ತಿಕ್ಕೊಂಡು ಅಂದ್ ಕೃಷ್ಣ ಪನ್ಪೇರ ಐತ ಬೊಕ್ಕ ಕೋಡದ ಚಾಪ್ಟರ್ ನನೊಂಜಿ ಶ್ಲೋಕ ಪನ್ಪೇರ್ ಎಂಚ ಪಂಡ ಶದಿಬ್ ಹುತಾ ದೈವಂ ಮಾಂ ಸಾದಿ ಸ ಆದಿ ಯಜ್ಞ ಚಾಯೇ ವಿದು ಪ್ರಯಾಣ ಕಾಲೇ ಪಿಚ ಮಾಂ ತೇ ವಿದುರ್ ಉಕ್ತ ಚೇತಸ ಮುಲ್ಪ ಆದಿ ದೈವಂ ಆದಿ ಯಜ್ಞ ಬೊಕ್ಕ ಪ್ರಯಾಣ ಕಾಲೆ ಅಂದ್ ಮೂಜಿ ವರ್ಡ್ಸ್ ಬೈದುಂಡು ಟೋಟಲ್ 5 ವರ್ಡ್ಸ್ ಬೈದುಂಡು ಐಕೋಸ್ಕರ ಅರ್ಜುನ ನೆಕ್ಸ್ಟ್ ಮೂಜಿ ವರ್ಡ್ಸ್ ಆಡ್ ಮಲ್ಪೇರ್ ಮುಲ್ಪ ಫಸ್ಟ್ ಕೇನ್ವೆ ಬ್ರಹ್ಮನ್ ಪಂಡೆಂಚ ನಮ ಜಸ್ಟ್ ಮಿತ್ತು ತೂದು ಪೋಯಿ ಇಂತ ದಾದ ಅಂದ್ ನಮ ಜಸ್ಟ್ ಅವೆನ್ ತೂಯಿ ಎಂತ ಬೊಕ್ಕ ಡೀಟೇಲ್ ಆದ ಕೃಷ್ಣ ನನಲ ಒಂದು ಚಾಪ್ಟರ್ ಆರ್ಕೊರ್ಪೇರ್ ಎಂಚ ಪಂಡ ಮುಲ್ಪ ಫಸ್ಟ್ ಬ್ರಹ್ಮನ್ ಪಂಡ ಎಂಚಿನೆ ಅಂದ್ ಕೇನ್ನಾಕ ಅರ್ಜುನ ಕೃಷ್ಣ ಜಸ್ಟ್ ಆನ್ಸರ್ ಮಲ್ಪೇರ್ ಎಂಚ ಪಂಡ ಜೀವ ಇಂಡಿಸ್ಟ್ರಕ್ಟಿಬಲ್ ಸೋಲ್ ಮತ್ತೆ ನಮ್ಮ ಸೋಲ್ ದಾದ ಉಂಡು ನಮ್ಮ ಜೀವ ಐಕ್ ಮರಣ ಎಂಚ ಉಂಡು ಆ ಒಂಜಿ ಶ್ಲೋಕಡ್ ಪನ್ಪೇರತೆ ಮರಣ ಇಜ್ಜೈಕ್ ಒಂಜೊಂಜಿ ಎಕ್ಸಾಂಪಲ್ ಕೊರ್ಪೇರ್ ಕೃಷ್ಣ ಓ ಶ್ಲೋಕವ್ ಎಲೆಗಂಡ ನೆನಪುಂಡ ಶಸ್ತ್ರಡ್ ಹಾಕ್ಯರ ಆಪುಜಿಗೆ ಬೊಕ್ಕ ಅಗ್ನಿ ಹಿಡ್ದುಂದು ಮಲ್ಪರ ಆಪುಜಿಗೆ ಸೇರ್ ಪನ್ಪೇರ್ ನಯನಂ ಚಿಂದಂತಿ ಕೃಷ್ಣಾನಿ ನಯನಂ ದಹತಿ ಪಾವಕ ಎಸ್ ವೆರಿ ಗುಡ್ ನಯನಂ ಚಿಂದಂತಿ ಶಸ್ತ್ರಾಣಿ ನಯನಂ ದಹತಿ ಪಾವಕಃ ನ ಚೈನಂ ಕ್ಲೇದಯಂತಿ ಅಪೋ ನೈನಂ ಚಿಂದಂತಿ ಶಸ್ತ್ರಾಣಿ ನೈನಂ ದಹತಿ ಪಾವಕಃ ನ ಚೈನಂ ಕ್ಲೇದಯಂತಿ ಅಪೋ ನ ಶೋಷಯತಿ ಮಾರುತಃ ಎಸ್ ವೆರಿ ಗುಡ್ ಉಂದಾದ ಉಂಡು ಇಂಡಿಸ್ಟ್ರಿಕ್ ಪಂಡ ಓಲ ಆತ್ಮನ್ ಕೆರ್ರೆ ಆಪುಜಿ ಅಂದ್ ಪನ್ಪಿನ ಒಂಜಿ ಶ್ಲೋಕ ಉಂಡತೆ ಅಂಚಾದ್ ಬ್ರಹ್ಮನ್ ಪಂಡ ಜೀವ ಓಕೆ ಒಂಜಿ ಬ್ರಹ್ಮನ್ ಪಂಡ ಸ್ಪಿರಿಟ್ ಪಂಡ ದಾದ ಪಂಡ ಸಂಸ್ಕೃತ ನಮ್ಮ ತೂವರ ಪೋಂಡ ಆತ್ಮಗ್ ಒಂಜಿ ಮೀನಿಂಗ್ ಉಂಡು ಜೀವ ಆತ್ಮಗ್ ನನೊಂಜಿ ಮೀನಿಂಗ್ ಉಂಡು ಮೈಂಡ್ ಅನ್ ಬ್ರಹ್ಮನಿಗೆ ಒಂಜಿ ಮೀನಿಂಗ್ ಉಂಡು ಎಂಚ ಪಂಡ ದೇವೇರ್ನ ಬ್ರಹ್ಮಜ್ಯೋತಿ ನೆನೊಂಜಿ ಮೀನಿಂಗ್ ಉಂಡು ಬ್ರಹ್ಮನ್ ಪಂಡ ನಮ್ಮ ಜೀವ ಅಂಚಾದ್ ಜೀವಾಗ್ ಬೇತೆ ಒಂಜಿ ಪುದಾರ್ ಉಂಡು ಅಂಚಾದ್ ಓಲ ಒಂಜಿ ಕನ್ಕ್ಲೂಷನ್ ಪೋರ್ಚಿ ಲಡ್ ಪುದಾರ್ ಉಪ್ಪುಂಡು ಅಂಚಾದ್ ಪ್ರಭುಪಾದ್ನ ಪುಸ್ತಕ ಓದುನ ನಮಗ್ ಗೊತ್ತಾಪುಂಡು ನೆಕ್ಸ್ಟ್ ಆಧ್ಯಾತ್ಮ ಪಂಡ ನೇಚರ್ ಆಫ್ ದ ಜೀವ ಇಂಚ ಉಪ್ಪುಂಡು ಆಧ್ಯಾತ್ಮಿಕ ಐತ ಬೊಕ್ಕ ಕರ್ಮ ಪಂಡ ಇಂಚಿನೆ
ಆಕ್ಷನ್ ಲೀಡಿಂಗ್ ಟು ಮೆಟೀರಿಯಲ್ ಬಾಡಿ ಪಂಡ ಒಂದು ಮುಲ್ಪ ಕರ್ಮದಾದ ಉಂಡು ಅವು ಆಧ್ಯಾತ್ಮಿಕ ಕರ್ಮ ತೈಕ್ ಆ ಕರ್ಮ ಅಂತ ಪನ್ಪ ನಮ್ಮ ಕರ್ಮ ಬಂಡ ಆಕ್ಷನ್ ನಮ್ಮ ಮಲ್ಪಿನ ಕೆಲಸ ಒಂದು ಭೌತಿಕ ಜಗತ್ತುಡು ನಮ್ಮ ಬೇತೆ ಬೇತೆ ಕೆಲಸ ಮಲ್ಪುವತೆ ಅವು ಮಾತ ಕರ್ಮ ಜಸ್ಟ್ ಫ್ರೂಟಿವ್ ಆಕ್ಟಿವಿಟೀಸ್. ಡಿವೋಷನಲ್ ಸರ್ವಿಸ್ ಆ ಕರ್ಮ ಅವು ಬೇತೆ ఒక ಆದಿಭೂತ ಪಂಡ ಒಂದು ಭೌತಿಕ ಜಗತ್ತು ಪಂಡ ಖಾಲಿ ಭೂಮಿ ಒಂದೇನ್ ನೋಡ್ಸಿ ಇವನ್ ಬ್ರಹ್ಮಲ ಭೌತಿಕ ಜಗತ್ತದು ಉಲ್ಲೇರಿತ್ತೆ. ಓಕೆ, ಬ್ರಹ್ಮದ ಇವನ್ ಎಲ್ಲಿ ಇನ್ಸೆಕ್ಟ್ ಲ ಭೌತಿಕ ಜಗತ್ತಡು ಆಯ್ತ ಬೊಕ್ಕ ಆದಿ ದೈವ ಪಂಡ ಸುಪ್ರೀಂ ಡೆಮಿಗಾಡ್ ಪಂಡ ದೈವ ದೇವತೆ ನಕ್ಕಲ್ನ ಆದಿ ಪಂಡೆಂಚಿನ ಕನ್ನಡ ಆದಿ ಪ್ರಾರಂಭ ಬಿಗಿನಿಂಗ್ ಅತೆ ಆದಿ ಅಂತ್ಯ ಅಂತ ಅನ್ಪನಮ್ಮ. ಆದಿ ಪಂಡ ಬಿಗಿನಿಂಗ್ ಅಂಚಾದ್ ಮುಲ್ಪ ಆದಿ ಯಜ್ಞ ಆದಿ ದೈವ ಪಂಡ ದೇವತೆನಕ್ಕಲ್ನ ಬಿಗಿನಿಂಗ್ ಏರ್ ಪಂಡ ದೇವತೆನಕ್ಕಲಿಂಗ್ ಏರ್ ಸೃಷ್ಟಿ ಮಾಡಿದೀನಿ ಅಂಚಾದ್ ನಮ್ಮ ಒಂಜಿ ಯೂನಿವರ್ಸಲ್ ಫಾರ್ಮ್ ನೆಕ್ಸ್ಟ್ 11th ಚಾಪ್ಟರ್ ವಿಶ್ವರೂಪ ದರ್ಶನ ಮಲ್ಪುನಾಗ ಅಪಗ ನಮಗ್ ಗೊತ್ತಾಪುಂಡು ಅವು ವಿಶ್ವರೂಪ ಕೃಷ್ಣನ ವಿಶ್ವರೂಪಡ್ ಮಾತ ಒಂಜಿ ಡೆಮಿಗಾಡ್ಸ್ ಮಾತ ದೇವತೆನಕ್ಕಲ್ ಮಾತ ಅವ್ ವಿಶ್ವರೂಪಡಿತ್ತಾರೆ. ಅಂಚಾದ್ ಮುಲ್ಪ ಕೃಷ್ಣ ಪನ್ಪೇರೆ ಅವ್ ಮಾತ ದೇವತೆಲ ಎನ್ನಡದೆ ಬತ್ತಿ ಮಂಚ ಪನ್ಪೇರೆ ಆಯ್ತ ಬೊಕ್ಕ ಆದಿ ಯಜ್ಞ ದ ಎಂಜಾಯರ್ ಆಫ್ ದ ಸ್ಯಾಕ್ರಿಫೈಸ್ ಪಂಡ ನಮ್ಮ ಮಲ್ಪಿನ ಯಜ್ಞದ ಎಂಜಾಯರ್ ಏರ್ ಅವು ಪರಮಾತ್ಮ ಅದು ಅಲ್ಪ ಒಪ್ಪುವರ್ಗೆ ನಮ್ಮ ಹಾರ್ಟ್ ದೊಳೆ ಆಯ್ತ ಬೊಕ್ಕ ಹೌ ಟು ರಿಮೆಂಬರ್ ಕೃಷ್ಣ ದ ಟೈಮ್ ಆಫ್ ಡೆತ್ ಪ್ರಾಕ್ಟಿಸ್ ಅಂಚಾದ್ ನಮ್ಮ ದಾದೊಂಜಿ ಜಪ ಮಲ್ತಂದ್ರೆ ಅವು ಪ್ರಾಕ್ಟಿಸ್ ಮುಲ್ಪ ಕೃಷ್ಣ ಪನ್ಪೇರ ಐಕ್ ಆನ್ಸರ್ ಕೃಷ್ಣ ಪನ್ನೊಂದುಲ್ಲೇರ್ ಶ್ರೀ ಭಗವಾನ್ ಉವಾಚ ಅಕ್ಷರಂ ಬ್ರಹ್ಮ ಪರಮಂ ಸ್ವಭಾವೋಧ್ಯಾತಂ ಉಚ್ಯತೆ ಭೂತಭಾವೋದ್ಭವ ಕರೋ ವಿಸರ್ಗ ಕರ್ಮ ಸಂಚಿತ. The Supreme Lord said, the indestructible, transcendental living entity is called Brahman. ಗೊತ್ತಾಂಡೈತ ಜೀವಗ್ಲ ಬ್ರಹ್ಮನ್ ಅಂದ ಅನ್ಪೇರು. ಓಕೆ ಆಯ್ತ ಬೊಕ್ಕ and his eternal nature ನಾನು ನಮ್ಮ ಒಂಜಿ ಕ್ಯಾರೆಕ್ಟರ್ ನಮ್ಮ ಒಂಜಿ ನೇಚರ್ ಆತ್ಮದ ಒಂಜಿ ನೇಚರ್ ದಾದ ಒಪ್ಪುಂಡು ಅವು ಆಧ್ಯಾತ್ಮಿಕ. ಮತ್ತೆ ನಮ್ಮ ಒಂದು ಬಾಡಿದ ನೇಚರ್ ಎಂಚ ಮೆಟೀರಿಯಲ್ ಭೌತಿಕ, ಜೀವದ ನೇಚರ್ ಎಂಚ ಆಧ್ಯಾತ್ಮಿಕ. ಅವನ್ ಮುಲ್ಪ ಕೃಷ್ಣ ಪನೊಂದುಲ್ಲೆ ಆಧ್ಯಾತ್ಮ ಅಂದ. ಅದ ಬೊಕ ಆಕ್ಷನ್ ನಮ್ಮ ಒಂದು ಜೀವದಾದ ಉಂಡು ಅವು ಆಧ್ಯಾತ್ಮಿಕ ಅಂಡಲ ಮುಲ್ಪ ಬತ್ತ ಏತ್ ಎಲಿಮೆಂಟ್ಸ್ ಉಂಡು ನಮ್ಮಕ್ ಕೋಡೆದ ಚಾಪ್ಟರ್ ನಮ್ಮ ಇಂಚಿನ ತುಯ ಏತ್ ಎಲಿಮೆಂಟ್ಸ್ 24 ಶಾರ್ಟ್ ಮಲ್ತ್ ಎಂಚ ಎಡ್ಮ ಉಂಡು ಎಡ್ಮ ಓ ಮಾತ ಭೂಮಿ ಗಾಳಿ ಆಕಾಶ ಮನಸ್ಸು ಅಹಂಕಾರ ಬುದ್ಧಿ ಅಹಂಕಾರ. ಓಕೆ ಸವಿತಾ ಮಾತಾಜಿ ಪನ್ಲೆ. ಹರೇ ಕೃಷ್ಣ ಮಾತಾಜಿ. ಭೂಮಿ ನೀರು ಆಕಾಶ ಅಗ್ನಿ ವಾಯು ಮನಸ್ಸು ಬುದ್ಧಿ ಅಹಂಕಾರ. ವೆರಿ ಗುಡ್. ಎಸ್ ಇತ್ತ ಆತ್ಮ ನೆಟ್ಟುಂಡ ಒಂದ್ ಎಡ್ಮಟ್ಟ ಆತ್ಮ ಉಂಡ ಇನ್ಕ್ಲೂಡ್ ಆತಡ ದಾಯಿಗ್ ಇನ್ಕ್ಲೂಡ್ ಆತೇಜಿ ಅವು ಭೌತಿಕ ಅತ್ ಒಂದು ಗಾಳಿ ಒಂದು ಮಾತದಾದ ಉಂಡು ಎಡ್ಮ ಅವು ನಶ್ವರ. ಮತ್ತೆ ಇವನ್ ಮನಸ್ಸ ನಮ್ಮೊಟ್ಟಿಗೆ ಇತ್ತಂಡಲ್ಲ ಅವು ಚೂರ್ ಕೊಡ್ತಾಯಿ ಬೊಕ್ಕದಾದ ಅಪ್ಪುಂಡು ಆಧ್ಯಾತ್ಮಿಕ ಲೋಕಡಿಪ್ಪರೆ ಸಾಧ್ಯ ಇಚ್ಚಿ ದಾಯಿಗ್ ಮನಸ್ಸು ನಶ್ವರ ಅಂಡ ನಮ್ಮ ಶಾಶ್ವತ ಜೀವ ಏಪಲ ಶಾಶ್ವತ ಅಂಚಾದ್ ಮುಲ್ಪ ನಮ್ಮ ಕೆಲಸ ಮಲ್ಪು ಅಂತ ಅನ್ಪತಿ ಕೆಲಸ ಮಲ್ಪುನ ಬಣ್ಣದಾದ ಒಂದು ಎಡ್ಮ ದಾದ ಉಂಡು ಎಲಿಮೆಂಟ್ಸ್ ಅಷ್ಟ ಧಾತು ದಾದ ಉಂಡು ಅವನ್ ಯೂಸ್ ಮಲ್ತ್ ನಮ್ಮ ದಾದ ಮಲ್ತೊಂದುಲ್ಲ ಮುಲ್ಪ ಕೆಲಸ ಮಲ್ತೊಂದುಲ್ಲ ಆಂಡ ಆತ್ಮ ಐಟ್ ಇನ್ಕ್ಲೂಡ್ ಆಪುಜಿ. ಆತ್ಮ ಸೆಪರೇಟ್ ಅಂಡ ಅವು ಆತ್ಮ ಮುಲ್ಪ ಇತ ಚಾಂಟಿಂಗ್ ಮಲ್ಪೋಡು ಏನ್ ದಾದ ಮಲ್ಪೋಡು ಎನ್ನ ಕೈನ್ ಯೂಸ್ ಮಲ್ಪೋಡು ಅವು ಕೈ ಎಂಚ ಸೃಷ್ಟಿ ಆತೀನಿ ಒಂದು ಅಷ್ಟ ಧಾತು ಇತ್ತ ಮಣ್ಣು ಏನ್ ತಿನ್ಪೆ ಐತ ನಮಕ್ ಸೆಲ್ ಹಾಪುಂಡು ಸ್ಕಿನ್ ಸೆಲ್ಸ್ ಅವು ಮತ್ತೆ ಸ್ಟಾರ್ಟ್ ಹಾಪುಂಡು ನಮ್ಮ ಚರ್ಮ ಹಾಪುಂಡು
ಚರ್ಮದ ಉಲೈ ಮಾತ ಬೇತೆ ಬೇತೆ ಒಂಜಿ ಧಾತು ಉಂಡು ಮತ್ತೆ ಅಂಚಾದ್ ಯಾನ್ ಚಾಂಟಿಂಗ್ ಮಲ್ಪೋಡು ಡಿಸೈರ್ ಬರ್ಪುಂಡು ಯಾನ್ ಮನಸ್ಸನ್ ಯೂಸ್ ಮಲ್ಪ ಐತ ಬೊಕ್ಕ ಇಂಟೆಲಿಜೆನ್ಸ್ ಯೂಸ್ ಮಲ್ಪ ಯಾನ್ ಒಂದು ಬಾಡಿಗೆ ಅಟ್ಯಾಚ್ ಆತಂದ್ ಯಾನ್ ಎನ್ನುವೆ ಅವು ಮಾತದಾದ ಅಷ್ಟದಾತು. ಅಂಚಾದ್ ನಮ ಅವೇನ್ ಒಂದು ಭೌತಿಕ ಜಗತ್ತುಡು ಮತ್ತೆ ನಮ್ಮ ಮಲ್ತೊಂದುಲ್ಲ ಅಪ್ಪಗದಾದ ಆಪುನು ಕರ್ಮ ಫಲಲ ನಮಕ್ ತಿಕ್ಕೊಂಡು ನಮ್ಮ ಇತ್ತೆಲ್ಲ ಆಧ್ಯಾತ್ಮಿಕ ಜೀವನ ನಮ್ಮ ಗೋಲೋಕಡಿಜ್ಜ ನಮ್ಮ ಭೌತಿಕ ಲೋಕಡುಲ್ಲ. ಈವನ್ ದೋ ನಮ್ಮ ಡಿವೋಷನಲ್ ಸರ್ವಿಸ್ ಮಲ್ತೊಂದುಲ್ಲ, ಈವನ್ ದೋ ನಮ್ಮ ಭಕ್ತಿ ಮಲ್ತೊಂದುಲ್ಲ, ಆಂಡ ಒಂದು ಭೌತಿಕ ಜಗತ್ತುಡುಲ ಉತ್ತು ಬೊಕ್ಕ ನಮ್ಮ ಕೈತ ಕರ್ಮತ ಫಲ ಡೆಫಿನೆಟ್ಲಿ ತಿಕ್ಕೊಂಡು ಆಂಡ ಕೃಷ್ಣನ ಕೃಪೆಡ್ ಅವು ಮಾತ ನಾಶ ಅವರೆ ಸಾಧ್ಯ ಉಂಡು. ಆಯ್ತಾ ಬೊಕ್ಕ ಮುಲ್ಪ ಎಂಚ ಪಂಡ ಎಸ್ ಒಂದು ತುಲೆ ಕರ್ಮ ನಮ್ಮ ಮಲ್ಪಿನ ಕರ್ಮ ಒಂದು ಆಧ್ಯಾತ್ಮಿಕ ಐಕಲ ಒಂಜಿ ಫಲ ಉಂಡು. ಮತ್ತೆ ನಾವು ಭಕ್ತಿ ಮಲ್ತೊಂದುಲ್ಲ ಐಕಲ ಒಂಜಿ ಫಲ ಉಂಡು. ಅದೇ ಪುಣ್ಯ ಮಲ್ತಂಡ ಪಾಪ ಮಲ್ತಂಡ ಪಾಪದ ಫಲ ಪುಣ್ಯದ ಫಲ ಅವಲ ತಿಕ್ಕೊಂಡು ಅಂಡ್ ಪ್ಯೂರ್ ಡಿವೋಷನಲ್ ಸರ್ವಿಸ್ ಐತ ಫಲ ಎಂಚ ಪಂಡ ಸ್ವೀಟ್ ಕೃಷ್ಣ ಐತ ಫಲ ಕೃಷ್ಣ ಪ್ರೇಮ ಅಂಚಾದ್ ಮುಲ್ಪ ಪ್ರತಿಯೊಂಜಿ ಆತ್ಮ ಕೆಲಸ ಮಲ್ತೊಂದು ಉಂಡು. ಐತ ಬೊಕ್ಕ ಮುಲ್ಪ ಆದಿಭೂತಂ ಕ್ಷರೋಭಾವ ಪುರುಷ ಚಾದಿ ದೈವತಂ ಆದಿಯಜ್ಞೋಹಂ ಏವತ್ರ ದೇಹೇ ದೇಹ ಋತಂಬರ. Physical nature is known as endlessly mutable. The universe is the cosmic form of the Supreme Personality of Godhead. I am the Lord that represents the super soul dwelling in the heart of the every embodied being. Ante Krishna vanandalar aham evatara evatra panda aham and panda inchina yan and Krishna panandulle mulpa. Itta the universe is cosmic form of the Lord. ಪಂಡ ಒಂದು ಭೌತಿಕ ಜಗತ್ತದಾದ ಉಂಡು ಎಂಚ ಆದಿಭೂತ the full manifestation. ಮತ್ತೆ ಕೃಷ್ಣ ಕೆಲವು ಪನ್ಪರೆಂಚ ಪಂಡ ಬ್ರಹ್ಮನ್ ಸತ್ಯ ಜಗತ್ ಮಿಥ್ಯಾಗೆ ಮಿಥ್ಯ ಅತ್ ಬ್ರಹ್ಮನ್ ಸತ್ಯ ದೇವೇರ್ ಸತ್ಯ ದೇವನ ಜಗತ್ಲ ಸತ್ಯ ಅಂಡ್ ಅವ್ ಎಂಚೊಂಡು ಅಶಾಶ್ವತ ಟೆಂಪರರಿ. ಅಂಡ್ ಡೆಫಿನೆಟ್ಲಿ ಉಂಡು ನಮ್ಮ ಒಂದು ಭೌತಿಕ ಜಗತ್ತದ ಉಲೈ ಉಲ್ಲ ನಮಗ್ ಗೊತ್ತುಂಡಿರ್ತಾರೆ ದಿಸ್ ಇಸ್ ರಿಯಾಲಿಟಿ. ಅದೇ ಮಿಥ್ಯ ಅಂದ ಪನರ ಆಪುಜಿ ನಮ್ಮ ಉಲ್ಲ ಮುಲ್ಪ ಅಂಚಾದ್ ಅವು ಕೃಷ್ಣನ ಒಂಜಿ ಕ್ರಿಯೇಷನ್. ಇತ್ತ ಸಿಟಿ ಮಲ್ಪುನಲ ಒಂಜಿ ರಾಜನೆ ಮತ್ತೆ ಒಂಜಿ ಎಡ್ಡ ಒಂಜಿ ನಗರ ಮಲ್ಪೊಡಂದು ಎರಡ ಪನ್ಪ ನಮ್ಮ ರಾಜಡ ಪನ್ಪ ಅವು ಸೇಮ್ ರಾಜ ಜೈಲಲ ಮಲ್ಪವೆ ಸ್ವಲ್ಪ ಜೈಲ್ ಫೇಕ್ ಅಂತ ಪನ್ರೆ ಆಪುಂಡ ಓ ಸಿಟಿ ಮಾತ್ರ ರಾಜ ಮಲ್ತಿನಿ ಜೈಲ್ ಇಮ್ಯಾಜಿನರಿ ಅಂತ ಪನ್ರೆ ಆಪುಂಡ ಇಚ್ಚಿ ಜೈಲ ರಾಜನೆ ಮಲ್ಪುಂಡು ಏರೆಗವು ಏರ್ ಅಪರಾಧ ಮಲ್ಪೇರು ನಮ್ಮ ಅಂಚನೆ ನಮ್ಮ ಸಿಟಿ ಡುಪ್ಪೊಡಿತ್ತು ನಮ್ಮ ಗೋಲೋಕ ಡುಪ್ಪೊಡಿತ್ತುಂಡು ಆಂಡ ನಮ್ಮ ಅಪರಾಧ ಮಲ್ದ ಅವು ಸೇಮ್ ಕೃಷ್ಣ ರಾಜ ಆರ್ ಜೈಲ ಮಲ್ದಾರ ಜೈಲ್ ಪಂಡ ಹೋಗು ಒಂದು ಭೌತಿಕ ಜಗತ್ ಆರೇ ಮಲ್ದಿನ ಅಂಚಾದ್ ನಮ್ಮ ಅಪರಾಧ ಮಲ್ತಿ ಬಿಟ್ಟಗ ಮಾಯಾದೇವಿ ದಾದ ಮಲ್ಪ ನಮಗ್ ಭೌತಿಕ ಜಗತ್ತಡ್ ಕಡಪುದಾರ. ಇತ್ತೆ ಜಗತ್ತೇ ಇಜ್ಜಿ ಜಗತ್ತೇ ಮಿಥ್ಯ ಅಂತ ಪಂಡ್ರ ಆಪುಂಡ ಇಜ್ಜಿ ಜಗತ್ತುಂಡು ರೈಟ್. ಅಂಚಾದ್ ಮುಲ್ಪ ನಾದ ಒಂಜಿ ಒಂದುವೇ ಜೀವನಾಡು ನಮ್ಮ ಕುಡವರ ಸೈಯೊಡೊಂದಿಜ್ಜಿ ಒಂದುವೇ ಭೌತಿಕ ಜಗತ್ತಡು ಒಂದೇ ಭೌತಿಕ ಜೀವನಾಡು ಎಂಚೆ ಒಂಜಿ ಕ್ಯಾಟರ್ ಪಿಲ್ಲರ್ ಅತ್ತೆ ಅವ್ ಒಂಜಿ ಬಟರ್ಫ್ಲೈ ಆಪುಂಡ ಅಂಚನೆ ನಮ್ಮದಾದ ಅವರ ಸಾಧ್ಯ ಉಂಡು ಒಂದುವೇ ಜನ್ಮಡು ಒಂದುವೇ ಭೌತಿಕ ಜಗತ್ತಡು ನಮ್ಮ ಏತಲ ಒಂಜಿ ಕರ್ಮಿ ಆದುಪ್ಪಡು ದೇವೇನ ಅನುಗ್ರಹ ಇತ್ತನ ನಮ್ಮಲ ಒಂಜಿ ಡಿವೋಟಿ ಆವೆರೆ ಸಾಧ್ಯ ಉಂಡು. ಅಂಚಾದ್ ಡೆಫಿನೆಟ್ಲಿ ಹೋಪ್ ಲೂಸ್ ಮಲ್ಪುನ ಅಂಚಿನ ಮಾತದಾಲ ವಿಷಯ ಹೆಚ್ಚಿ ಡೆಫಿನೆಟ್ಲಿ ಒಂಜಿ ದಿನ ನಮ್ಮ ಮಾತ ಡಿವೋಟೀಸ್ ಆಪ ಜಸ್ಟ್ ಟೈಮ್ ತಾಗೊಂಡು ಎಂಚ ಪಂಡ ಒಂಜಿ ಸೀನಿಯರ್ ಡಿವೋಟಿ ಪನೊಂದಿತ್ತಾರೆ ಕೆಲವೇರ್ ಎಂಚ ಪಂಡ ಮಸ್ತ್ ಅಡ್ವಾನ್ಸ್ ಮತ್ತೆ ಕೃಷ್ಣ ಕಾನ್ಶಿಯಸ್ ಕೃಷ್ಣ ಪ್ರಜ್ಞೆ ಬತ್ತ ಕೆಲವೇರ್ ಮಾತ ಮಸ್ತ್ ಅಡ್ವಾನ್ಸ್ ಆಯರ್ ಅರೆಗ್ ಮಾತ ಫಿಲಾಸಫಿ ಗೊತ್ತುಂಟು ಕೆಲವೇರೆಗ್ ದಾಲ ಗೊತ್ತಿಜ್ಜಿ ಈತ ವರ್ಷ ಇತ್ತದಲ್ಲ ದಾಲ ಒಂಜಿ ಅಕಲೆ ಗೊತ್ತಿಜ್ಜಿ ದಾಲ ಅಂತ ಅರೆಗ್ ಪೋಂದಿಜ್ಜಿ ಜಸ್ಟ್ ಶ್ಲೋಕಲ ಬರ್ಪುಜಿ ಅರೆಗ್ ಆಂಡ ಮಾತೆರ್ಲ ಡೆಫಿನೆಟ್ಲಿ ಕೃಷ್ಣ ಕಾನ್ಶಿಯಸ್ ಡುಲ್ಲೇರ್ ಮತ್ತೆ ಮಾತೆರ್ಲ ಕೃಷ್ಣ ಪ್ರಜ್ಞೆ ಡುಲ್ಲೇರ್ ಕೆಲವೇರ್ ಅಡ್ವಾನ್ಸ್ ಆತೇರ್ ಕೆಲವೇರ್ ನನಲ ಎಲ್ಲಿಯ ಲೆವೆಲ್ ಡುಲ್ಲೇರ್ ಅಕಲೆ ಅಡ್ವಾನ್ಸ್ ಆಪೇರ್
ಸೀನಿಯರ್ ಡಿವೋಟಿ ಯಾರು ಎಂಚ ಪನ್ನೊಂದಿತ್ತರ ಪಂಡ ಇತ್ತ ನಮ್ಮ ಮೀಯರೆ ಪೋಪ ಅದಾಯಿಗ್ ಕ್ಲೀನ್ ಮಲ್ಪರೆ ಅದೇ ನಮ್ಮ ಬಾಡಿ ಕ್ಲೀನ್ ಮಲ್ಪರೆ ನಮ್ಮ ಮೀಯರೆ ಪೋಪ. ಕೆಲವರು ಎಂಚ ಪಂಡ ಕೆಲವರು ಬಾತ್ರೂಮ್ ದುಲೈ ಪೊಗ್ಗೆರೆ ನನ ಇತ್ತ ಸ್ಟಾರ್ಟ್ ಮಲ್ತಿನಾತ್. ಕೆಲವರು ಆಲ್ರೆಡಿ ಮೀಯೊಂದುಲ್ಲೇರ್ ಕ್ಲೀನ್ ಆವೊಂದುಲ್ಲೇರ್. ಕೆಲವರು ಮೀದ್ ಅಕಲ್ ಟವೆಲ್ ಹಿಡ್ದು ದಾದೊಂಡು ಅರೆನ್ ಕ್ಲೀನ್ ಮಲ್ತೊಂದುಲ್ಲೇರ್. ಕೆಲವರು ಮೀದುಲ ಟವೆಲ್ ಕ್ಲೀನ್ ಮಲ್ತಾತುಂಡು ಅಂಗಿ ಪಾಡೊಂದುಲ್ಲೇರ್. ಕೆಲವರು ಅಂಗಿ ಪಾಡ್ದು ಬಾತ್ರೂಮ್ದು ಪಿದಾ ಇಲ್ಲ ಬೈತೇರ್. ಅಂಚನೆ ನಮ್ಮಲ ಅಂಚನೆಗೆ ಒಂದು ಕ್ಲೀನಿಂಗ್ ಪ್ರಾಸೆಸ್ ಕೃಷ್ಣ ಪ್ರಜ್ಞೆ. ಕೆಲವರು ಪನ್ಪರ್ ಅಕ್ಲ್ ಹರೇ ಕೃಷ್ಣ ಹರೇ ರಾಮ ದಕ್ಕಲು ಬ್ರೈನ್ ವಾಷಿಂಗ್ ಅನ್ ಪ್ರಭುಪಾದ ಏರ್ ಬತ್ತ ಪಂಡರ್ಗೆ ಇಕಲ್ ಮಾತ ಬ್ರೈನ್ ವಾಶ್ ಮಲ್ಪ ಅನ್ ಪಂಪರ್ಗೆ ಪ್ರಭುಪಾದ ಪಂಪರ್ ಎಸ್ ವಿ ಆರ್ ಬ್ರೈನ್ ವಾಷಿಂಗ್ ಬಿಕಾಸ್ ದೆರ್ ಇಸ್ ಸೋ ಮಚ್ ಡರ್ಟ್ ಇನ್ ಯೋರ್ ಬ್ರೈನ್. ಎತ್ತೋ ಒಂಜಿ ಜನ್ಮಡ್ದು ನಿಕ್ಕಲ್ನ ಒಂಜಿ ಬ್ರೈನ್ ದಾದೊಂಡು ಬುದ್ಧಿ ಐಕ್ ಮಸ್ತ್ ಒಂಜಿ ರಸ್ಟ್ ತಾಗದು ನಂಚಾದ್ ನಮ್ಮ ಬ್ರೈನ್ ವಾಶ್ ಮಲ್ಪೋಡೆ ಹಾಪುಂಡು. ವಿ ಹ್ಯಾವ್ ಟು ವಾಶ್ ಇಜಿಂಡ ಕ್ಲೀನ್ ಆಪುಚಿ. ಅಂಚನೆ ಕೃಷ್ಣ ಕಾನ್ಶಿಯಸ್ನೆಸ್ ಇಸ್ ಕ್ಲೀನಿಂಗ್ ಚೇತೋ ದರ್ಪಣ ಮಾರ್ಜನಂ ಕ್ಲೀನಿಂಗ್. ನಮ್ಮ ಹಾರ್ಟ್ ಕ್ಲೀನ್ ಮಲ್ಪುನ, ನಮ್ಮ ಬುದ್ಧಿನ್ ಕ್ಲೀನ್ ಮಲ್ಪುನ, ನಮ್ಮ ಪ್ರಜ್ಞೆನ್ ಕ್ಲೀನ್ ಮಲ್ಪುನ. ಅಂಚಾದ್ ನಮ್ಮ ಡೆಫಿನೆಟ್ಲಿ ಒಂದು ಜನ್ಮಡುಲ್ಲ ಕ್ಲೀನ್ ಮಲ್ತೊಂದುಲ್ಲ ನಮ್ಮನೆ. ಅಂಚಾದ್ ಕೆಲವೇರು ಇತ್ತೆ ಸ್ಟಾರ್ಟ್ ಆತಿನ ಆಸೆ ಕ್ಲೀನ್ ಆಯರ. ಕೆಲವೇರ್ನ ಇತ್ತೆ ಕ್ಲೀನ್ ಆವೊಂದುಂಡು ಪ್ರಾಸೆಸ್ ಆವೊಂದುಂಡು. ನಮ್ಮ ಮಾತ ಅನರ್ಥ ಪಿದಾಯ್ ಬರೊಂದುಂಡು, ಕಷ್ಟ ಬರೊಂದುಂಡು, ದಾದನ ಒಂಜ ಆವೊಂದುಂಡು. ಕೆಲವೇರ್ ಅಡ್ವಾನ್ಸ್ ಆತೇರ್, ಕೆಲವೇರ್ ಅವು ಸ್ಟೆಪ್ ದುಂಬು ಬೈದುಂಡು ಅಕ್ಲೆ ಗೊತ್ತಾತುಂಡು ಎಂಚ ಟ್ಯಾಕಲ್ ಮಲ್ಪೊಡು ಮಾತ ಒಂಜಿ ಪ್ರಾಬ್ಲಮ್ಸ್ ಇಡ್. ಕೆಲವೇರು ಪ್ರಾಬ್ಲಮ್ಸ್ ಇಜ್ಜಿ ಅಕ್ಲ ಪ್ರಾಬ್ಲಮ್ಸ್ ಮಾತ ಎಂಡ್ ಆತುಂಡು ಇತ್ತೆ ಪ್ರೋಗ್ರೆಸ್ ಆವೊಂದುಂಡು ಉಲ್ಲೇರ್. ಕೆಲವೇರು ಪ್ರೋಗ್ರೆಸ್ ಆದ್ ದಾದ ಉತ್ತಮ ಭಕ್ತನಕ್ಲ ಆತೇರ್ ದೇವರ್ನ. ಕೆಲವೇರು ಪ್ಯೂರ್ ಡಿವೋಟೀಸ್ ಉಲ್ಲೇರ್. ಕೆಲವರು ಆಲ್ರೆಡಿ ಭಗವದ್ ಧಾಮಕ್ ಹೋದಾತುಂಡು. ಅಂಚಾದ್ ನಮ್ಮ ಬೇತೆ ಬೇತೆ ಒಂದು ಸ್ಟೆಪ್ ಒಂದು ಭಗವದ್ ಧಾಮಗ್ ನಮ್ಮ ಪೋವಂದುಲ್ಲ. ಅಂಡ್ ಯಾನ್ ಫಸ್ಟ್ ಸ್ಟೆಪ್ ಉಲ್ಲ ಯಾನ್ ಜಸ್ಟ್ ಇತ್ತ ಎಂಟರ್ ಆತಿನ್ ಮಾತ್ರ ಎಂಕ್ ಕ್ಲೀನ್ ಆವೇನೆ ಆಪುಜಿ ಅಂದ್ ನೆರೆಬಲಿ ಡೆಫಿನೆಟ್ಲಿ ನಮ್ಮ ಕ್ಲೀನ್ ಆಪ. ಜಸ್ಟ್ ಟೈಮ್ ಇಸ್ ನೀಡೆಡ್, ಪೇಶನ್ಸ್. ಅಂಚಾದ್ ನಮಕ್ ಒಂದು ಭೌತಿಕ ಜಗತ್ ಕೃಷ್ಣನೇ ಮಲ್ತಿನ ಒಂದು ಭೌತಿಕ ಜಗತ್. ಕೃಷ್ಣ ಒಂದು ಭೌತಿಕ ಜಗತ್ತದ್ದು ಉಲ ಎಂಚ ಉಲ್ಲೇರು ಆದಿ ದೈವ ಪಂಡ ಸಾರಿ ಆದಿ ಯಜ್ಞ ಪಂಡ ಪರಮಾತ್ಮನ ರೂಪಡುಲ್ಲೇರು. ಅಂಚಾದ್ ಒಲ್ಪ ಉಲ್ಲೇರು ದೇಹೇ ದೇಹೇ ಭೃತಂ ಪರ ಪಂಡ ನಮ್ಮ ದೇಹದ ಉಲೈ ಎಂಚ ಉಲ್ಲೇರು ಒಲ್ಪ ಹಾರ್ಟ್ ದ ಉಲೈ ಉಲ್ಲೇರು ಪರಮಾತ್ಮ. ಅಂಚಾದ್ ಆರ್ ಕ್ಲೀನ್ ಮಲ್ಪುಯರ್ ನಮಕ್. ಜಸ್ಟ್ ದ ಓನ್ಲಿ ಥಿಂಗ್ ಇಸ್ ಇತ್ತ ಕೆಲವೇರು ಎನ್ವೆ 4 ರೆಗ್ಯುಲೇಟರಿ ಪ್ರಿನ್ಸಿಪಲ್ ಅವ್ ಮಾತ ಆವಂದ್ ಇಂಕ್ ಮಸ್ತ್ ಭಂಗ ಬರೊಂದುಂಡು ಆವೊಂದಿಜ್ಜಿ ಡೆಫಿನೆಟ್ಲಿ ಇತ್ತ ಭಂಗ ಬರೊಂದುಂಡು. ಬಟ್ ದಾದಾಪುಂಡು ಡೆಫಿನೆಟ್ಲಿ ನಮ ಅವನ್ನು ಒಂಜಿ ದಿನ ಕರೆದು ದುಂಬು ಪೋಪ. ಓಕೆ ಇತ್ತ ಒಂಜಿ ಕ್ವೆಶನ್ ಬರ್ಕೊಂಡು ವಾಟ್ ಶುಡ್ ವಿ ಡೂ ಅಟ್ ದ ಟೈಮ್ ಆಫ್ ಡೆತ್. ನಮ್ಮ ಅಂತ್ಯಕಾಲ ಬಲ್ನಾಗ ನಮ್ಮ ದಾದ ಮಲ್ಪೊಡುಗೆ ಭಗವಂತನ ಸ್ಮರಣೆ ಮಲ್ಪೊಡು. ಭಗವಂತನ ಸ್ಮರಣೆ ಅಂಡ್ ಕೆಲವೇರ್ ಯಾನ್ ತೂತ ಅಕ್ಕಲ್ ಪ್ರಾಪರ್ಟಿ ದ ಪೇಪರ್ ಸೈನ್ ಮಲ್ತೋ ಒಂದು ಪೇರ್ ಅದೇ ಅಟ್ ದ ಟೈಮ್ ಆಫ್ ಡೆತ್ ಅಜ್ಜರ್ ಮತ್ತ ಒಂದು ಎನ್ನ ಮಗಲಗ್ ಇಂದು ಎನ್ನ ಮಗಕ್ ಒಂದು ಎನ್ನ ಅಂಕಲ್ ನ ಮಗಕ್ ಅಂಚಾದ್ ಕೆಲವೇರು ಪ್ರಾಪರ್ಟಿಗ್ ಸೈನ್ ಮಲ್ತೊಂದು ಪೇರ್. ಕೆಲವೇರು ಬೇತೆನೆ ಒಂಜಿ ಥಾಟ್ಸ್ ಡುಪ್ಪೇರ್. ಕೆಲವೇರ ಇತ್ತಿನ ಒಂಜಿ ಲೈಫ್ ಎಂಜಾಯ್. ಇತ್ತೆ ಫಸ್ಟ್ ಬಲ್ಲೆ ನಮಕ್ ಡೆತ್ ಟೈಮ್ ಏನಂಡಲ ಸೆಟ್ ಮಲ್ತು ದೀತರ ಎಕ್ಸ್ಪೈರಿ ಡೇಟ್ ಮತ್ತೆ ಎಕ್ಸ್ಪೈರಿ ಡೇಟ್ ಆಲ್ರೆಡಿ ಗೊತ್ತುಂಡು ಇದ್ರತೆ ರೆಗ್ಯುಲರ್ ಗೊತ್ತುಜಿ. ಡೆತ್ ಟೈಮ್ ಏಪ ಬರ್ಪಣ ಅಂತ ಗೊತ್ತುಜಿ. ಪ್ರಾಪರ್ಟಿ ಪೇಪರ್ ಸೈನ್ ಮಲ್ಪರ ಟೈಮ್ ತಿಕ್ಕೊಂಡು ಅವಲ ಗೊತ್ತುಜಿ. ಯಮದೂತ ಏಪ ತಿಕ್ಕುಯರ್ ನಮಕ್ ಗೊತ್ತುಜಿ. ಅಂಚಾದ್ ವಾಟ್ ಶುಡ್ ವಿ ಡೂ ಅಟ್ ದ ಟೈಮ್ ಆಫ್ ಡೆತ್. ಕೃಷ್ಣ ದಾದ ಪನ್ಪೆರ್ ಅಂತಕಾಲೇ ಚ ಮಾಂ ಏವ ಸ್ಮರನ್ ಮುಕ್ತ್ವಾ ಕಲೇವರಂ ಯಾ ಪ್ರಯಾಸಿ ಸಮದ್ಭಾವ ಯಾಂತಿ ನಾಸ್ತತ್ರ ಸಂಶಯ. ಒಂದು ನಮ್ಮ ಗೋಲ್ ಆವಡು ಜೀವನ ನಮ್ಮ ಬೇತೆ ಬೇತೆ ಒಂಜಿ ಗೋಲ್ ದೀಪಾತೆ
ಎಂಕ್ ಆತ್ ಕಾಸ್ ಮಲ್ಪೋಡು ಎಂಕ್ ಅವ್ ಪೊಸಿಷನ್ ಪೋಡು ಅವ್ ಪೊಸಿಷನ್ ಪೋಡು ಎಂಕ್ CEO ಆವಡು ಒಂದು ಕಂಪನಿದ. ದಟ್ ಈಸ್ ನಾಟ್ ಅ ಗೋಲ್, ದಿಸ್ ಈಸ್ ದ ರಿಯಲ್ ಗೋಲ್. ಒಂದು ನಮ್ಮ ಜೀವನದ ಗುರಿ ಆವಡು. ಒಂದು ಶ್ಲೋಕ ಯಾವ್ದೊಂದು ಶ್ಲೋಕ ಪನೊಂದು ಅಂತ್ಯಕಾಲೇಚ ಮಾಂ ಏವಾ ಕೃಷ್ಣ ಪನೊಂದುಲೆರ್ ಎಂಕ್ ಒರಿಯಗ್ ಈರ್ ಅಂತ್ಯ ಕಾಲೋಡು ನೆನಪ್ ಮಲ್ತುಂಡ ಏವಾ ಒಂದು ವರ್ಡ್ ನೆನಪುದಿಲೆ ಏವಾ ಪಂಡ ಎನ್ನನು ಒರಿಯನ್ ಈರ್ ಅಂತ್ಯ ಕಾಲಡ್ ನೆನಪ್ ಮಲ್ತುಂಡ ಸ್ಮರನ್ ಮುಕ್ತ್ವಾ ಕಲೇವರಂ ಪಂಡ ಕಲೇವರಂ ಪಂಡ ಒಂದು ದೇಹನ್ ನಮ್ಮ ಏಪ ಬುಡ್ಪ ಆ ಟೈಮ್ಗ್ ನಮ್ಮ ಕೃಷ್ಣನ್ ಸ್ಮರಣೆ ಮಲ್ತುಂಡ ಯಾ ಪ್ರೇಯಸಿ ಸಮದ್ಭಾವ ಪಂಡ ಮದ್ಭಾವ ಎಂಕ್ ನಿಖಲ್ ತಿಕ್ಕುವಾರ್ ಮೈ ನೇಚರ್ ಪಂಡ ಕೃಷ್ಣನ ಧಾಮಗು ಪಿರಪೋಪ ನಾಸ್ತಿ ಅತ್ರ ಸಂಶಯ ನೆಟ್ ಸಂಶಯ ಮಲ್ಪೊಡ್ಚಿ ಅಂದ್ ಕೃಷ್ಣ ಬಂತೆ. ಒಂದು ನಮ್ಮ ಗೋಲ ಒಂದು ಶ್ಲೋಕ ನಮ್ಮ ಎಡ್ಡೆ ಮಲ್ತು ಮಂಡೆಡ್ ಪೋಡು ನೈಗ್ ನಮ್ಮ ಗೋಲ್ ಒಂದು ಕೃಷ್ಣನ್ ಮರಣ ಕಾಲೋಡು ನೆನಪು ದೀಪುನ ಒಂದು ಸ್ಟೋರಿ ಪನ್ಪೆ ಒಂದು ರಿಯಲ್ ಲೈಫ್ ಸ್ಟೋರಿ ದಾದ ಪಂಡ ಎನ್ನ ವಾಯ್ಸ್ ಕೇನೊಂದುಂಡತೆ ಎಂಚ ಪಂಡ ಒಂದು ರಿಯಲ್ ಲೈಫ್ ಸ್ಟೋರಿ ಒಂಜಿ ಸೌತ್ ಇಂಡಿಯಾ ಅಲ್ಪ ತಿರುವನಂತಪುರಂ ಉಂಡತೆ ಅಲ್ಪ ಒಂಜಿ ಡಿವೋಟಿ ಪಂಡ ಮಸ್ತ್ ಓಲ್ಡ್ ಆತೆರ್ ಆರ್ ಡಿವೋಟಿ ಪಂಡ ನಮ್ಮ ಎಂಚ ಪಂಡ ಟೆಂಪಲ್ ದ ಸೈಡ್ ಗ್ ಮಾತ ಮುಂದು ಉಪ್ಪುಂಡತೆ ಅಂಗಡಿಲು ಮಾತ ಅಲ್ಪ ಆರ್ ಒಂಜಿ ಅಂಗಡಿ ದೀದಿತ್ತೆರ್ ಮಸ್ತ್ ಓಲ್ಡ್ ಆದಿತ್ತೆರ್ ಅಂಚಾದ್ ನನ್ನ ಸೈಪುನನೆ ಟೈಮ್ ಆಂಡ್ ಐಕೋಸ್ಕರ ಮಗಕ್ ದಾದ ಆರ್ ಲೆತ್ತೊಂದ್ ಬರೊಂದಿತ್ತೆರ್ ಆಂಡ ಮಗ ನಾಸ್ತಿಕ ಪಂಡ ದೇವೇರ್ ಪಂಡ ಏರೆ ಅಂದ್ ಗೊತ್ತು ಜೈ ನಾಸ್ತಿಕ ಪಂಡ ಆತ್ ಈರ್ಷ್ಯ ಮಲ್ಪನೆಕ್ಕ ಅರೆಗ್ ದೇವೇರ್ನ ಚೂಲ ಭರವಸೆ ಇಜ್ಜಿ ಅವ್ ಮಗಕ್ ಇತ್ತದಾದ ಹಂಡ್ ಅವು ಅಜ್ಜೆರ್ ಆರ್ ಸೈತೆರ್ ಇತ್ತೆ ಅಂಗಡಿಯರ್ನ ಮಗನ ಇತ್ತ ಮಗ ಅಂಗಡಿಡು ಉಲ್ಲೆ ದಿನೋಲ ಆಂಡ ಅಯ್ಯಗ್ ಚೂಲ ದೇವೇರ್ನ ಮಿತ್ತೆ ಭರವಸೆ ಇಜ್ಜಿ ಆಂಡ ಅಂಗಡಿ ಒಲ್ಪೊಂಡು ದೇವೇರ್ನ ದೇವಸ್ಥಾನದ ಎದುರುಂಡು ಆಂಡ ಆಯ್ ಒಂಜಿ ಜೀವನಡ್ ಒಂಜಿ ಸರ್ತಿಲ ದೇವಸ್ಥಾನದ ಉಲೈ ಪೋತುಚೆ ಇನಿ ಮುಟ ಹೊರದಾದ ಆಪುಂಡು ಡಿವೋಟೀಸ್ ಟೆಂಪಲ್ ಪೋದು ಬರೊಂದುಪ್ಪೆರ್ ಅಂಚ ಟೆಂಪಲ್ ಪೋದು ಬರೊಂದುಪ್ಪುನಾಗ ದಾದಾಪುಂಡು ಒಂಜಿ ರಡ್ಡ್ ಡಿವೋಟೀಸ್ ಅಕಲ್ ಮತ್ತ ಹರಿ ಅಂದ್ ಪನೊಂದು ಬರೊಂದಿತ್ತೆರ್ ಅಂಚ ದಿಮೆಲ ಅಂಗಡಿಗ್ ಬತ್ತೆರ್ ಮಾತ ಗೆತ್ತೊಂದಿತ್ತೆರ್ ಮಸ್ತ್ ವರ್ಷ ಆಂಡ್ ಒಂಜಿ 3-4 ವರ್ಷ ಆಂಡ್ ಐಗ್ ಇಂಚನೆ ಎನ್ನನ್ಗೆ ಒಂಜಿ ಡಿವೋಟಿಗೆ ಕೇನ್ಗ ದಾದ ಪಂಡ ಆತ್ ಖುಷಿಟ್ ದಾಯಿಗ್ ನಿಕಲ್ ಬರೊಂದುಲ್ಲಾರ್ ಪಿದಯ್ ಪೋನ್ಲಾಗ ಅಂಚ ಉಪ್ಪಾರ್ ಪನ್ನಾಗ ಮಸ್ತ್ ಖುಷಿಟ್ ಬರೊಂದುಪ್ಪರ್ ಅವ್ಲ ಆತ್ ರಶ್ ದೇವಸ್ಥಾನ ಪಂಡ ಆತ್ ರಶ್ ಉಪ್ಪುಂಡು ಅಲ್ಪ ನಿಕಲ್ ಇಂಚ ಮಾತ ಎಂಚ ಬರೊಂದುಲ್ಲಾರ್ ಅಂದ್ ಅಪಗ ಡಿವೋಟೀಸ್ ನ ಕಲ್ಪಂಡೆರ್ಗೆ ದಾದ ಉಂಡು ದೇವೆರ್ ಉಲ್ಲೆರ್ ಅಲ್ಪ ದೇವೆರ್ ಐಕಾರ್ ಬಂದೆ ಅವ್ ಕಲ್ಲು ದೇವೆರ ನಿಕ್ಲೆಗ್ ಅಂದ್ ಪಂಡೆರ್ ಇವರ ಅಂಡಲ ಪೋತನ ಅಂದ್ ಕೇಂಡೆರ್ಗೆ ಆಯ್ ಪಂಡೆ ಇಜ್ಜಿ ಯಾಂದಾಯ್ ಪೋಡು ದೇವೆರಿಜ್ಜರ್ ಅಲ್ಪ ಕಲ್ಲವು ಅಂದ್ ಪಂಡೆ ಲೈಕ್ ಇಂಬೇಗ್ ಜಸ್ಟ್ ಇಂಟ್ರೆಸ್ಟ್ ಆಂಡ್ ರಡ್ಡ್ 3-4 ಐನ್ ಡಿವೋಟೀಸ್ ಬತ್ ಸೇಮ್ ಪಂಡೆರ್ ದೇವೆರವು ಅಂದ್ ಅಂಚದ ಇಂಬೇಗ್ ಇಂಟ್ರೆಸ್ಟ್ ಆಂಡ್ ಒಂಜಿ ಡಿವೋಟಿ ಬತ್ತೆ ಆಯ್ ತೂಯೆ ಇಂಬೇಗ್ ಆಯ್ ಪಂಡೆಗೆ ದೇವೆರೆ ತೂವೆರೆ ಪೋನಾಗ ಈ ದಾದಾಂಡಲ ಪನೋಡು ದೇವೆರೆ ಅತ ಅಂಚ ಆಯ್ ಒಂಜಿ ಇಂಚನೆ ಒಂಜಿ ಡಿವೋಟಿ ಬನ್ನಾಗ ಆರ್ ಪನೊಂದೆ ಅಂತೆ ನಾರಾಯಣ ಸ್ಮರಣ ಅಂತೆ ನಾರಾಯಣ ಸ್ಮೃತಿ ಅಂತ ಪನೊಂದು ಪೋಂದುಲೆ ಒಂದೆಣ್ಣೆಗೆ ಒಂದು ಓವ ಒಂಜಿ ದೇವೆರ್ನ ಪುದಾರ ಆದಿಪ್ಪು ಇಜ್ಜಿಂಡ ದಾದನ ಒಂಜಿ ಮಂತ್ರ ಆದಿಪ್ಪು ಒಂದೆಣ್ಣೆಗೆ ಆಯ್ ಅಂತೆ ನಾರಾಯಣ ಸ್ಮೃತಿ ಅಂತ ಪನೊಂದು ಪೋಂದಿತ್ತೆ ಟೆಂಪಲ್ ಹೊರ ಪೋಯೆ ಸೆಕೆಂಡ್ ಟೈಮ್ ಪೋಯೆ ಅಂಚೆ ಎತ್ತೋ ಸರ್ತಿ ಆಯ್ ಉಲೈ ಪೋಯೆ ಇತ್ತೆ ಎಂಚ ಪಂಡ ಐಗ್ ದೇವೇರ್ನ ಮತ್ ಈತ್ ಭರವಸೆ ಅವ್ ದೇವೆರೆನ್ ತೂದ್ ಕೃಷ್ಣನ್ ತೂದ್ ಈತ್ ಭರವಸೆ ಅಂಡ್ ಅವ್ ಕೃಷ್ಣನ ಮಿತ್ ಎಂಚ ಪಂಡ ಆಯ್ ಎಣ್ಣೆಗೆ ಒಂದು ನಿಜವಾದ ದೇವೆರೆ ಇತ್ತುಂಡ ಒಂದು ದೇವೆರ್ ಉಪ್ಪು ಅಂದ ಆಯ್ ಪಂಡ ಬೊಕ್ಕ ಏಪಲ ನಮ ಎಂಚ ನಮಸ್ಕಾರ ಪಾಡುವಾತ ಏಪಲ ನಮಸ್ಕಾರ ಪಾಡ್ನಾಗ ಆಯ್ ಒಂಚೆ ಪನ್ಪಿನ್ ಅಂತೆ ನಾರಾಯಣ ಸ್ಮೃತಿ ಅಂತ ಪನೊಂದಿತ್ತೆ ಆಯ್ ಅಂಚ ಓಲ್ಡ್ 10-15 ಏತೋ ವರ್ಷ ಆಯಿ ಬೊಕ್ಕ ಮಸ್ತ್
ಓಲ್ಡ್ ಆಯರ್ ಅಜ್ಜರ್ ಲೆಕ್ಕ ಆಯ್ ದಾಲ ಶರೀರ ದಾಲ ಇಜ್ಜಿ ಅಂಡ ಡೈಲಿ ಬರೊಂದಿತ್ತೇರ್ ಅಂಚ ಅದು ಕೆಲವರದಾದ ಪಂಡ ಈತ್ ಖುಷಿಟ್ಟುಪ್ಪ ಆಯ್ ದೇವರಂತೂದ್ ಪ್ರಣಾಮ ಮಲ್ತಂಡ ದೇವರಿಗೆ ನಮಸ್ಕಾರ ಮಲ್ತಂಡ ಕೆಲವರ ಅರ್ಧ ಗಂಟೆ ನಮಸ್ಕಾರ ಪಾಡೊಂದು ಆತು ಖುಷಿ ಬ್ರಾಹ್ಮಣ ಮಾತ ಅಕ್ಕಲ್ ದೇವರ ಪೂಜಾರಿನ ಕೆಲನಿಗೆ ಈ ಸೈಕೋಪ್ಯಾತ್ ಪಂಡ ಮೆಂಟಲಿ ಅಂಚೆ ಉಪ್ಪು ಆಯೆ ಅಂದ್ ಒಂಜಿ ದಿನದಂಡು ಆಯ್ ಬತ್ತೆ ಪ್ರಣಾಮ ಪಾಡ್ಯ ಅಂತೆ ನಾರಾಯಣ ಸ್ಮೃತಿ ಅಂತ ಪಂದ್ ಪ್ರಣಾಮ ಪಾಡ್ಯ ಅಂಡ ಲಕ್ಕಿಜ್ ಇತ್ತ ಪೂಜಾರಿ ನಕಲ್ ಎಂದೇರು ಎಂಚ ಪಂಡ ಏಪಲ್ ಅಂಚನೆ ಅರ್ಧ ಗಂಟೆ ಒಂಜಿ ಗಂಟೆ ದೇವರೆ ಪ್ರಣಾಮ ಪಾಡುವೆ ಐತ ಬೊಕ್ಕ ಅಂಗಡಿಗೆ ಹೋಗ್ಬೇತ ಇತ್ತ ಒಂಜಿ ಗಂಟೆ ಅಂಡು 2 ಗಂಟೆ ಅಂಡು 3 ಗಂಟೆ ಅಂಡು ಉಂಡು ಲಕ್ಕು ಜೆಂಬ್ ಅಂಚ ಪೂಜಾರಿ ನಕಲ್ ಬತ್ತ ತೂಯರ್ಗೆ ಹೇಗಿಂಚ ನಾಕ್ ಮಲ್ತೇರ್ಗೆ ತೂನಾಗ ಜೀವ ಬುಡ್ದಾತಂಡು ಅಪ್ಪಗ ಪೂಜಾರಿ ನಕಲೆನ್ಯರ್ಗೆ ಇಂಬೆ ಏಪಲಕ್ಕೆ ಏನೊಂದಿತ್ತ ಅಂತೆ ನಾರಾಯಣ ಸ್ಮೃತಿ ಅಂತ ಆಕ್ಚುಲಿ ಆಯ್ಗ ಅಂತೆ ನಾರಾಯಣ ಸ್ಮೃತಿ ತಿಕ್ಕಂಡ್ ಆಯ್ ದೇವರ್ನ ಎದುರು ಬತ್ತು ಪ್ರಣಾಮ ಪಾಡ್ನಾಗ ಜೀವ ಪೋಂಡಾಯನ ಡೆಫಿನೆಟ್ಲಿ ಅವ್ ದೇವರ್ನ ಕಾರ್ದಡಿ ಪೋಂಡು ಅಂದ್ ಪೂಜಾರಿ ನಕಲ್ ಪಂಡರ್ಗೆ ಪಂಡ ನಮ್ಮ ಗೋಲ್ ದಾದ ಒಪ್ಪೊಡು ಆಯ್ ಎಂದೆ ಕಾಸ್ ಮಲ್ಪುನ ಗೋಲ್ ದಾಲ ಬೇತೆ ಗೋಲ್ ಇಜ್ಜಿ ದೇವೇರದಾದ ಕಲ್ಲು ಅಂದೆಂದಿತ್ತೆ ಅಂಡ ದೇವರೆಗ್ ಹೊರ ತೂದಾಯಿ ಬುಕ್ಕ ಇನ್ನೋಸೆಂಟ್ ಮೈಂಡ್ ಐಕೋಸ್ಕರ ಕಪಟ ಉಪ್ಪೆರಬೆಲ್ ಐಲ ಉಲೈ ನಾಸ್ತಿಕ ಇತ್ತಾಯ ಅಂಡ ಕಪಟ ಇತ್ತಜೆ ಆಯ್ ಎಲ್ಯಡ್ ಅಂಚನೆ ಎಂದಿತ್ತೆ ದೇವರ ಪಂಡ ಕಲ್ಲು ಅನ್ ಅಂಡ ಡಿವೋಟೀಸ್ ನ ಅನುಗ್ರಹ ತಿಕ್ಕದು ಐಗ್ದಾದ ತಿಕ್ಕಂಡು ದೇವರನ ಒಂಜಿ ಭಕ್ತಿ ತಿಕ್ಕಂಡು ಐತ ಬೊಕ್ಕ ಆಯ್ ಕೇಂದಿನ ಒಂಜಿ ಐಗಾಯ್ತ ಅರ್ಥಲ ಗೊತ್ತಿತ್ತು ಅಂತೆ ನಾರಾಯಣ ಸ್ಮೃತಿದ ಅರ್ಥಲ ಗೊತ್ತಿತ್ತು ಜಯಗ್ ಆಯ್ ಜಸ್ಟ್ ಮಂತ್ರ ನೆನ್ಪನೊಂದಿತ್ತೆ ಅಂಡ ನಮಕ್ ಎಟ್ಲೀಸ್ಟ್ ಅರ್ಥ ಅಂಡೆಲ್ಲ ಗೊತ್ತುಂಡು ನಮ್ಮ ಏತ್ ಸರ್ತಿ ಪನ್ಪ ದೇವರೇ ಸೈಪುನಾಗ ನೆನಬ್ಬರಾಡೆಂಕ್ ಎಂಕ್ಲೆಗ್ ಜ್ವರ ಉಪ್ಪುನಾಗ ದೇವರ್ನ ನೆನಬ್ಬರ್ಪುಜಿ ಬೆಡ್ ಜೆತ್ತೊಂದು ನರಳೊಂದು ಉಪ್ಪುವ ಒಕ್ಕ ದೇವರ್ನ ನೆನಪೆಂಚ ಬರ್ರೆ ಸಾಧ್ಯ ಉಂಡು ಇಟ್ಸ್ ವೆರಿ ಡಿಫಿಕಲ್ಟ್ ಅಂಚಾದ್ ಕೃಷ್ಣ ಪನ್ಪೆರೆ ಅಂತ್ಯಕಾಲೇಚ್ಚ ಮಾಮೇವ ಸ್ಮರಣ್ ಮುಕ್ತಾ ಕಲೇವರಂ ಯಾ ಪ್ರಯಾಸಿ ಸಮದ್ಭಾವ ನಾಸ್ತಿ ಅತ್ರ ಸಂಶಯ ಮುಂದೇರು ಮುಲ್ಪ ಚಾಟ್ ಬಾಕ್ಸ್ ಬರಲೆ ಮುಂದೇರು ಮುಲ್ಪ ಜೈ ದಿನಾರ್ ಭೀಷ್ಮ ವೆರಿ ಗುಡ್ ಭೀಷ್ಮ ಒಂದು ಆರ್ ಕರೆಕ್ಟ್ ಆತಿನ ಒಂಜಿ ಎಕ್ಸಾಂಪಲ್ ನಮಕ್ ನೆನೊಂಜಿ ಎಕ್ಸಾಂಪಲ್ ಏರು ದೇವೇರ್ನ ಸ್ಮರಣೆಡ್ ಜೀವ ಬುಡ್ತಿನಾರ್ ಒಂಜಿ ವೆರಿ ಗುಡ್ ಪರೀಕ್ಷಿತ್ ಅಜಾಮಿಲ ಆರ್ ಎಂಚ ಪಂಡ ಆರ್ನ ಒಂಜಿ ಟ್ರಾಜಿಡಿ ಆರ್ ನಾರಾಯಣ ಅಂದ್ ಪಂಡೆ ರೈತ ಬೊಕ್ಕ ಕೂಡ ಅವರ 10 ವರ್ಷ ಆರ್ ಹರಿದ್ವಾರ ದೇವರ್ನ ಭಜನೆ ಮಲ್ತೆರ್ ಅಲ್ಚಾದ್ ಅವು ದೇವೇರ್ನ ಸ್ಮರಣೆಡ್ ಜೀವ ಬುಡ್ತೇರಂದ್ ಪಂಡ್ರೆ ಆಪುಜಿ ಅಜಾಮಿಳನ ಪಂಡ ಆರ್ ಸ್ಮರಣೆ ಮಲ್ತೆರ ಅಂಡ ಜೀವ ಬುಡ್ತಿದ್ರೆ ಜೀವ ಕೂಡ ಅವ್ರ ತಿಕ್ಕಂಡಾರೆ ದೇವರ್ನ ಭಕ್ತಿ ಮಲ್ಪೆರ ಮತ್ತೆ ಅವು ಅಂಚಾದ್ ಭೀಷ್ಮ ಪರೀಕ್ಷಿತ್ ಮಹಾರಾಜ್ ಅಂಚ ಬೇತೆ ಬೇತೆ ಒಂಜಿ ಬೇತೆ ಏರುಲ್ಲೇರ್ ಅಂತೆ ನಾರಾಯಣ ಸ್ಮೃತಿ ಜೀವ ಬುಡ್ಪುನಾಗ ದೇವೇರ್ನ ನೆನಪ್ ಮಲ್ತಿನಾರ್ ಉಲ್ಲೇರ ನೆನಪುಂಡೇರೆ ಗಂಡಲ ಬೇತೆ ಬೇತೆ ಡಿವೋಟೀಸ್ ಉಲ್ಲೇರ್ ಧ್ರುವ ಮಹಾರಾಜ ಆರ್ನ ಮೃತ್ಯು ಬೇತನೆ ಟೈಪ್ ಆತು ಆರ್ ಮೃತ್ಯು ಪುರುಷನ ಮಿತ್ ಕಾರ್ದಿದ್ ವೈಕುಂಠ ಬಲಿ ಚಕ್ರವರ್ತಿ ಬಲಿ ಮಹಾರಾಜ್ ಆಕ್ಚುಲಿ ತೂ ಸ್ಥಾಂಕ್ಯ ಮಾತಾಜಿ ಆಕ್ಚುಲಿ ತೂವೆರ ಪುಂಡ ಏರ್ ಮಾತ ಭಾಗವತ ಓದುವೆರ್ ಅಕ್ಲೆ ಗೊತ್ತಾಪುಂಡು ಎವ್ರಿ ಡಿವೋಟಿ ಪ್ರತಿಯೊಂಜಿ ಡಿವೋಟಿ ಅಕಲ್ ದೇವರನ ಸ್ಮರಣೆ ಮಲ್ದೆ ಜೀವ ಬುಡಿಯರ್ ಎವ್ರಿ ಡಿವೋಟಿ ಅಂಡ ಬೇತೆ ಬೇತೆ ಟೈಪ್ ಜೀವ ಬುಡಿಯರ್ ಅಂಡ ನಮಕೊಂಜಿ ಎಕ್ಸಾಂಪಲ್ ಕೊರಿಯರ್ ಎಂಚ ನಮ್ಮ ಜೀವ ಬುಡೋಡು ನಮ ಬಂದ್ ಹ್ಯಾಪಿ ಬರ್ಡೇ ಟು ಯು ನಮ್ಮ ಜನ್ಮದಿನ ಮಾತ ಒಂಜಿ ಸೆಲೆಬ್ರೇಟ್ ಮಲ್ಪುವ ಆಂಡ ಏತ್ ಜನ ಎನ್ನುವೇರು ಓ ಇನಿ ಒಂಜಿ ಎನ್ನ ಬರ್ಡೇ ಆಂಡ್ ಯಾನ್ ನೆನ ಒಂಜಿ ವರ್ಷ ಕೈತಾಲ ಎನ್ನ ಡೆತ್ಗ್ ಪ್ರಿಪೇರ್ ಆತೇನ ಯಾನು
ಇತ್ತೆ ಬಿನ್ ನಿಕಳ್ಳೆ ಕೇಂಡ ಎಲ್ಲೇ ಇದೇನ ಮರಣ ಬರ್ಕೊಂಡು ದಾದ ಪ್ರಿಪರೇಷನ್ ಉಂಡು ಕೇನುಂಡ ಏತ್ ಜನ ಪನ್ಪರ್ ಯಾನ್ ಪ್ರಿಪೇರ್ ಆತೆ ಅಂದ್ ಏತ್ ಜನ ಪನ್ನೋಲ ಯಾನ್ ಪ್ರಿಪೇರ್ ಆತೆ ಪ್ರಾಕ್ಟೀಸ್ ಒಂದುಂಡಿತ್ತ ಅದೇ ಎಲ್ಲಿ ಒಂದ್ ಸ್ಟೆಪ್ ದೆತ್ತ ನಮ್ಮ ಪ್ರಾಕ್ಟೀಸ್ ಮಾಡ್ತಂದಿಲ್ಲ ಒಂಜಿ ಸೀನಿಯರ್ ಡಿವೋಟಿ ಪಂಡೇರೆ ಎಂಕಲ್ ಮುಲ್ಪ ಜನ್ಮ ಗೆತ್ತೊಂದ ಪಂಡ ನಮ್ಮ ಲಾಸ್ಟ್ ಜನ್ಮ ಫೇಲ್ ಆತ ದೇವೇರ್ನ ಸ್ಮರಣೆ ಮಲ್ಪುನು ಅತ್ತೆ ಐಕೋಸ್ಕರ ನಮ ಕುಡೋರ ಜನ್ಮದಿತ್ತನ್ ದಾಯಗ್ ಮುಲ್ಪ ಕೃಷ್ಣ ನೆಕ್ಸ್ಟ್ ಆರ್ ಪನ್ಪೆ ನೆಕ್ಸ್ಟ್ ಅಂಚಿ ಯಂ ವಾಪಿ ಸ್ಮರನ್ ಭಾವಂ ತ್ಯಜತ್ಯಂತೆ ಕಲಯರ್ವಂ ತಂ ತಮೇವ ಇತಿ ಕೌಂತೆಯ ಸದಾ ತದ್ಭಾವ ಭಾವಿತಃ ಪಂಡ ನಮ್ಮ ಸೈಪುನಾಗ ಒಂಜಿ ಎಂಚ ನೀ ಏರ್ನ ಒಂಜಿ ಸ್ಮರಣೆ ಮಲ್ಪ ನಮ್ಮ ಅವ್ವೆ ಆಪ ಅಂದ್ ನಿಜಿನ ನಮ್ಮ ಡಿಸೈರ್ ಅಂಚ ಒಪ್ಪುಂಡು ಅಂಚ ಆಪ ಅಂದ್ ಮುಲ್ಪ ಕೃಷ್ಣ ಪನೊಂದುಲೆ ಅಪ್ಪಾಂಡ ಯಾನ್ ಕುಡೋರ ಜನ್ಮ ಗೆತ್ತೊನಡಾಂಡ ಯಾನ್ ಪೋತಿನ ಜನ್ಮಡ್ ಫೇಲ್ ಆತ ಟೆಸ್ಟ್ ದಾದ ಟೆಸ್ಟ್ ಡೆತ್ ಪನ್ಪಿನ ಒಂಜಿ ಟೆಸ್ಟ್ ಫೇಲ್ ಆತೆ ಮತ್ತೆ ಅಂಚಾದ್ ಈ ಜನ್ಮ ನಮ್ಮ ಪೋಪ ಅಂದ್ ಅಟ್ಲೀಸ್ಟ್ ಅವು ಹೋಪ್ಡ್ ಆಶಾ ಬಂದ ಅಂತ ಪನ್ಪ ಆಶಾ ಬಂದ ಪಂಡ ಹೋಪ್ ಎಗೇನ್ಸ್ಟ್ ದ ಹೋಪ್ ಪಂಡ ಪೋರಾಪುಜಿ ಒಂಜಿ ಜನ್ಮಡ್ ಕೃಷ್ಣನ ಅಲ್ಪ ಆಂಡಲ ಪೋಪೆ ಪನ್ಪಿನ ಆಶೆ ಪೋರಾಪುಜಿ ಅಂಡ ಪೋಪೆ ಪನ್ಪಿನ ಆಶೆ ಅವು ಆಸೆ ಇತ್ತಂಡ ಕೃಷ್ಣ ನಮಕ್ ದತ್ತೊಂದ್ ಪೋಪರ್ಗೆ ಅವು ಆಸೆ ಏರ್ ಕೊರ್ಪೆರ್ ಪ್ರಭುಪಾದ್ ನಂಚಿನ ಆಚಾರ್ಯ ನಕಲ್ ನಮಕ್ ಹರೇ ಕೃಷ್ಣ ಮಹಾಮಂತ್ರ ಕೊರ್ನಿ ಏರ್ ಪ್ರಭುಪಾದ್ ಚೈತನ್ಯ ಮಹಾಪ್ರಭು ಕೊರಿಯರ್ ಅಣ್ಣ ನಮಗ್ ಗೊತ್ತಿತ್ತಂಡ ಇಜ್ಜಿ ಪ್ರಭುಪಾದ್ ಬಿನಿ ನಮಕ್ ಭಗವದ್ಗೀತೆ ಭಾಗವತಂ ಕೊರ್ತಿಜಿಂಡ ಹರೇ ಕೃಷ್ಣ ಮಹಾಮಂತ್ರ ಫುಲ್ ವರ್ಲ್ಡ್ ಕೊರ್ತಿಜಿಂಡ ನಮಕ್ ದೇವೇರ್ ವಾಪಸ್ ಪೋಪೆ ಪನ್ಪಿನ ಆಶೆ ಒಲ್ತದ್ದು ಬರ್ರ ಸಾಧ್ಯ ಉಂಡು ಮತ್ತೆ ಅಂಚಾದ್ ನಮಕ್ ನಮ್ಮ ಮುಲ್ಪ ದಾಯಿಗೊಲ್ಲ ಬಿಕಾಸ್ ವಿ ಫೇಲ್ಡ್ ಇನ್ ಹರ್ ಲಾಸ್ಟ್ ಲೈಫ್ ಅದೇ ನಮ್ಮ ಫೇಲ್ ಆತ ನಮ್ಮ ಕೃಷ್ಣ ನೆನಪ್ ಮಲ್ಪರೆ ಆತಜಿ ನಮ್ಮ ಕೈಗೋಸ್ಕರ ನಮ್ಮ ಒಂದು ಜನ್ಮ ಗೆತ್ತು ಬೈದು ಅಂಚಾದ್ ನಮ್ಮ ಒಂದು ಜನ್ಮಡ್ ಅಟ್ಲೀಸ್ಟ್ ನಮ್ಮ ದೇವರನ್ನ ಸ್ಮರಣೆ ಮಲ್ಪರೆ ಅಟ್ಲೀಸ್ಟ್ ನಮ್ಮ ಟ್ರೈ ಮಲ್ಪೊಲಿ ಮತ್ತೆ ಆಶಾ ಬಂದ ಆಶಂದಿ ಓಡ್ ನಮ್ಮ ಕೃಷ್ಣನ್ ನಮ್ಮ ತೂಪ ಮುಲ್ಪ ಯುಧಿಷ್ಠಿರ್ ಮಹಾರಾಜ್ ಪಾಂಡವನಕಲ್ ಮಹಾಭಾರತ ಗೊತ್ತುಂಡತೆ ಅವ್ ಟೈಮ್ ವರದಾನ ಹಾಕೊಂಡು ವನವಾಸ ಒಪ್ಪುನಾಗ ಸ್ಟಾರ್ಟಿಂಗ್ ವನವಾಸ ಒಪ್ಪುನಾಗ ಎಂಚಾಪುಂಡ್ ಪಂಡ ಯಕ್ಷ ನಾದು ಉಲ್ಲೆ ಆಯ ಒಂಜಿ ಹಂಸದ ರೂಪಡ್ ಅಲ್ಪ ಬರೊಂದಿಪ್ಪ ಅಪಗ ಯುಧಿಷ್ಠಿರ್ ಮಹಾರಾಜ್ ಜೋರ್ ದಾದ ಬಾಯರಿಕೆ ಅವೊಂದುಪ್ಪುಂಡು ಅಪಗ ಆರ್ ಪೋಪೆರ್ ಅಲ್ಪ ಯುಧಿಷ್ಠಿರ್ ಮಹಾರಾಜ್ ಇಂಕ್ ಜೋರ್ ಬಾಯರಿಕೆ ಅವೊಂದುಂಡು ಫಸ್ಟ್ ಸಹದೇವನ್ ಕಡಪುಡ್ವೇರು ದಾಯ ಪಂಡ ಎಲ್ಲಿಯಮ್ಮೆಗ್ಗೆ ಆಯನ್ ಕಡಪುಡ್ದಾಯ್ ಬೊಕ್ಕ ಆಯ ಅಲ್ಪ ಒಂಜಿ ಪಾಂಡ್ ಅಲ್ಪ ಪೋಪೆ ಅಲ್ಪ ತೂಪೆ ಒಂಜಿ ಹಂಸ ಉಂಟು ಅವು ಆಕ್ಚುಲಿ ಯಕ್ಷನಕಲ್ ಎಂಚ ಪಂಡ ಅಕಲ್ ರಾಕ್ಷಸಲತ್ತು ಒಂಜಿ ಟೈಪ್ ದೇವತೆಲಕಲ್ ಪಂಡ ಟ್ರಾಪ್ ಮಲ್ಪುನ ಬೇತೆಕ್ಲೆನ್ ಟ್ರಾಪ್ ಮಲ್ತ್ ಕೊಣಪುನ ಇತ್ತ ಬಲ್ಲೆ ಪಾಡ್ದು ಕೊಣಪುನ ಅಂಚಿನ ಮಂತ ಪಂಡ ಅಕ್ಲೆಗ್ ಮನುಷ್ಯ ಪಂಡ ನಮಕೆಂಚ ಒಂಜಿ ಪುಚ್ಚೆ ನಾಯಿ ನಮಕ್ ಎಲ್ಲಿಯ ತೋಜುಂಡತೆ ಅಂಚನೆ ದೇವತೆ ನಕ್ಕಲೆಗ್ ನಮ್ಮ ಪುಚ್ಚೆ ನಾಯಿ ಲೆಕ್ಕ ತೋಜುವ ಆತ್ ಎಲ್ಲಿಯ ತೋಜುವ ಅಕ್ಲೆಗ್ ಪಂಡ ನಮ್ಮ ಆತ್ ಎಫೆಕ್ಟ್ ಇಜ್ಜ ಅಕ್ಲೆಗ್ ದೇವತೆಡ್ದೆಲ್ಲ ಕಮ್ಮಿ ಪವರ್ಫುಲ್ ನಮ್ಮ ಅಂಚಾದ್ ಸಹದೇವಾಗಿ ಪಂಡರ್ಗೆ ಯಾನೊಂಚಿ ಪ್ರಶ್ನೆ ಕೇನುವೆ ಈ ಉತ್ತರ ಕೊರೋಡು ಇತ್ತ ಸಹದೇವ ಎನ್ನೆಗೆ ಒಂದು ಒಲ್ತಿರ್ದು ಬಾಯ್ಸ್ ಬರೊಂದುಂಡು ಕಾಲೇಜ್ ಒಂದು ನಾಟಕ ಅಂದ್ ನೀರ್ ಪರ್ರೆ ಪೋಯರ್ ಅಲ್ಪನೆ ಮೂರ್ಛಾದ ಬುರಿಯರ್ ಐತ ಬೊಕ್ಕ ನಕುಲಲ ಬತ್ತೇರ್ ಒಂಜಿ ಅರ್ಜುನ ಬತ್ತೇರ್ ಐತ ಬೊಕ್ಕ ಭೀಮಲ ಬತ್ತೇರ್ ಮಾತೆರ್ಲ ಅಂಚನೆ ಪಂಡ ನೀರ್ ಪರ್ದ್ ಮೂರ್ಛಾದ್ ಬುರಂತೆ ಲಾಸ್ಟ್ ಮಿನಿಟ್ಗೆ ಯುಧಿಷ್ಠಿರ್ ಮಹಾರಾಜ್ ಅಲ್ಪ ಬತ್ತೇರ್ಗೆ ಯುಧಿಷ್ಠಿರ್ ಮಹಾರಾಜ್ಗ ಏತೋ ಒಂಜಿ ಕ್ವೆಶನ್ ಯಕ್ಷ ಕೇಂಡೆ ಕ್ವೆಶನ್ ಕೇಂದಾಯ್ ಬೊಕ್ಕ ಎಂಚ ಪಂಡ ಆರ್ ಪಂಡರ್ಗೆ ಈ ಒಂಜಿ ಕ್ವೆಶನ್ ಗಳ ತಪ್ಪ ಆನ್ಸರ್ ಕೊಂಡ ದಾದ ಮಲ್ಪ ಮಾತರೆಗ್ಲ ಮೃತ್ಯು ಕೊರ್ದು ಬಿಟ್ಟ ನನ್ನ ಮಾತರಿರ್ನ ಒಂಜಿ 4 ಮೆಗ್ಗೆರ್ಲ ಮಾತರೆಗ್ಲ ಅನ್ ಸೈಪಾತ್ ಬಿಟ್ಟ ಅಂದ್ ಪಂಡರ್ಗೆ ಅಪ್ಪಗ ಮೇರ ಯುಧಿಷ್ಠಿರ್ ಮಹಾರಾಜ್ ಮಾತ ಅಂಜಿ ಆನ್ಸರ್ಗ್ ಒಂದು ಪಂಪರ್ ಅಪಗ ಒಂಜಿ ಕ್ವೆಶನ್ ದಾದ ಉಂಡು ಅವು ಒಂಜಿ ಯಕ್ಷ ಅರಡಕ್ಕೆ ಏನ್ವರ್ಗೆ ಎಂಚ ಪಂಡ ವಾಟ್ ಈಸ್ ದ ಮೋಸ್ಟ್ ವಂಡರ್ಫುಲ್ ಥಿಂಗ್ ಯು ಹ್ಯಾವ್ ಸೀನ್ ಇನ್ ದಿಸ್ ವರ್ಲ್ಡ್ ಪಂಡ ಒಂದು ಭೌತಿಕ ಜಗತ್ತಡ್ ಫುಲ್ ಒಂಜಿ ಜಗತ್ತಡ್ ಲೈಫ್ ಟೈಮ್ಡ್ ಓ ಒಂಜಿ ಆಶ್ಚರ್ಯಜನಕ ಆತಿನ ವಿಷಯ ಅಂತೂತ ಅಂದ್
ಯುಧಿಷ್ಠಿರ ಮಹಾರಾಜ ಕೇಣ್ಯ ಯಕ್ಷ ಅಪ್ಪಗ ಯುಧಿಷ್ಠಿರ ಮಹಾರಾಜ ಆನ್ಸರ್ ಕೊರಿಯರ್ ಎಂಚ ಪಂಡ ಅಹನಿ ಅಹನಿ ಭೂತಾನಿ ಗಚ್ಚಂತಿ ಯಮಾಲಯಂ ಶೇಷ ಸ್ಥಾವರಮಿಚ್ಚಂತಿ ಕಿಮಾಶ್ರಯಂ ಅಥಃಪುರಂ. ಅಹನಿ ಅಹನಿ ಭೂತಾನಿ ಯುಧಿಷ್ಠಿರ ಮಹಾರಾಜ್ ಪಂಡರ್ ಅಹನಿ ಅಹನಿ ಭೂತಾನಿ ಪಂಡ ಏತೋ ಸಾವಿರ ಜೀವಭೂತ ನಕಲ್ ಗಚ್ಚಂತಿ ಯಮಾಲಯಂ ಪಂಡ ಯಮಾಲಯ ಪಂಡವು ಮೃತ್ಯುಲೋಕ ಮೃತ್ಯು ದಾದಂಡು ಅವೆನ್ ನಮ್ಮ ಸೈಪುನಾಗ ಯಮಂಡ ಪೋಪ ಗಚ್ಚಂತಿ ಯಮಾಲಯಂ ಯಮನಲ್ಪ ಪೋಪ ಏತೋ ಒಂಜಿ ಸಾವಿರ ಜೀವಿಲತೆ ನಮ್ಮ ಒಂಜಿ ಕಾರ್ ದೀಪತಿರ್ತ ಒಂಜಿ ಆಂಟ್ ನಾದೊಂದು ಪಿಜಿನ್ ಹೌಸ್ ಐಪುಂಡು ಅಂಚಿಂಚಿ ತುಪ್ಪ ಏತೋ ಒಂಜಿ ಪ್ರಾಣಿ ಪಕ್ಷಿ ಸೈಯೊಂದುಂಡು ಏತೋ ಗಿಡ ಮರ ಸೈಯೊಂದುಂಡು ಏತೋ ಮನುಷ್ಯ ಸೈತೇರ್ ಮತ್ತೆ ಕೊರೋನಾ ಬಂದಾಗ ಏತೋ ಜನ ಸೈತೇರ್ ಲೆಕ್ಕ ಇಜ್ಜಿ 8 ಜನ ಸೈತೇರ್ ಗಚ್ಚಂತಿ ಯಮಾಲಯಂ ಇತ್ತೆ ಒರಿದಿ ನಕಲ್ ದಾದ ಮಲ್ತೊಂದುಲ್ಲೆರ್ಗೆ ಸೈತ ನಕಲ್ ಸೈಯಾಡ್ ಮಾತ ಪೋಯರಿತ್ತೆ ಒರಿದಿ ನಕಲ್ ದಾದ ಮಲ್ತೊಂದುಲ್ಲೆ ಶೇಷ ಪಂಡ ಒರಿದಿ ನಕಲ್ ಸ್ಥಾವರ ಮಿಚ್ಚಂತಿ ಪರ್ಮನೆಂಟ್ ಆದ ಮುಲ್ಪನೆ ಉಪ್ಪು ಪನ್ಪಿನ ಒಂಜಿ ಲೈಫ್ ಸ್ಟೈಲ್ ಒಂಜಿ ಜೀವನ ಮಲ್ತೊಂದುಂಡು ಎಲ್ಲರ್ಗೆ ಸ್ಥಾವರ ಮಿಚ್ಚಂತಿ ಯಾನ್ ಮುಲ್ಪ ಪರ್ಮನೆಂಟ್ ಎನ್ನ ಒಂಜಿ ಪರ್ಮನೆಂಟ್ ಸೆಟಲ್ಮೆಂಟ್ ಆಂಡಿಯ ಯಾನ್ ಮಸ್ತ್ ಖುಷಿಟ್ಟುಲ್ಲೆ ಅಂತ ಪನ್ನೊಂದುಲ್ಲ ನಮ್ಮ ಅಚೆ ಶೇಷ ಸ್ಥಾವರ ಮಿಚ್ಚಂತಿ ಆತಾತ್ ಗೋಣಿ ಮಾತ ಗೆತೊಂದ್ ಬರೊಂದುಲ್ಲೆರ್ ಪಂಡ ಇಲ್ಲೊಕ್ಕೆಲ್ ಮಲ್ದೇರು ಎಲ್ಲ ಒಂಜಿ ಮದಿಮೆ ಮಲ್ದೇರು ನನ್ನ ಮುಲ್ಪನೆ ಸೆಟಲ್ಮೆಂಟ್ ಪಂಡ ಮೃತ್ಯು ಪನ್ಪಿನ ಒಂಜಿ ವಸ್ತುಲ ನಾಂಗ್ ಗೊತ್ತಿಶ್ ಅಂಚೆ ನಮ್ಮ ಉಂತೊಂದುಲ್ಲ ಶೇಷ ಪಂಡ ಇಂತಿನ ಜನಕ್ಕಲ ಕಿಂ ಆಶ್ಚರ್ಯಂ ಅಥಾಪರಂ. ನಮ್ಮ ಎದುರೇ ಒಂಜಿ ಆಂಬ್ಯುಲೆನ್ಸ್ ಪೋಂದುಂಡು ಡೆಡ್ ಬಾಡಿದ ನಮ್ಮ ಇಂಚ ಜೀವನ ಮಲ್ತೊಂದುಲ್ಲ ವಿ ಆರ್ ಪರ್ಮನೆಂಟ್ ಪಂಡ ಇಂಚ ಪನೊಂದು ಪ್ರಭುಪಾದ್ ಪಂಡ ವಿ ಆರ್ ಸೀಕಿಂಗ್ ಫಾರ್ ಪರ್ಮನೆಂಟ್ ಹ್ಯಾಪಿನೆಸ್ ಇನ್ ದ ಟೆಂಪರರಿ ವರ್ಲ್ಡ್. ಪರ್ಮನೆಂಟ್ ಸೆಟಲ್ಮೆಂಟ್ ಇನ್ ಅ ಟೆಂಪರರಿ ವರ್ಲ್ಡ್ ಅಂಚ ಮಲ್ಪರ ಸಾಧ್ಯ ಉಂಡ ಇಜ್ ಡೆಫಿನೆಟ್ಲಿ ಇಜ್ ಅವು ನಮ್ಮ ಒಂಜಿ ಅವಸ್ಥೆಗೆ ಅಂಚ ಅದು ನಮ್ಮ ಸೈಪುನಾಗ ದೇವರ್ನ ಇಚ್ಛೆ ಬರ್ಪುಜಿ ದೇವರ್ನ ಒಂಜಿ ಸ್ಮರಣೆ ಬರ್ಪುಜ ಅಂಡ ದಾದ ಮಲ್ಪುಂಡುಗೆ ನಮಕ್ ಓ ಸ್ಮರಣೆ ಬರ್ಪುಂಡು ಅವು ಅಪ್ಪ ನಮ್ದು ಒಂಜಿ ಸ್ಟೋರಿ ಬರ್ಪುಂಡು ಮುಲ್ಪ ಮಾತ ಸ್ಟೋರಿನೇ ಜಾಸ್ತಿ ಉಂಡು ದಾಯಿಗ್ ಸ್ಟೋರಿ ಹಿಡ್ದು ನಮಕ್ ಎಕ್ಸಾಂಪಲ್ ತಿಕ್ಕೊಂಡು ಹರಿನಾಮದ ಇಂಪಾರ್ಟೆನ್ಸ್ ಒಂದು ಸ್ಟೋರಿ ಇಡುವಂತಾರೆ ಇಂಚ ಪಂಡ ಅವರ ನಾರದ್ ಮುನಿಗ್ ಜಾಗ ಉಂಡ ಅಲ್ಪ ಒಂಥರ ಇಜ್ಜೆನ್ ಆರ್ ಒಂಜಿ ಜಾಗ ನನೊಂದ್ ಜಾಗ ಪೋಂದಿಲ್ಲ ಅಂಚ ಆರ್ ಒಂಜಿ ಜಾಗಗ್ ಬತ್ತೇರ್ ಅಲ್ಪ ಒಂಜಿ ಬುಡದಿ ಕಂಡನಿ ಜೀವನ ಮಲ್ತೊಂದಿತ್ತೇರ್ ಜೋಕುಲ ಒಟ್ಟಿಗೆ ಆರ್ ಬತ್ ಪಂಡರ್ಗೆ ಪ್ಲೀಸ್ ನಿಕಲ್ ಹರಿನಾಮ ಗೆತ್ತೊಂಡೆ ಅವ್ ಕಂಡನಿಗ್ ಬತ್ ಪಂಡರ್ಗೆ ಐಚೂರ್ ಬಿಸಿ ತೋಜೊಂದಿತ್ತೆ ಅವ್ ಕಂಡನಿದೆ ಬತ್ ಪಂಡರ್ಗೆ ವರ ಅಂಡಲ ಹರಿನ ಪುದಾರ್ ಗೆತ್ತೋನು ಜಸ್ಟ್ ಟೇಕ್ ದ ನೇಮ್ ಆಫ್ ಹರಿ ಆ ಪಂಡೆಗೆ ಇಜ್ಜಿಜಿ ಎಂಕ್ ಬಿಸ್ನೆಸ್ ಮಾತ ಲಾಸ್ ಆಂದು ಟೈಮ್ ಇಜ್ಜಿತ್ತೆ ಮಾತ ದೇವರ್ನ ಲೇಟ್ ಆಂಡ್ ಅಂದ ಪಂಡೆಗೆ ಅಪ್ಪಗ ಮೇರ್ ನಾರದ್ ಮುನಿ ಪಂಡೆಗೆ ಅಟ್ಲೀಸ್ಟ್ ವರ ಯಾನ್ 10,000 ಸರ್ತಿ ಆತು ಒಂಜಿ ಸರ್ತಿ ಹರಿನ ಪುದ್ದಾರ್ಗೆ ಪನ್ನೊಂದಿಲ್ಲ ಒಂಜಿ ಸರ್ತಿ ಹರಿ ಅಂತ ಪಂಡ್ಲ ಆತಿಯ ಇಜಿಜಿ ಎಂಕ್ ಟೈಮ್ ಆತ ಅಂಚಿಂಚಿ ಪೋಂದೆಗೆ ಐಕ ನಾರದ್ ಮುನಿ ಕೇಳಿ ಒಂಜಿ ನಿಮಿಷ ಈತ ಮಾತ ದಾಯಿ ಬೆನ್ನಿಯೊಂದಲ್ಲ ಆ ಪಂಡೆಗೆ ದಾಯಿ ಪಂಡ ಕಾಸು ದಾಯಿ ಬೋಡು ಕಾಸು ಇಜ್ಜಿಂಡ ಒಕ್ಕ ಮೇಂಟೈನೆನ್ಸ್ ಮಲ್ಪುನು ಜೋಕುಲೆನ್ ಎಂಚ ತೂಪುನಿ ಯಾನ್ ಬೊಕ್ಕ ಇಲ್ಲದಕ್ಕಲೆ ಎಂಚ ತೂಪುನ ಅಕ್ಲೆ ಪ್ರೊಟೆಕ್ಷನ್ ಕೊರಡತ್ತ ದಾಯಿಗ್ ಬೊಕ್ಕ ಅಕ್ಕಲ್ ಎನ್ನ ಮಿತ್ ಡಿಪೆಂಡ್ ಆತೇರು ಯಾನ್ ಅಕ್ಲೆ ಪ್ರೊಟೆಕ್ಷನ್ ಕೊರಡು ಅಂದ ಅಂಚ ಪಂಡ ಎಂಕ್ ನೆತ್ ಕ್ವೆಶನ್ ಆನ್ಸರ್ ಮಾತ ಟೈಮ್ ಇಜ್ಜಿ ಅನ್ ಪೋಪೆ ಅಂದ ಪೋಪೆ ನಾರದ್ ಮುನಿಲ ಆರ್ನ ಕೆಲಸಗ್ ಆರ್ ಪೋಯರ್ ಆರ್ ಅಟ್ಯಾಚ್ಡ್ ಇಜ್ಜೆರ್ ಆರ್ ಬೇತೆಕ್ಲೆಗ್ ಉದ್ಧಾರ ಮಲ್ಪೆರ್ ಪೋಯರ್ ಒಂಜಿ ಜನ ಉದ್ಧಾರ ಆಯ್ಜಿ ನಾರೆಗ್ದಾದ ಆರ್ ಬೇತೆಕ್ಲೆಗ್ ಉದ್ಧಾರ ಮಲ್ಪೆರ್ ಪೋಯರ್ ಒಂಜಿ 5 ವರ್ಷ ಆಯ್ ಬೊಕ್ಕ ಕುಡೋರೆ ನಾರದ್ ಮುನಿ ಅಲ್ಪ ಬತ್ತರ್ಗೆ ಅಪಾಗ ಬೊಡದಿ ಬುಲ್ತೊಂದುಲ್ಲ ನಾರದ್ ಮುನಿ ಬತ್ತಕೇನರ್ಗೆ ದಾದ ಹಣ್ಣಿಕ್ ಬುಲ್ತೊಂದಾಯ್ ಉಲ್ಲ ಇಜ್ಜಿ ದಾಲೆಜಿ ಬೊಕ್ಕ ಈರ್ನ ಕಂಡನಿ ಒಲ್ಲೆರ್ ಅಂದಕೆನ್ನಾಗ ಇಜ್ಜಿ ನಾರದ್ ಮುನಿ ಯಾರ್ ಸೈತ್ ಪಂಡ ತೀರ್ದು ಪೋಯರ್ ಆರ್ ನನ ಇಜ್ಜೆರ್ ಯಾನ್ ಒರ್ತಿ ಐತ ಎನ್ನ ಜೋಕುಲುಲ್ಲೆರ್ ಅಣ್ಣ ಜೋಕುಲ್ ಮಲ್ಲ ಆತೇರ್ ಅಂಚದಾಲ ಪ್ರಾಬ್ಲಮ್ ಇಜ್ಜಿ ಅಂತ ಪಂಡೆ ಅಂದ ಅಪ್ಪಗ ಒಂಜಿ ನಾಯಿ ಜೋರ್ ಬೊಗಳೊಂದಿತ್ತನ್ಗೆ
ಸೈಡ್ ಜೋರ್ ಪಂಡ ಜೋರ್ ಅವಾಗ ನಾರದ್ ಮುನಿಗ್ ಮಸ್ತ್ ಪ್ರಾಬ್ಲಮ್ ಅಂಡಾರ್ ತೂಯರ್ ನಾಯಿನ್ ತೂದಾಯ್ಬೋ ಕರೆಕ್ಟ್ ಶಾಕ್ ಕಾಂಡಿಗೆ ನಾರದ್ ಮುನಿ ಪಂಡರ್ ಒಂದು ನಾಯಿ ಏಪಗಣತೀನಿ ಅಂದ್ ಪಂಡರ್ ಒಂದು ಒಂಜಿ 4 ವರ್ಷದ ಎಂಕಲ್ ಕಣದಿತ್ತ ಇತ್ತ ಮಸ್ತ್ ಎಡ್ಡೆ ನಾಯಿ ಒಂದು ಎಡ್ಡೆ ಎಂಕಲ್ ಪಂತಿನ ಮಾತಕ್ಕೆ ಏನುಂಡು ನಾಯಿ ಅಂದು ಅಲ್ಲ ಬೊಡದಿ ಪಂಡಲ್ಗೆ ಅವು ಕಂಡನಿದ ಆಯ್ ಕೈತಲ್ಬಹುದು ನಾರದ್ ಮುನಿ ಯಾರು ತೂನಾಗ ಆರು ತೂಪೆರೆಂಚ ಪಂಡ ಓ ಈ ಸೇಮ್ ಜನ ಆತ ಮೊಲ್ಲ ಕಂಡನಿ ಆದಿತ್ತ ಪೋತಿನ ಜನ್ಮಡ್ ಯಾನ್ ಪಂಡ ನಿಕ್ ಹರಿನಾಮ ಗೆತ್ತೋನು ನಿನ್ನ ಪಾಪ ಕರ್ಮ ಮಾತ ಪೋಪುಂಡು ಅಂದ್ ನಿಕ್ ಹರಿನಾಮ ಗೆತ್ತೋನರೆ ಆಯ್ಚಿ ಅಂಚಾದಾದ ಮಲ್ತ ಇತ ಕುಡವರ ಅವೇ ಇಲ್ಲಾಗ್ ಬತ್ ಈ ಜನ್ಮ ಗೆತ್ತೊಂಡ ಆಂಡ ನಾಯಿದ ರೂಪಡ್ ನಾಯಿದಾದ ಮಲ್ಪುಂಡ್ ಪ್ರೊಟೆಕ್ಷನ್ ಕೊರ್ಪುಂಡು ಆಂಡ ದಾಯಿ ಪಂಡ ಐನೊಂಜಿ ಕರ್ಮ ಎಡ್ಡೆ ಇಜ್ಜಿ ದೇವರ್ನ ಒಂಜಿ ಪುದಾರ್ ಗೆತ್ತೊಂದು ಜಾಯಿ ಇತ್ತಿನ ಮಾತ ಪಾಪ ಕರ್ಮ ಅಂಚನೆ ಇತ್ತು ಅಂಚಾದಾಯಿಗ್ ಪ್ರೊಟೆಕ್ಷನ್ ಕೊರಡಂದ ಆಸೆ ಉಂಡು ಸೇಮ್ ಇಲ್ಲಾಗ್ ಪುಟ್ಟೊಡಂದ ಆಸೆ ಇತ್ತಂಡ್ ಆಂಡ ನಾಯಿದ ಜನ್ಮಡ್ ಪುಟ್ಟಿಯೇ ಇತ್ತ ನಮಕ್ ಇಂತ ಇಂಪಾರ್ಟೆನ್ಸ್ ದಾದ ಐನ ಡಿಸೈರ್ ಇತ್ತಂಡ್ ಸೈಪುನಾಗ ಅಕಲ್ನ ಒಂಜಿ ಡಿಸೈರ್ ಇಪ್ಪುಂಡು ಓ ಪ್ರೊಟೆಕ್ಷನ್ ಕೊರೋಡ್ ಇಲ್ಲಾಗ್ ಅಂಚ ಇಂಚನ್ ಆಂಡ ಮಲ್ತಿನ ಕರ್ಮ ಸಮ ಇಜ್ಜಿಂಡ ಕರ್ಮ ಬೊಕ್ಕ ನಮ್ಮ ಡಿಸೈರ್ ಒಟ್ಟಿಗೆ ಮಲ್ತು ಪ್ರಕೃತಿ ಒಂಜಿ ಬಾಡಿ ಕೊರ್ಪುಂಡು ನಮಕ್ ಎಂಚ ಈಗ ನಾಯಿದ ಬಾಡಿ ಕೊಂಡ ಕೆಲವೆರೆಗ್ ಎಂಚ ತೊಂದೆ ಉಪ್ಪೊಡು ಅಕ್ಲೆಗ್ ಪುಣ್ಯ ಇತ್ತುಂಡ ಇಂದ್ರ ಲೋಕ ತಿಕ್ಕುದಿತ್ತು ಆಂಡ ಪಾಪ ಕರ್ಮ ಮಲ್ದೆರ್ ಅಂಚಾದ ಅಕ್ಲೆಗ್ ಪಾಂಡದ ಜನ್ಮನ ಇಜಿಂಡ ಹಂದಿದ ಜನ್ಮ ಅವು ಮಾತ ತಿಕ್ಕೊಂಡು ಅಂಚಾದ ಅನಿಮಲ್ ಲೈಫ್ ದಾದ ಪ್ರಾಣಿದ ಜನ್ಮ ಪೋಪ್ ಅವು ಮುಲ್ಪ ಒಂಜಿ ಜಸ್ಟ್ ಒಂಜಿ ಅವ್ ಸ್ಟೋರಿಡ್ ಎಕ್ಸಾಂಪಲ್ ಉಂಡು ಸೇಮ್ ಸಿಮಿಲರ್ ಕೈಂಡ್ ಆಫ್ ಎಕ್ಸಾಂಪಲ್ ಮುಲ್ಪ ಒಂದು ಪಾಪ ಕರ್ಮ ಅತ್ತ ಅಟ್ಯಾಚ್ಮೆಂಟ್ ದ ಮಿತ್ ಏರೊಂದು ಭರತ್ ಮಹಾರಾಜ್. ವೆರಿ ಗುಡ್ ದಾದ ಉಂಡಾರೆಗ್ ಅನಿತಾ ಮಾತಾಜಿ ಬಂದೆ ಭರತ ಮಹಾರಾಜ ಆರು ಅರಿಗೆ ಅಂತ್ಯಕಾಲದ ಆರು ಜಿಂಕೆದ ಸ್ಮರಣೆ ಮಲ್ಪೇರ ಅಂಚದ ಅರಿಗೆ ಬಕ್ಕಲ್ಲ ಅಷ್ಟೇ ಜಿಂಕೆದ ಜನ್ಮ ಕೆಪ್ಪೇರ ಐತ ದುಂಬುದ ಸ್ಟೋರಿ ಅರೆ ಕಂಡಲ ಗೊತ್ತು ಎಂಚೊಂದು ಜಿಂಕೆ ತಿಕ್ಕಂಡು ದಾದ ಅಂಡು ಆರು ದಾಯಿಗ್ ಮುಲ್ಪ ಬರ್ತೀನಿ ಸವಿತಾ ಮಾತಾಜಿ ಜಿಂಕೆ ಪಂಡ ಅಪ್ಪ ಉಂಡು ಐತ್ ಡೆಲಿವರಿ ಯಾರ ಇತ್ತಂಡ ಅದಾಗ ಬೊಕ್ಕ ದೇಹ ತ್ಯಾಗ ಅಪ್ಪು ನಾವು ಐತ ಅಪ್ಪನ ಸೊ ಅವೆನ್ ಮೇರೆಗ್ ತೂದು ಮಸ್ತ್ ಉಂಡ ಮೇರೆ ದೇವರ್ನ ಪೂರ ಬುಡ್ದು ಬೈದಿನಿ ದೇವರ್ನ ನಾಮಸ್ಮರಣೆ ಮಲ್ಪರೆಂದು ಕಾಡಿಗೆ ಬಟ್ ಅವೆನ್ ತೂದಾರ್ನ ಮನಸ್ಸುಂಡ ನಾವು ನನ್ನ ಬಾಲ್ಯ ಉಂಡ ಐತ್ ಏರ್ಲ ಇಜ್ಜಿ ಪಂದ್ ಆರ್ ಬೊಕ್ಕ ಅವೆನ್ ಲೆಸನ್ ಬತ್ತು ಅವೆನ್ ಕಾಣ್ಕೊಂಡಿಪ್ಪೇರು ಸೊ ಒಂಜಿ ದಿನ ಅವು ಅಂಚನೆ ತೋಜೊಂದಿತ್ತಿಜಾರೆಗ್ ಅವೆನ್ ನಾಡೊಂದು ತೋದು ಒಂದು ಪರ್ವತದ ಮಿತ್ತು ತೋದು ಪಂಡ ಆರಲ್ತದ್ದು ತಿರ್ತು ಪೋವೇರು ಅದಕ್ಕೆ ಜಿಂಕೆ ತಿಕ್ಕುಜಿ ಲಾಸ್ಟ್ ಐತ ಪುದರ್ ಗೆತ್ತೊಂದಾರು ಪ್ರಾಣ ತ್ಯಾಗ ಮಲ್ಪೇರು ಅಂಚವಕ್ಕರೆಗೂ ಜಿಂಕೆದ ಒಂದೈತ್ ಜೀವನ ತಿಕ್ಕೊಂಡು ನೆಕ್ಸ್ಟ್ ಒಂದೈತ್ ದೇಹನ ತಿಕ್ಕೊಂಡು. ಎಸ್ ವೆರಿ ಗುಡ್ ಥ್ಯಾಂಕ್ ಯು ಮಾತಾಜಿ ಎಸ್ ಮಾತಾರೆಗ್ಲ ಆಡ್ತಾಂಡಂದೆ ಎನ್ನುವೆ ಆತ ಪಂಡ ಲಾಸ್ಟ್ ಮಿನಿಟ್ ಭರತ್ ಮಹಾರಾಜ್ ಬತ್ತಿನ ದೇವೋತ್ತಮ ಪರಮ ಪುರುಷನ ಸಾಕ್ಷಾತ್ಕಾರ ಮಲ್ಪರ ಆಂಡ ಒಂಜಿ ಜಿಂಕೆದ ಮಿತ್ ಅಟ್ಯಾಚ್ಮೆಂಟ್ ಮೋಹದಿದ್ ಆರ್ ಸೈಪುನ ದುಂಬು ಜಿಂಕೆ ಆಯರ್ ದಯಪಂಡ ಸೈಪುನಾಗ ಅಂತ್ಯ ಯಮ್ಯಂ ಗಿಂಚನಮ ಯಮ್ಯಂ ವಾಪಿ ಸ್ಮರನ್ ಭಾವಂ ತ್ಯಜತ್ಯಂತೆ ಕಲೇವರಂ ತಂತಮೇವೈತಿ ಕೌಂತೆಯ ಅಂಚಾದ ಮುಲ್ಪ ಕೃಷ್ಣ ಲಾಸ್ಟ್ ಪಂತ therefore ಅರ್ಜುನ ಯು ಶುಡ್ ಆಲ್ವೇಸ್ ಥಿಂಕ್ ಮೀ ಇನ್ ದ ಫಾರ್ಮ್ ಆಫ್ ಕೃಷ್ಣ ಇದ ಕೃಷ್ಣನ್ ಬೇತೆ ಬೇತೆ ಒಂಜಿ ಫಾರ್ಮ್ ದೇವರನ್ ಬೇತೆ ಬೇತೆ ಫಾರ್ಮ್ ಎನ್ನುವ ಅಂದ್ರೆ ಕೃಷ್ಣ ಅಂತಾರೆ ಅವು ಮಾತ ದಾಲ ಬೊಡ್ಸಿ ಅರ್ಜುನ ಎನ್ನ ಒರಿಜಿನಲ್ ಫಾರ್ಮ್ ಯು ಶುಡ್ ಥಿಂಕ್ ಮೀ ಇನ್ ದ ಫಾರ್ಮ್ ಆಫ್ ಕೃಷ್ಣ ಅಂದ್ ಆಲ್ರೆಡಿ ಪನ್ಪೇರ್ ಬೇರೆ ಅಜಾಮಿಳನ ಸ್ಟೋರಿ ಗೊತ್ತುಂಟು ಹ್ಯಾಂಡ್ ರೈಸ್ ಮಲ್ಪುಲೆ ಅಜಾಮಿಳನ ಸ್ಟೋರಿ ಸವಿತಾ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ
ಅಜಾಮಿಲ ಪಂಡ ಅದು ಬ್ರಾಹ್ಮಣ ಕುಟುಂಬ ಕುಟುಂಬಿನರು ಅದೇ ಪನ್ನ ಅನ್ನ ಪಪ್ಪ ಪುರ ಇಂಚ ದೇವರ್ನ ಯಜ್ಞ ಪುರ ಮಲ್ತೊಂದಿರ್ತೇವೆ ಐಕ ಒಂದು ದಿನ ಅದು ಪಂಚೇಸಿ ಐಕ ಹತ್ರದ ಒಂದು ಕಾಡು ಇಡ್ಬೋದು ಪೂ ಬಕ ಐಕ ಗೋಡಿಸಿನ ದಾದಂತ ಕಟ್ಟಿಗೆ ಅವೇನು ಪುರ ಕನ್ನಡ ಒಂದು ಕಡ ಪುಡ್ವೆ ಸೊ ಐಕ್ ಅದನ್ನೆಲ್ಲ ಕಾಡು ಪೋನಾಗ ಪೂ ಪುರಗೆ ಪರಪೋನ ರೇಗೊಂಜಿ ದೃಶ್ಯ ತೋಜಿಂಡು ಸಿ ಒಂಜಿ ವೇಷ ಬಕ ಒಂಜಿ ಪುರುಷ ಕಲ್ಲು ಪುನಃ ಆಲಿಂಗನ್ ಮಲ್ತೊಂದು ಪುನಃ ಅರೆಗ್ ದೃಶ್ಯ ತೋಜಿಂಡು ಸೊ ಅದನ್ನ ಮನಸ್ ಪನ್ನ ವಿಚಲಿತ ಆಪುಂಡು ಸೊ ಅವನೇ ತೂವೊಂದು ಪೇರ್ ಬಕ ಅವು ಜೋ ಪುರುಷಂದ ಪೋಪೇರ್ ಐಡ್ ಬಪ್ಪ ನೇರ್ ವಯಸ್ಸು ನಡೆ ಪೋದು ಬಕ್ಕ ಏನು ಇಲ್ಲಲ್ಲಿ ಸಂಬತ್ತದ್ದು ಪಂಡ ಅವಳು ಇಲ್ಲ ಪನ್ ಪೆರ್ಸಿ ಏನೊಂಜಿ ಕೆಲ್ಸದಲ್ಲಿ ಕನ್ನತ್ತೆ ಮೂಲ ಪನ್ನ ಸಂಸಾರ ಉಂಡು ಅದನ್ನ ಬುಡೈದಿ ಜೋಕುಲು ಅಪ್ಪಮ್ಮೆ ಪೂರ ಉಳ್ಳೇರು ಅಂಚ ಪಂಡೇರ್ ಕೆಲ್ಸದಲ್ಲಿ ಕಂತೆಂದು ಬಕ್ಕ ಅವಳು ಇಲ್ಲ ಹಿಡ್ದಿಪ್ಪೇರು ಬಟ್ ಬಕ್ಕ ಅನ್ನ ಮಿತ್ತೆ ಹೆಚ್ಚ ಒಂದು ಇದು ಇಲ್ಲದ ಕಲೆಗ್ ಪೂರ ಒಂದಾಪು ಅರೆಗ ಹತ್ರದ ಪೂರ ಅನ್ನ ಬ್ರಾಹ್ಮಣದ ಒಂದೇ ಅರ್ನ ಪೋಪುಂಟಿ ಆರು ಬೇತೆ ಬೇತೆ ಪೂರ ಬೊಟ್ಟೆನ್ನ ಕೆಲಸ ಮಲ್ತಿದ್ದಾರೆ ಪನ ಅರೆನ್ ಕಾಲರೆ ಮಸ್ತ್ ದೊಡ್ಡ ಬೋಡು ಸೊ ಹತ್ರ ಏನೇನ ಮಲ್ಪೊಡಪ್ನರೆಗ್ ಒಂದು ಕಳ್ಳತನ ಬಕ ಪೂರ ಸುಳ್ಳು ಪಂಪಿನ ಅವು ಒಂದು ಪೂರ ಅದನ್ನ ಚಾಲು ಆಪುಂಡು ವೃತ್ತಿ ಸೊ ಅಕುಲು ಬಕ ಬೇಜ ಅಕುಲ್ ಬುಡ್ದು ಹೋಗ್ಪೇರ ಅರೆನ್ ಪಕ್ಕ ಆರಾಲ್ನೊಟ್ಟಿಗೆ ಉಪ್ಪೇರು ಅಂಚ ಪಕ್ಕ ಕಲ್ಲಿಗ್ ಜೋಕುಲಾಪು ಲಾಸ್ಟ್ ದ ಒಂಜಿ ಮಗಕ್ ಪಂಡ ಏರ್ನನ ಒಂಜಿ ಉಂದೆಟ್ ಅರು ನಾರಾಯಣ ಅಂದ್ ಪುದರ್ದಿವರೇರ ಅರೆಗ್ ಪನ್ಪೆರಂಚಾರು ನಾರಾಯಣ ಅಂದ್ ಪುದರ್ದಿಪ್ಪೇರು ಸೊ ಬಕ್ಕ ಅನ್ನ ಪುನಃ ಅಂತ್ಯಕಾಲ ಮೊಟ್ಟ ಒಂದು ಬತ್ತಂಡು ಸೊ ಅವು ಟೈಮ್ ಒಂಜಿ ಸರ್ತಿ ಅರೆಗ್ ಪುನಃ ಯಮದೂತನ ಕುಲಾರಿಂದ ಸಂಪರ್ ಬರ್ತದೆ ಬಿಕಾಸ್ ಈ ಪೂರ ಪಾಪ ಕೆಲ್ಸ ಮಲ್ತಿದ್ದೇರು ಸೊ ಅಗಲು ಆತ್ಮನ್ ಬತ್ತು ವೈಪರ್ ಬನ್ನಾಗ ಅರೆಗ್ ಒಂದೊಂಜಿ ಪೋಡಿದ್ ಪೋದು ಪುನಃ ಆಯ್ನ ಮಗನ ಲೆಪ್ಪೇರು ನಾರಾಯಣ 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 ಪಂದ್ ಅಂಚ ಬನ್ನಾಗ ವಿಷ್ಣು ದೂತರ್ನ ಕುಲ್ಲೋರನ್ನೇ ಬರ್ತೇರ್ಗೆ ಬಿಕಾಸ್ ನಾರಾಯಣ ವಿಷ್ಣುನ ಪುದರ್ಗೆಟ್ಟೇರು ಅದು ತೂನ ಮೂಲ ಯಮದೂತರು ರೈಕಲ್ ಪನ್ ಪೇರು ನಿಕ್ಕಲು ಮುಟ್ರಿಜ್ಜಿ ಅವು ಬಾಡಿನ್ ಈ ಆರ್ ದಯಗ್ ಐಕ್ಯ ಪಾಪ ಕೆಲಸ ಮಲ್ತಿದ್ದೆ ಇಂಕಲ್ ದಯಗ್ ಪನ್ರೆಜ್ಜಿ ಪನ್ ಪೆರಿ ಯಮದೂತ ಐಗ್ ಒಂದ್ ಪೆರಿಜ್ಜಿ ಆರ್ ಪ್ರಭುನ ಪುದರ್ಗೆತ್ತಿನ್ ಲಾಸ್ಟ್ ಸೊ ಐಗೆ ಇಂಕಲ್ ಬತ್ತಿನ್ ಕೊಂಡ್ರಿಜ್ಜಿ ಬಕ್ಕ ಪಿರ ಆತ್ಮನ್ ಪಿರ ಬುಡ್ಪೇರು ಬಕ್ಕ ಅರೆಗ್ ಕೂಡ ಒಂದಾಪುಂಡು ಜನ್ಮ ಅದಾಗ ಅರೆಗ್ ರಿಯಲೈಸ್ ಆಪುಂಡು ಪನ್ನ ಯಾನ್ ಪೂರ ಈತ್ ಪೂರ ತಪ್ಪು ಕೆಲಸ ಮಲ್ತದೆ ಬಕ್ಕ ಮಾತ್ರ ಅರೆಗ್ ಕೂಡ ಒಂಜಿ ಚಾನ್ಸ್ ಕೊಡ್ಪೇರ ಫುಲ್ ಈ ನಾನ ಪೋದು ದೇವರ್ನ ಭಕ್ತಿ ಮಲ್ತದು ಬಕ್ಕ ಭಗವದ್ದಮ ಪ್ರಾಪ್ತಿ ಮಲ್ತದ ಅಂಚ ಅರೆಗ್ ಕೂಡ ಅದನ್ನ ಶರೀರ ಆತ್ಮ ಪಿರ ಬುಡ್ದು ಬಕ್ಕ ಆರು ಮುಂದೆ ವೃಂದಾವನ್ ಪೋದು ಅರ್ ದೇವರ್ನ ಭಕ್ತಿ ಮಲ್ಪದ ಸ್ಟಾರ್ಟ್ ಮಲ್ಪೇರು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತಾಜಿ. ಎಡ್ಡೆ ಮಾತು ಎಕ್ಸ್ಪ್ಲೇನ್ ಮಾಡಿದಾರೆ ಅಜಾಮಿಳನ ಸ್ಟೋರಿ. ಹರೇ ಕೃಷ್ಣ. ಎಸ್, ಅಜಾಮಿಳನ ಸ್ಟೋರಿ ದಾದ ಉಂಡು ವಿತ ಮಾತಾಜಿ ಪಂಡೇರ್ ಅಂಡ ಇಂಚಿನ ಒಂಜಿ ಜನ ಅಜಾಮಿಳ ಅಂಡ ಕೃಷ್ಣ ದಾಯಿಗೆ ಇಂಚ ಮಲ್ದೇರ್ ಅರೆಗ್ ಒಂಜಿ 80 years 80 ವರ್ಷದ ಅಜ್ಜೆಗ್ ಒಂಜಿ 2 ವರ್ಷದ ಬಾಲೆ ಉಂಡು. ಎಂಚಿನ ಒಂಜಿ ಅಟ್ಯಾಚ್ಮೆಂಟ್ ವೈಶ್ಯನ ಮಿತ್ ಅಂದ್ ಐಟೆ ಗೊತ್ತಾಪುಂಡು. ಒಂಜಿ ಏತು ಒಂಜಿ ಭೌತಿಕ ಜಗತ್ತು ಇತ್ತೆ ಜಾಮಿಳ ಆಂಡಲ ದಾಯಿ ಕೃಷ್ಣ ಅರೆಗ್ ಹೆಲ್ಪ್ ಮಲ್ತೆ ದಾಯಿ ಪಂಡ ನಮಕೊಂಜಿ ಎಕ್ಸಾಂಪಲ್ ಕೊರ್ರೆ. ಅಜಾಮಿಳ ಎಲ್ಲಿ ಒಪ್ಪುನಾಗ ದೇವರೆಗ್ ದಾದಗೂಳ ಅವೆನ್ ಕೊರೊಂದಿತ್ತ ಪಂಡ ಒಂಜಿ ಪೂತಮಾಲೆ ಬೊಕ್ಕ ಎಲ್ಲಿ ಸರ್ವಿಸ್ ದಾದೊಂಡು ಅವು ಕೊರೊಂದಿತ್ತೆ ಸಿನ್ಸಿಯರ್ ಆಂಡ ದಾದನ ಒಂಜಿ ಆಯಾದ ಬೂರ್ದಿನ ದಾದ ಒಂಜಿ ಪ್ರಾಬ್ಲಮ್ ಆಂಡ್ ಇಂದ್ರಿಯ ಭೋಗ ಬೋಡಂದಾಂಡ ಐತ ಬೊಕ್ಕ ಫುಲ್ ಡಿಗ್ರೇಡ್ ಎಂಚ ಪಂಡ ಜನಕ್ಲೆನ್ ಕೆರ್ರೆಲಾಯ ಸಾಧ್ಯ ಆತ್ ಓದಿತ್ತೆ ಅಂಚಾದ್ ಆಂಡಲ ಮುಲ್ಪ ಸೆಕೆಂಡ್ ಚಾನ್ಸ್ ಕೊರಿಯರ್ ವಿಷ್ಣುದೂತ ನಕಲ್ ಬತ್ತೇರ್ ಕೆಲವೇರ್ ಬಂದ ವಿಷ್ಣುದೂತ ಬತ್ತೇರ್ ನಾರಾಯಣ ಪಂಡಿ ಕೂಡ್ಲೆ ವಿಷ್ಣುದೂತ ಬತ್ತೇರ್ ಆಯ್ತ ಬೊಕ್ಕ ಆಯ್ ವೈಕುಂಠ ಪೋಯ್ ಇಜ್ಜಿ ವಿಷ್ಣುದೂತ ಬತ್ತೇರ್ ಡೆಫಿನೆಟ್ಲಿ ಆಯ್ತ ಬೊಕ್ಕ ಐ ಕುಡೋರ ಸೆಕೆಂಡ್ ಚಾನ್ಸ್ ಕೊರಿಯರ್
ದೇವನ ದೇವೇರ್ನ ಒಂಜಿ ಆತ್ಮ ಸಾಕ್ಷಾತ್ಕಾರ ದೆತೊನೆರೆ ಹರಿದ್ವಾರಗ್ ಪೋ ಬೊಕ್ಕ ಈ ಪರ್ಫೆಕ್ಟ್ ಟೈಮ್ ಮುಟ್ಟ ನಮ ಬರ್ಪುಜ ಅಂದ್ ವಿಷ್ಣು ದೂತನ ಪಂಡೇರ್ ಆಯ್ತಾ ಬೊಕ್ಕ ಅವೆಂಟ್ ಮಾತ ಬುಡ್ದು ಏತೊಂಜಿ ಅಟ್ಯಾಚ್ಮೆಂಟ್ ಇತ್ತು ನಜಾಮಿಳಾಗ್ ಎನ್ನ ಫ್ಯಾಮಿಲಿ ಎನ್ನ ಬೊಡದಿ ಅಂದೆತ್ ಮಾತೊಂಜಿ ಅಟ್ಯಾಚ್ಮೆಂಟ್ ಬುಡ್ದು ಹರಿದ್ವಾರಗ್ ಸೀದ ಪೋದು ಅಲ್ಪ ದಾದ ಮಲ್ತೆ ಹರಿಭಕ್ತಿನ್ ಮಲ್ತೆ ಆಯ್ತಾ ಬೊಕ್ಕ ಎತ್ತೋ ಒಂಜಿ 20 ವರ್ಷ ಆಯ್ ಬೊಕ್ಕ ಆಯ್ಗ್ ಪರ್ಫೆಕ್ಷನ್ ದೇವರ್ನ ಜಪತ ಮಿತ್ ಶುದ್ಧ ನಾಮ್ ಬತ್ತಿ ಬೊಕ್ಕ ಆಯ್ಗ್ ವಿಷ್ಣುದೂತ ಸೇಮ್ ವಿಷ್ಣುದೂತ ಅರೆಂದ್ ಎತ್ತೊನ್ ಪೋಯರ್ ನಮಕ್ಕಿತ್ತೆ ಮಾತರೆಗ್ಲ ಅಜಾಮಿಳನ ಸೆಕೆಂಡ್ ಚಾನ್ಸ್ ತಿಕ್ಕುದು ನಮ್ಮ ಇಂಚನೆ ಇತ್ತ ಟು ಬಿ ಆನೆಸ್ಟ್ ಮತ್ತೆ ಮಾಸ ಅವು ಒಂದು ಮಾತ ತಿನ್ನೊಂದಿತ್ತ ಅಂಡ್ ಇತ್ತ ನಮಕ್ ದಾದ ಆತಂಡ್ ರಿಯಲೈಸೇಷನ್ ಆತಂಡ್ ಇಂಚ ಮಲ್ಪರೆ ಬಲ್ಲಿ ಮಲ್ತೆ ಅಂದ್ ಸ್ಯಾಡ್ ಆಪುನತ್ತ ಓ ಏನ್ ಮಲ್ದೆ ನನ ಇಂಕ್ ತಾಲ ಒಂದೇ ಇಜ್ಜೆ ನೋ ದೇರ್ ಇಸ್ ಅ ಚಾನ್ಸ್ ಎಂಚ ಅಜಾಮಿಳಾಗ್ ಸೆಕೆಂಡ್ ಚಾನ್ಸ್ ಕೊರಿಯರ್ ನಮಕ್ಲಾವ್ ಸೆಕೆಂಡ್ ಚಾನ್ಸ್ ತಿಕ್ಕುದಿಂಡಿತ್ತ ಚಾಂಟಿಂಗ್ ಮಲ್ತ್ ದೇವೇರ್ನಲ್ಪ ಇರಪೋಲಿ ಹರಿದ್ವಾರಡಿತ್ತೆ ಚಾಂಟಿಂಗ್ ಮಲ್ತ್ 20 ವರ್ಷ 25 ವರ್ಷ ಆಯ್ ಬೊಕ್ಕ ದೇವೇರ್ನಲ್ಪ ಪಿರಪೋಯೆ ಪುಷ್ಪಕ ಒಂದು ವಿಷ್ಣುದೂತನ ವಿಮಾನ ಅಡ್ಕೊಲೋನ್ ಅಂಚಾದ್ ವೈಕುಂಠ ವಿಮಾನ ಅಂಚಾದ್ ಕೃಷ್ಣದಾದ ಪಂದೆ ಅಭ್ಯಾಸ ಯೋಗ ಯುಕ್ತೇನ ಚೇತಸ ಮನ್ಯ ಗಾಮಿನ ಪರಮಂ ಪುರುಷಂ ದಿವ್ಯಂ ಯತಿ ಪಾರ್ಥಾನುಚೇತಾನ್ ಪಂಡ ಅಭ್ಯಾಸ ಮಲ್ತಂಡ ಮಾತ್ರ ಇತ್ತೆ ಅಂತ್ಯಕಾಲ ಎಕ್ಸಾಮ್ ನಮಕ್ ಎಕ್ಸಾಮ್ ಪಂದ್ ಬರ್ಪುಂಡ್ ಎಂಚ ಪಂಡೆ ಸ್ಕೂಲ್ ಕಾಲೇಜ್ ಎಕ್ಸಾಮಿನೇಷನ್ ಡೇಟ್ ಟೈಮ್ ಟೇಬಲ್ ಮಾತ ಬರ್ಪುಂಡ್ ಮುಲ್ಪ ಅಂಚ ಉಂಡ ಇಜ್ಜಿ ಏಪ ಬರ್ಪುಂಡು ದಾಯ ಬರ್ಪುಂಡು ಎಂಚ ಬರ್ಪುಂಡು ನಮಗ್ ಗೊತ್ತೇ ಇಜ್ಜಿ ನಿದ್ರೆಡ್ಲ ಬರ್ರೆ ಸಾಧ್ಯ ಉಂಡು ಎಂದ ಎಕ್ಸಾಮ್ ಎಚ್ಚರಿ ಕುಪ್ಪುನಾಗಲ ಬರ್ರೆ ಸಾಧ್ಯ ಉಂಡು ಆಕ್ಸಿಡೆಂಟ್ ಆದಲ ಬರ್ರೆ ಸಾಧ್ಯ ಉಂಡು ನಮಕ್ ಎಂಚ ಬರ್ಪುಂಡು ಅಂದ್ ಗೊತ್ತುಜಿ ಆಂಡ ಪ್ರಾಕ್ಟೀಸ್ ಮಲ್ಪೊಡು ಜೀವನ ಪರ್ಯಂತ ಪ್ರಾಕ್ಟೀಸ್ ಮಲ್ತ ನಮಕ್ ಪ್ರಾಕ್ಟೀಸ್ ಟೈಮ್ ಉಂದು ಇನ್ ವಾಟ್ ವೇ ಒನ್ ಶುಡ್ ರಿಮೆಂಬರ್ ಮೀ ಅಂಚಾದ್ ಕೃಷ್ಣನ ಎಂಚ ನೆನಪು ದಿಯೋಡು ಒನ್ ಶುಡ್ ಮೆಡಿಟೇಟ್ ಅಪಾನ್ ಮೀ ಏತ್ ಒಂಜಿ ಕರುಣಮಯಿ ಕೃಷ್ಣ ತೂಲೆ ಆರ್ ಉಂದೆನ್ಲ ಒಂಜಿ ಸೊಲ್ಯೂಷನ್ ಕೊರೊಂದುಲ್ಲೆರ್ ಏನನ್ ಎಂಚ ನೆನಪು ದಿಯೋಡು ಪಂಡ ಕೃಷ್ಣ ಮುಲ್ಪ ಪನೊಂದುಲ್ಲೆರ್ ಆರ್ ಇಂಚ ಮಾತ ಪನ್ರ ಅವಶ್ಯಕತೆ ಉಂಡ ಕೃಷ್ಣಂಗ್ ಕೃಷ್ಣ ಬನೊಲಿ ನಿಕಲ್ ತೂಲೆ ಇಂಚಿ ಆರ್ ಪನೊಂದುಲ್ಲೆರ್ ದಾಯಿಗ್ ಕೃಷ್ಣ ಇಸ್ ಮೋರ್ ಈಗರ್ ನಮಕ್ ಏತ್ ಆಸೆ ಉಂಡು ಕೃಷ್ಣನ್ ತೂವೆರೆ ಕೃಷ್ಣಂಗ್ 100 ಪಟ್ಟು ಜಾಸ್ತಿ ಆಸೆ ಉಂಡು ನಮನ್ ತೂವೆರೆ ಪಂಡ ನಮ ರೆಡಿ ಇಜ್ಜ ದಟ್ ಈಸ್ ಅ ಡಿಫ್ರೆನ್ಸ್ ನಮ ರೆಡಿ ಇಜ್ಜ ಕೃಷ್ಣನ್ ತೂವೆರೆ ನಮ ಎನ್ನುವ ಕೃಷ್ಣ ಅಲ್ಪ ಒಲ್ಲೆರ್ ತೊಚ್ಪಾಲೆ ನಮಕ್ ನನಲ ಅಹಂಕಾರ ಬುಡ್ತುಜಿ ಕೃಷ್ಣ ದಾಯ ಬರೋಡು ನಮ್ಮ ಎದುರು ಅಂಚಾದ್ ಕೃಷ್ಣ ಮುಲ್ಪ ನಮಕ್ ಫೆಸಿಲಿಟಿ ಕೊರೊಂದುಲ್ಲೆರ್ one should meditate upon the supreme person as the one who knows everything, as the one who is the oldest and who is the controller, one who is the smaller than the smallest, one who is the maintainer of everything. And Krishna encha ಧ್ಯಾನ ಮಲ್ಪೊಡುಗೆ ಕೃಷ್ಣನ ಮಿತ್ತ ಕೃಷ್ಣಗ್ ಮಾತ ಗೊತ್ತುಂಡು ಅಂದ ನಮಗ್ ಗೊತ್ತುಕೊಡು ಕೃಷ್ಣ knows everything ನಮಗ್ ದಾದ ಒಂಜಿ ಬೋಡು ಮಾತ ಇತ್ತ ನಮಗೆ ವೈ ಕೃಷ್ಣ ಇಂಚ ದಾಯಿಗ್ ಮಲ್ತಾರೀರಿ ಎನ್ನ ಒಟ್ಟು ದಾಯಿಗೆ ಕೃಷ್ಣ ದಾಯ ಪನ್ನೋಡು ಅರೆಗ್ ಆಲ್ರೆಡಿ ಮಾತ ಒಂಜಿ ವಿಷಯ ಗೊತ್ತುಂಡು ಆಯ್ತಾ ಬೊಕ್ಕ ಇಸ್ ದ ಓಲ್ಡೆಸ್ಟ್ ಅಹಂ ಬೀಜ ಪ್ರದಾಪಿತ ಕೃಷ್ಣ ಪರಂ ಪಿತ ಅಂಚಾದ್ ಅರೆಡ್ದು ಮಲ್ಲ ಏರ್ಲೆ ಇಜ್ಜೆರ್ ಆಯ್ತಾ ಬೊಕ್ಕ ಇಸ್ ದ ಕಂಟ್ರೋಲರ್ ಆರ್ ಮಾತೆಲ್ಲ ಒಂಜಿ ಸೃಷ್ಟಿನ ಆರ್ ಕಂಟ್ರೋಲ್ ಮಲ್ತೊಂದುಲ್ಲೆರ್ ಸ್ಮಾಲರ್ ದೆನ್ ದ ಸ್ಮಾಲೆಸ್ಟ್ ಅನೋರಣೀಯಾನ್ ಮಹತೋ ಮಹೀಯಾನ್ ಕೃಷ್ಣ ಎಲ್ಯ ಮಲ್ಲಡ್ದು ಮಲ್ಲ ಎಸ್ ಆಯ್ತು ಬೊಕ್ಕ ಮೇಂಟೈನರ್ ಆರ್ ಮಾತ ಒಂಜಿ ಜೀವಭೂತನ್ ಆರ್ ಮೇಂಟೈನ್ ಮಾಡ್ತೊಂದುಲ್ಲೆರ್ ಅತ್ತೆ ಮತ್ತ ಪರತರಂ ನಾಣ್ಯ ಕಿಂಚಿದಸ್ತಿ ಧನಂಜಯ ಮೈ ಸರ್ವಂ ಇದಂ ಪ್ರೋತಂ ಸೂತ್ರೇ ಮಣಿಗಣ ಯಾನ್ ಮಾತೆಲ್ಲ ಒಂಜಿ ತೂವೊಂದುಲ್ಲೆರ್ ಕೃಷ್ಣನೇ ಪನ್ಪೆರ್ ಹೂ ಇಸ್ ಬಿಹೈಂಡ್ ಆಲ್ ದ ಮೆಟೀರಿಯಲ್ ಕನ್ಸೆಪ್ಷನ್ ಕೃಷ್ಣ ನಮ್ಮ ಲೆಕ್ಕ ಭೌತಿಕ ಆಧ್ಯಾತ್ಮಿಕ ಹೂ ಇಸ್ ಇನ್ಕನ್ಸೀವೇಬಲ್ ಕೃಷ್ಣನ್ ಆತ್ ಇಸಿಡ್ ಅಚಿಂತ್ಯ ರೂಪಾರ್ನ ಅರೆನ್ ಆತ್ ಇಸಿಟ್ ನಮಕ್ ತೂವೆರ ಆಪುಜಿ ನಮ ಎನ್ನುವ ಕೃಷ್ಣ ಇತ್ತನ ತೊಚ್ಪಾಲೆ ಅತ್ತೆ ಒಲ್ಪ ಒಲ್ಲೆ ತೊಚ್ಪಾಲ್ ಆತ್ ಇಸಿ ಇಜ್ಜಿ ನಮ್ಮ ಕಣ್ಣು ಭೌತಿಕ ಕೃಷ್ಣ ಆಧ್ಯಾತ್ಮಿಕ ಎಂಚ ತೂವೆರ ಸಾಧ್ಯ ಉಂಡು ಆತಿಜ್ಜಿ ನೆಕ್ಸ್ಟ್ ಹೂ ಇಸ್ ಅ ಪರ್ಸನ್ ನೆನಪುದಿಲೆ ಕೃಷ್ಣ ಜಸ್ಟ್ ಒಂಜಿ
ಬೆಳಕು ಒಂಜಿ ಜಸ್ಟ್ ಎನರ್ಜಿ ಒಂಜಿ ಬೊಲ್ಪು ಒಂದ್ ಎನರ್ಜಿ. ಕೃಷ್ಣ ಒಂಜಿ ವ್ಯಕ್ತಿ ಆಂಡ್ ಅವ್ ಆಧ್ಯಾತ್ಮಿಕ ವ್ಯಕ್ತಿ. ಅರಿಗೆ ಎಂಕಲ ಲೆಕ್ಕ ಲಿಮಿಟ್ ಇಚ್ ಅನ್ಲಿಮಿಟೆಡ್ ಪರ್ಸನಾಲಿಟಿ. ಅಚಿಂತ್ಯ ರೂಪಂ. ಅರಿಗೆ ಒಂಜಿ ರೂಪ ಉಂಡು. ಆ ರೂಪ ಅತ್ ಕೃಷ್ಣ ರೂಪ ಅಂಚ ಅದು ಹೀ ಇಸ್ ಲುಮಿನಸ್ ಲೈಕ್ ಸನ್. ಆರ್ನ ಒಂಜಿ ತೇಜಸ್ ಎಂಚ ಉಂಡುಗೆ ಒಂಜಿ ಸೂರ್ಯನ ಲೆಕ್ಕ ತೇಜಸ್ ಉಂಡುಗೆ. ಬೀಯಿಂಗ್ ಟ್ರಾನ್ಸ್ಡೆಂಟಲ್ ಆರ್ ಆಧ್ಯಾತ್ಮಿಕ ಇಸ್ ಬಿಯಾಂಡ್ ದ ಮೆಟೀರಿಯಲ್ ನೇಚರ್. ಆರ್ ಭೌತಿಕ ಜಗತ್ತಿಡ್ದು ಮಿತ್ತುಲ್ಲೇರು. ಇಂಚ ನಮ್ಮ ಎನ್ನದು ಉಂದೆನ್ ಇತ್ತ ನಮ್ಮ ಜಸ್ಟ್ ಥಿಯರಿಟಿಕಲಿ ಓದುದ, ಪ್ರಾಕ್ಟಿಕಲ್ ಆದ ನಮ್ಮ ಕೇಪ ಗೊತ್ತಾಪುಂಡು ದಟ್ ಈಸ್ ರಿಯಲ್. ಅವು ಕೃಷ್ಣನ ಒಂಜಿ ಮರ್ಸಿ. ಇತ್ತೆ ಜಸ್ಟ್ ಭಗವದ್ಗೀತೆದ ಒಂಜಿ ಶ್ಲೋಕ ಬರತ್ತಂಡು ನಮಕ್ ಅರ್ಥ ಆಗ್ತದೆ ಜಸ್ಟ್ ದಟ್ ಮಚ್. For the one who remembers me in deviation is easy to obtain. ಇಂಚ ಏರ್ ಮಾತ ದೇವರ ನೆನಪ್ ಮಲ್ಪೇರ ಅಕ್ಲೆಗೆ ಡೆಫಿನೆಟ್ಲಿ ಅವ್ ಈಸಿ ಆಪುಂಡು. Difference between material world and spiritual world. ಮಾಮುಪೇತ್ಯತು ಪುನರ್ಜನ್ಮ ದುಃಖಾಲಯಂ ಅಶಾಶ್ವತಂ ನಾಪ್ನುವಂತಿ ಮಹಾತ್ಮಾನಂ ಸಂಸಿದ್ಧಿಂ ಪರಮಾಂ ಗತಾ. After attaining me, the great souls who are the yogis in devotion never return to the temporary world which is full of misery, and because he has attained the highest perfection. Now go on to the highest perfection. Ikkunda onji ಯಾನಿತ್ತೆ ಜಸ್ಟ್ ಒಂಜಿ HR ಒಂಜಿ ಕಂಪನಿದ ಎಲ್ಲ ಹೆಂಗ್ ಸಡನ್ ಅದು CEO ಅಂತ ಬಂತಾರ ಆಯ್ತು ಪೋಸ್ಟ್ ಕೊರ್ಪೆರ್. ಇತ್ತೆ HR ದ ಪೋಸ್ಟ್ ಗೆ ಯಾನ್ ಮುಲ್ಪೆನ ಹೆಂಗ್ ಅವು HR ದ ಪೋಸ್ಟ್ ಬೋಡಿತ್ರಿ ಇಜ್ಜಿ. ವೈ ಐ ಗಾಟ್ ಹೈಯರ್ ದನ್ ಎನಿಥಿಂಗ್. ಅಂಚಾದ ನಮಕೊಂದು ಭೌತಿಕ ಜಗತ್ತು ಮಲ್ಲ ಲೆಕ್ಕ ತೋಜುಂಡು. ಆಧ್ಯಾತ್ಮಿಕ ಜಗತ್ತು ತಿಕ್ಕೊಂಡು ಒಂದು ಭೌತಿಕ ಜಗತ್ ದಾಲೇಜ್. ಅಂಚಾದ ನಮ್ಮ ಇಸ್ಕಾನ್ ಮಲ್ಪ ಕೀರ್ತನೆ ಮಲ್ಪನಾಗ ಫಿಲ್ಮ್ ದ ಮ್ಯೂಸಿಕ್ ಮಾತ ನಮಗ್ ಬುಡ್ಚಿ ದೈಗ್ ನೌ ವಿ ಗಾಟ್ ದ ಹೈಯರ್ ಟೇಸ್ಟ್. ಅಂಚಾದ ಮಾಮುಪೆತ್ಯತ್ತು ಪುನರ್ಜನ್ಮ ಹೆಂಗ್ ಹೊರ ಮುಲ್ಪ ಬತ್ತಂಡ ಪುನರ್ಜನ್ಮ ಹೆಚ್ಚಿ ಸ್ವಲ್ಪ ದುಃಖಾಲಯ ಶಾಶ್ವತಂ. ಒಂದು ಜಗತ್ತಿಗ ಕೆಲವರು ಪನ್ಪೇರ್ ಎಂಕ್ ದಾಯಿಗ್ ದುಃಖ ತಿಕ್ಕೊಂದುಂಡು ಎನ್ನ ಜೀವನನ್ನೇ ಅಂಚ ದಾಯಿಗ್ ಅಂತ ಪನೊಂದೇರ್ ಕೆಲವರು. ಎನ್ನ ಜೀವನನೇ ಅಂಚ ದಾಯಿಗ್ ಮಾತ ಕಷ್ಟ ಎಂಕೆ ದಾಯಿಗ್ ತಿಕ್ಕೊಂಡು. ನೋ ಸರ್, ಮಿಕ್ಕ ಇರೇಗ ಮಾತ ಕಷ್ಟ ಆತ್ ಮಾತರೆಗ್ಲ ಕಷ್ಟ ಉಂಟು ದಾಯಿಗ್. ಕೃಷ್ಣ ಮುಲ್ಪ ಪನೊಂದ ದುಃಖಾಲಯ ಶಾಶ್ವತ ಮಾತರೆಗ್ಲ ದುಃಖ ಉಂಡುಗೆ. ಎಂಚ ಪಂಡ ಈರ್ನ ಇಲ್ಲೋ ಕೆಲ್ ಮಲ್ಪರತ್ತ ನಮ್ಮ ಮಾತ ಎಲ್ದೆ ಒಂಚಿ ಹೊಸ ಇಲ್ಲಕ್ಕೆ ತಂದೆ ಇಲ್ಲದ ಇಲ್ಲ ಕೆಲ್ ಮಲ್ಪ ಯಾನ್ ಅಲ್ಪ ಪಿದಾಯ್ ಬರತ್ತ ನೆತ್ತ ಪುದಾರ್ ನಮ್ಮ ಮಾತ ಆಲಯ ಅಂದ್ ಬರಪತ್ ಯಾನ್ ಬರಪ ದುಃಖಾಲಯ / ಅಶಾಶ್ವತ ಅಂದ್ ಬರಪ. ಬಲೆ ನಮ್ಮ ಇಲ್ಲೋಕೆಲ್ಲ ಒಂದುಂಡು ದುಃಖಾಲಯ ನೆತ್ತ ಪುದಾರ್ ಇಲ್ಲದ ಪುದಾರ್ ದುಃಖಾಲಯ ಬಲೆ ಮಾತಾಡ್ಲ ನಮ್ಮ ಇಲ್ಲದ ಉಲೈ ಪೊಗ್ಗುವನ ಅಲ್ಪ ಮಾತಾಡ್ಲ ಬುಲ್ತೋಂದುಲ್ಲೇರ್ ಇಲ್ಲದ ಉಲೈ ಪೊಗ್ಗುವ ನಾವು ಇಲ್ಲಗ್ ಇಜ್ಜಿ. ಡೆಫಿನೆಟ್ಲಿ ಅವು ಇಲ್ಲದ ಉಲೈ ನಮ್ಮ ಪೋಪುಜ ದಯಗ್ ಅವು ಇಲ್ಲದ ಪುದಾರ್ ದುಃಖಾಲಯ ಉಂಡು ಮಾತಾಡ್ಲ ಬುಲ್ತೊಂದುಲ್ಲೇರ್. ಅವು ಸೇಮ್ ನಾದ ಉಂಡು ನಮಕ್ ಒಂದು ಇಲ್ವೋ ಭೌತಿಕ ಜಗತ್ತು ಮಾತೆರ್ಲ ಮುಲ್ಪ ಬುಲ್ತೊಂದುಲ್ಲೇರ್. ನಮ ಮುಂದು ಭೌತಿಕ ಜಗತ್ತು ಕುಡಾರ ಪುನರ್ಜನ್ಮ ಗೆತೋಂದೇ ಉಲ್ಲ. ಬೊಡ್ಚಿ ಒಂದು ದುಃಖಾಲಯ ಅಂದ್ ಕೃಷ್ಣ ಪನೊಂದುಲ್ಲೇರ್ ಬೊಡ್ಚಿ ಕುಡೋರ ಜನ್ಮ ಗೆತೋ ನೋಡ್ಚಿ ಎನ್ನಲ್ಪ ಬಲ ಯಾನ್ ಸುಖ ಕೊರ್ಪೆ ಅಂತ ಪನೊಂದುಲ ಇಜ್ಜಿ ಎಂಕ್ ಅವ್ವೆ ಬೋಡು ಎಂಕ್ ಬೋಡೆ ಎಂಕ್ ದುಃಖನೇ ಬೋಡು ಅಂದ್ ಬರೊಂದಿಲ್ಲ. ಅಂಚಾದ ಕೃಷ್ಣ ಅತ್ ನಮ್ಮ ದುಃಖದ ಕಾರಣ ನಮ್ಮ ಸ್ವತ. ಅಂಚಾದ ನಮ್ಮ ದುಃಖ ಬಂದಾಗ ಓ ದೇವರೇ ಈರೇಡ್ದು ಬರ್ತೀನಿ ನೋ, ಕೃಷ್ಣ ದತ್ ನಮ್ಮ ಸ್ವತ ಕಾರಣ. ಅಲ್ಸಾದ ಮುಲ್ಪ ಆ ಬ್ರಹ್ಮ ಭುವನ ಲೋಕ ಇವನ್ ಬ್ರಹ್ಮಡ್ದು ಆ ಬ್ರಹ್ಮ ಭುವನಾರ್ ಲೋಕ ಪುನರಾವರ್ತಿನೋರ್ಜುನ. ಎಂಚ ಒಂಜಿ ಬ್ರಹ್ಮಾಂಡಲ ಎಲ್ಲಿಯಡ್ದು ಜೀವಲ ಅಪ್ ಟು ದ ಹೈಯೆಸ್ಟ್ ಪ್ಲಾನೆಟ್ ಟು ದ ಲೋವೆಸ್ಟ್ ಪ್ಲಾನೆಟ್ ಒಂದು ಭೌತಿಕ ಜಗತ್ತುನ ಪುನರ್ಜನ್ಮ ಗೆತ್ತೋ ನಡೆ. ಬ್ರಹ್ಮನ ಒಂಜಿ ಜೀವ ಬಿಲಿಯನ್ ಟ್ರಿಲಿಯನ್ಸ್ ಇಯರ್ಸ್ ಉಪ್ಪೊಲಿ ಮಸ್ತೊಂಜಿ ಲಕ್ಷ ಒಂದು ಉಪ್ಪೊಲಿ ಆಂಡ ಆರ್ಲ ಸೈಪರ್ ಒಂಜಿ ದಿನ ಇಂದ್ರಲ ಆರ್ನ ಒಂಜಿ 16,000 ವರ್ಷ ಆರ್ ಜೀವನ ಮಲ್ಪಲ ಐತ ಬೊಕ್ಕ ಕೂಡ ಅವ್ರ ಆರ್ ಸೈಯೋಡೆ ಮಲ್ಲ ಉಪ್ಪೊಲಿ ಜೀವನ ಆಂಡ ಸೈಯೋಡೆ. ಅಂಚತ್ ಪುನರಾವರ್ತಿ ನೋಡ್ರಿ ಮಾಮುಪೇತ್ಯತ್ತು ಕೌಂತೆ ಆಂಡ ಎನ್ನಡೆ ಬತ್ತಂಡ ಕೃಷ್ಣವನ್ಪೇರ್ ಕೌಂತೆ ಅರ್ಜುನ ಆಂಡ ಎನ್ನಲ್ಪ ಬತ್ತಂಡ ದಾದಾಪುಂಡು ಯಾನು ಪುನರ್ಜನ್ಮನ ವಿದ್ಯತೆ ಯಾನಿಕ್ ಪುನರ್ಜನ್ಮ ಕೊರ್ಪುಜಿ ಅಂದ್ ಕೃಷ್ಣ ಪನ್ಪೇರ್.
ಈ ತೊಂಜಿ ಫೆಸಿಲಿಟಿ ಏರ್ ಕೊರ್ರೆ ಸಾಧ್ಯ ಉಂಡು ಅಂಚಾದ್ ಬ್ರಹ್ಮನ ಒಂಜಿ ಮುಲ್ಪ ಡೈಲಿ ಡೇ ಡ್ಯೂರೇಷನ್ ಒಂಜಿ ಕೊರ್ಪೆರ್ ಎಂಚ ಪಂಡ ಆರ್ನ ಬ್ರಹ್ಮನ ಮುಲ್ಪ ಸಿಂಪಲ್ ಆದ್ ಕ್ಯಾಲ್ಕುಲೇಷನ್ ನೆಕ್ಸ್ಟ್ ಸ್ಲೈಡ್ ಮುಲ್ಪ ಆಧ್ಯಾತ್ಮಿಕ ಲೋಕ ಎಂಚ ಉಂಡು ಅರ್ಜುನಕ್ ಪನ್ಪೆರ್ ಕೃಷ್ಣ ಎಟರ್ನಲ್ ಪಂಡ ಒಂದು ಆಧ್ಯಾತ್ಮಿಕ ಲೋಕ ಶಾಶ್ವತ ಅಲ್ಪ ಓಲ ಒಂಜಿ ಕುಂಟ ಕುಂಟ ಪಂಡ ಮಾತ ಒಂಜಿ ಡಿಸ್ಟರ್ಬೆನ್ಸ್ ವೈ ಪಂಡ ಇಜ್ಜಿ ಅರ್ಥದಾದ ಅಲ್ಪ ಓಲ ಒಂಜಿ ಡಿಸ್ಟರ್ಬೆನ್ಸ್ ಇಜ್ಜಂದಿನ ಜಾಗ ವೈಕುಂಠ ಅಂಚಾದ ಐಕೋಸ್ಕರ ನಮ್ಮ ವೈಕುಂಠ ಅಂದ್ ಪನ್ಪೈಕು ಮುಲ್ಪ ಮುಲ್ಪ ಕುಂಟ ಪಂಡ ದಿನ ಮಾತ ಡಿಸ್ಟರ್ಬೆನ್ಸ್ ಬೊಡ್ಚಂದಿನ ಮಾತ ವಸ್ತು ಭೌತಿಕ ಲೋಕಡ್ ಉಂಡು ಅನ್ಮ್ಯಾನಿಫೆಸ್ಟೆಡ್ ಮ್ಯಾಟರ್ is a supreme and never annihilated ಪಂಡ ಅಂಚಿನ ಒಂಜಿ ಜಗತ್ ಕೇವಲ ಶಾಶ್ವತ ಉಪ್ಪುಂಡು ಪರಸ್ತಸ್ಮಾತ್ ಭಾವೋನ್ಯೋ ವ್ಯಕ್ತೋ ವ್ಯಕ್ತಾತ್ ಸನಾತನ ಯ ಸರ್ವೇಷು ಭೂತೇಷು ನಾಸ್ತಿಸ್ತು ನ ವಿನಶ್ಯತಿ ಅಂಚಿನ ಒಂಜಿ ಒಂದು ಎಟರ್ನಲ್ ಟ್ರಾನ್ಸೆಂಟಲ್ ಮ್ಯಾನಿಫೆಸ್ಟೆಡ್ ಅಂಡ್ ಮ್ಯಾನಿಫೆಸ್ಟೆಡ್ ಪಂಡ ಒಂದು ಭೌತಿಕ ಜಗತ್ತಡ್ದು ಆಧ್ಯಾತ್ಮಿಕ ಜಗತ್ ಮೇಲ್ ಅಂದ್ ಆರ್ ಪನ್ಪೆರ್ ಆಯ್ತಾ ಬೊಕ್ಕ ವೇದಾಂತ್ is described the unmanifested infallible that which is the supreme destination ನಮ್ಮ ಗೋಲ್ ಮಾತ ಎಲ್ಲಿ ಆಂಡ ನಿಜವಾದ ಒಂದು ತತ್ವ ಗೊತ್ತೊಪ್ಪುನಕ್ಕಲ್ ಗೋಲ್ ದಾದ ಪುಂಡು ಕೃಷ್ಣ ಇಸ್ ದೇರ್ ಗೋಲ್ ಅಲ್ಟಿಮೇಟ್ ಗೋಲ್ ಅಲ್ಟಿಮೇಟ್ ಶೆಲ್ಟರ್ ಇಸ್ ಕೃಷ್ಣ ಅವ್ ಗೊತ್ತಿತ್ತುಂಡ ಈತೊಂಜಿ ಖುಷಿ ಅವ್ ನಮಕ್ ಕೃಷ್ಣ ಎಂಕೊಂಜಿ ಲೈಫ್ ಕೊರ್ರೆ ನಮ್ಮ ಮುಲ್ಪ ಒಂಜಿ ಜನ ಎಡ್ಡೆದಾದಂಡಲ ಕೊಂಡ ಥ್ಯಾಂಕ್ ಯು ಇರನ್ ಏಪಲ ಮದತ್ ಪೋಪುಜೆ ಅಂದ್ ಪನೊಂದು ಕೃಷ್ಣ ನಮ್ಮ ಕಾರ್ನ ಫುಲ್ ವರ್ಲ್ಡ್ ಕೊರ್ರೆ ತಯಾರುಲ್ಲೇರು ನಮ್ಮ ಕೃಷ್ಣನ್ ತೂವರೆಲ್ಲ ತಯಾರಿಜ್ಜ ಕೃಷ್ಣನ ಪುದಾರ್ಗೆ ಪುಲೆ ಅಂದ್ ಪಂಡ ತಯಾರಿಜ್ಜ ನಮ್ಮ ಒಲ್ಪ ಉಲ್ಲ ಇದು ಭೌತಿಕ ಜಗತ್ ಒಂದು ಬ್ಲಾಕ್ ಕಲರ್ ಸರ್ಕಲ್ ದಾದೊಂಡು ಆ ಒಂಜಿ ಭೌತಿಕ ಜಗತ್ ಅಂಚಾದ್ ನಿಕಲ್ ಒಂಜಿ ನೀರುಡು ಮುಲ್ಪ ತೂವಲ್ಲಿ ಬೇತೆ ಗುಳ್ಳೆ ಮಾತ ತೋಜೊಂದು ಒಂದು ಮಾತ ಭೌತಿಕ ಜಗತ್ತಿಗೆ ಅನಂತ ಕೋಟಿ ಬ್ರಹ್ಮಾಂಡ ಮಾತ ಉಂಡು ಆ ಮಾತ ಒಂಜಿ ಭೌತಿಕ ಜಗತ್ ಕೃಷ್ಣ ಮುಲ್ಪ ಒಲ್ಲೆರ್ ಇತ್ ಎಂಚ ಪಂಡ ಒಂದು ವೈಕುಂಠಡ್ ಮಿತ್ ಗೋಲೋಕ ಬೃಂದಾವನ ಉಂಡು ಒಲ್ಪ ರಾಧಾಕೃಷ್ಣ ಒಪ್ಪೆರ್ ಅವು ಗೋಲೋಕ ಬೃಂದಾವನ ಐಟಡ್ ತೀರ್ಥ ಓವು ವೈಕುಂಠ ಲೋಕ ಉಂಡು ಐಟಡ್ಲ ತೀರ್ಥ ಕೈಲಾಸ ಲೋಕ ಐಟಡ್ ತೀರ್ಥ ದೇವಿ ಧಾಮ ಪಂಡ ಒಂದು ಭೌತಿಕ ಜಗತ್ ದೇವಿ ಮಹೇಶ ನಿಜಧಾಮ ಅಸ್ಯ ತೇಷು ಪಂಡ ದೇವಿ ಧಾಮ ಪಂಡ ದೇವಿನ ಧಾಮವು ಒಂದು ಭೌತಿಕ ಜಗತ್ ಐಟದ ಮಲ್ಲ ಮಹೇಶ ಧಾಮ ಪಂಡ ಕೈಲಾಸ ಬಾರ್ಡರ್ ಒಂದು ಭೌತಿಕ ಜಗತ್ತು ಆಧ್ಯಾತ್ಮಿಕ ಜಗತ್ತದ ಬಾರ್ಡರ್ ಅಂಚಾದ್ ಶಿವಾಗ ನಮ್ಮ ಓರ್ ಎಂಕಲ್ ವಿಷ್ಣುನ ಡಿವೋಟಿ ಅನ್ ಕೃಷ್ಣಗ್ ಮಾತ್ರ ಪ್ರೇಮ ಮಲ್ಪೆ ಶಿವನ ಮಂದಿರ ತಿಕ್ಕಿ ಕೂಡ್ಲೆ ಅನ್ ತೂಪಿನ ಇಜ್ಜಿ ಅಂಚ ಪನ್ರೆ ಇಜ್ಜಿ ದಾಯಿಗ್ ನಮ್ಮೊಂದು ಭೌತಿಕ ಜಗತ್ತು ಬತ್ತಿನ ಮಹೇಶ ಧಾಮ ಆದೆ ಬತ್ತಿನ ಅಂಚಾದ್ ನಮ್ಮ ಅಲ್ತಿರ್ದು ಪಿರಕೋಡ್ ಅಂಚಾದ್ ಈಶ್ವರಾಗ್ ನಮ್ಮ ಶಂಭು ಅಂದ ಪೈಜಿನ ಸದಾಶಿವ ಅಂದ ಪಂಪ ದಾಯಿಗ್ ಆಶುತೋಷ್ ಅಂದ ಪಂಪ ಈಸಿಲಿ ಪ್ಲೀಸ್ಡ್ ಅಂಡ್ ಆರೆ ಖುಷಿ ಆಪುಂಡು ಓವೆನ್ ಕೇಂದ್ರ ಕೃಷ್ಣನ ಲೀಲೆನ್ ಕೇಂದಾರೆ ಮಸ್ತ್ ಖುಷಿ ಆಪುಂಡು ಅಂಚಾದ್ ನಮ್ಮ ಭಗವದ್ಗೀತೆ ದಾದ ಕೇಂದ ಶಿವಾಗ್ ಐಟುದ್ ಜಾಸ್ತಿ ಐಕೋಸ್ಕರ ಆರ್ನ ಪುದಾರೊಂಜಿ ಆಶುತೋಷ್ ಅಂದುಂಡು ಆಶುತೋಷ್ ಪಂಡ ಈಸಿಲಿ ಪ್ಲೀಸ್ಡ್ ಬೈ ಹಿಯರಿಂಗ್ ದ ನೇಮ್ ಆಫ್ ಕೃಷ್ಣ ಅಂಚಾದ್ ಆರ್ ದೇವರ್ನ ಪುದಾರ್ ಕೃಷ್ಣನ ಪುದಾರ್ ಕೇಂದ ಈ ದಾದ ಬೋಡವೆನ್ ಕೊರ್ರೆ ತಯಾರುಲ್ಲರ್ಗೆ ಅಂಚಾದ್ ಒಂದು ಮಹೇಶಧಾಮ ಐತ ತುಂಬುದಾದೊಂಡು ಬ್ರಹ್ಮಜ್ಯೋತಿ ಕೃಷ್ಣನ ಎಫಲ್ಜೆನ್ಸ್ ಐಟಡ್ದುಲ ಮಿತ್ ವೈಕುಂಠ ಧಾಮ ಉಂಡು ವೈಕುಂಠ ಧಾಮ ಹಿಡ್ದುಲ ಮಿತ್ ಯಾನಿಕ್ಲೆಗ್ ಒಂದು ಕ್ಲಾಸ್ ಆಯ್ಬೋಕ ಗೋಲೋಕ ಚಾಟ್ ತುಚ್ಪಾವೆ ಐಟದಲ್ಲ ಮಿತ್ ಆಕ್ಚುಲಿ ಒಂದು ಕಂಟಿನ್ಯೂ ಆಪುಂಡು ಒಂದು ಗೋಲೋಕ ಧಾಮ ಗೋಲೋಕ ವೃಂದಾವನ ಪಂಡ ಮುಲ್ಪ ಆಕ್ಚುಲಿ ಮುಲ್ಪ ಬಾರ್ಡರ್ಡ್ ಮುಲ್ಪ ಫುಲ್ ಚಾರ್ಟ್ ಇಜ್ಜಿ ಉಂದು ಮುಲ್ಪ ಬಾರ್ಡರ್ಡ್ ದಾದ ಉಂಡು ಒಂಜಿ ಸಾಕೇತ ಧಾಮ ರಾಮನ ಧಾಮ ಉಂಡು ಅಯೋಧ್ಯ ಐತ ಮಿತ್ತು ಪುನಃ ಗೋಲೋಕ ಧಾಮ ಇತ್ತೆ ಒಂದು ಗೋಲೋಕ ಚಾರ್ಟ್ ನಿಕ್ಲೆಗೆ PDF ಗ್ರೂಪ್ ಕಡಪುಡ್ವೆ ನಿಕಲ್ ತೂವಲಿ ಈಸಿಲಿ ಇಂಗ್ಲಿಷ್ ಉಪ್ಪುಂಡವ್ ಓಕೆ
ಎಸ್ ಎಲ್ಚದು ಗೋಲೋಕದ ಮಾಡ್ದಾದ ಒಂದು ಉಪ್ಪುಂಡು ಕೃಷ್ಣ ಕುಲೊಂದು ಉಪ್ಪೇರ ಲೀಲೆ ಒಂದು ಉಪ್ಪುಂಡು ಅಂಚಾದ್ ಆರ್ನ ಒಂಜಿ ಲೀಲೆ ಕೃಷ್ಣನ ಲೀಲೆ ದಾಯಿಗೆ ನಮಕ್ ಇಂಪಾರ್ಟೆಂಟ್ ನಮ್ಮ ಕೃಷ್ಣನ ಲೀಲೆ ದಾಯಿಗೆ ದೇವರನ ಲೀಲೆ ಮತ್ತೆ ನಮ್ಮ ದಾಯಿಕೇನು why do we need Krishna's pastimes ಕೃಷ್ಣನ ಲೀಲೆ ದಾಯಿ ಬೋರ್ಡ್ ಅದನ್ನ ಲಂಚ್ ಗೊತ್ತಾಪುಂಟು ಯಾರ್ ದೇವೋತ್ತಮ ಪರಮ ಪುರುಷ ಬಣ್ಣ ಬೇತೆ ಲಂಚ ಲೀಲ ಮಲ್ಪಿದ್ರು ಮೇತೆಯರ್ ಲಾಂಚ ಲೀಲೆ ಮಲ್ಪರೆ ಸಾಧ್ಯ ಇಜ್ಜಿ ದೇವೋತ್ತಮ ಪರಮ ಪುರುಷ ಅಂಚ ಗೊತ್ತಾಂಡ ದಾದಾಪುಂಡು ನಮಕ್ ಗೊತ್ತಾಂಡ ನಮ್ಮ ಅವೇ ಅದನ್ನ ಭಕ್ತಿ ಸೇವೆ ಮಲ್ಪರೆ ಅಂತ ಓಕೆ ಆಯ್ತಾ ಬೊಕ್ಕ ಸ್ವಲ್ಪ ಪೋಪ ನಮ್ಮ ಗೋಲೋಕ ಧಾಮ ಪೋಪ ಅವತಾರ ಎಸ್ ಓಕೆ ಥ್ಯಾಂಕ್ ಯು ಮಾತಾರೆಗ್ಲ ಎಸ್ ಎಂಚ ಪಂಡ ಇತ್ತ ಒಂಜಿ ಸೆಲೆಬ್ರಿಟಿ ಊರುಗ್ ಬೈದೇರ್ ಇತ್ತ ಪ್ರೈಮ್ ಮಿನಿಸ್ಟರ್ ಊರುಗ್ ಬೈದೇರ್ ಅಂದೆನ್ಲೆ ಇತ್ತ ನಿಖಲ್ ಎತ್ತೋ ಒಂಜಿ ದಿನಡ್ ಅರ್ನ ಬಗ್ಗೆ ಮಾತ ಕೇಳೊಂದಿತ್ತಾರ ನಮ್ಮ ಒಂಜಿ ಫೇವ್ರೆಟ್ ಸೆಲೆಬ್ರಿಟಿ ಇತ್ತಂಡ ನಮ್ಮ ವಿಕಿಪೀಡಿಯಾ ಮಾತ್ ಪೋದು ತೂಪು ಜನ ಆರ್ ಒಲ್ಪ ಪುಟ್ಟದಿನಿ ಯಾರ್ನ ಡೇಟ್ ಆಫ್ ಬರ್ತ್ ಓವು ಆರ್ ಏರ್ನ ಕಸಿನ್ ಏರ್ನ ಒಂಜಿ ಒಂದು ಪೇರೆಂಟ್ಸ್ ಆರ್ನ ಆರ್ ಒಲ್ಪ ಪುಟ್ಟದಿನಿ ಓವ್ ರಿಲಿಜನ್ ಆರ್ ಅವು ಒಂದು ಮಾತ ಒಂಜಿ ದೆಪ್ಪು ಆತೆ ದಾಯಿಗ್ ಈಸ್ ಮೈ ಫೇವ್ರೆಟ್ ಸೆಲೆಬ್ರಿಟಿ ಆರ್ ಒಂಜಿ ಫೇವ್ರೆಟ್ ಹೀರೋಯಿನ್ ಸ್ಪೋರ್ಟ್ಸ್ ಮ್ಯಾನ್ ಪಾಲಿಟಿಷಿಯನ್ ಅಂಚಾದಿ ಅರ್ನ ಬಗ್ಗೆ ಮಾತ ಎಂಕ್ ತೆರಿಯೋ ನೋಡು ದಾಯಿಗ್ ಎಂಕ್ ಅರ್ನ ಕೈತಲ್ ಪೋಡ್ ಇತ್ತೆ ನ್ಯೂಸ್ ತಿಕ್ಕಂಡು ಆರ್ ಬತ್ತೆ ಮುಲ್ಪ ಕುಡ್ಲಾಗ್ ಬೈದೇರ್ ಮಾದರ ಬಲ್ತದ ಪೋಪುಜೇರ ಎಂಕ್ಲ ತೂವರೆ ಉಂಡು ಆತ್ ಇಂಟ್ರೆಸ್ಟ್ ದಾಯಿಗ್ ಬೈದಂಡೆ ದಾಯಿ ಪಂಡ ಆರ್ನ ಬಗ್ಗೆ ದಿನೋಲ ನಮಕ್ ಏನೊಂದಿತ್ತ ನ್ಯೂಸ್ ಚಾನೆಲ್ ಆವಡ್ ಅಲ್ಪವಡ್ ಮುಲ್ಪವಡ್ ನ್ಯೂಸ್ ಪೇಪರ್ ಆವಡ್ ನಮ್ಮ ದಿನೋಲಕ್ ಏನೊಂದಿತ್ತ ಇಂಟ್ರೆಸ್ಟ್ ಆತನಿತ್ತ ತೂವೋಡು ಅಂದ್ ಪನ್ಪೆನ ಆತ್ ಗ್ರೇಟ್ ಒಂಜಿ ಜನ ಬರೊಂದುಲ್ಲೆರ್ ಅನೇನ್ ಡೆಫಿನೆಟ್ಲಿ ಬರ ತೂವೋಡತ್ತೆ ಅರ್ನ ಫೋಟೋಗ್ರಾಫ್ ಆಟೋಗ್ರಾಫ್ ಗೆತ್ತ ನೋಡು ಅನ್ನಡಿಗೆ ಸೆಲ್ಫಿ ಗೆತ್ತ ನೋಡು ಮಾತ ಆಸೆ ಬರ್ಪುಂಡು ಸಿಮಿಲರ್ಲಿ ಒಂದು ಭೌತಿಕ ಅವು ಚೇಂಜ್ ಆವೊಂದು ಉಪ್ಪುಂಡು ಆಂಡ ಆಧ್ಯಾತ್ಮಿಕ ಐಕೋಸ್ಕರ ನಮ್ಮ ಕೃಷ್ಣ ನಮ್ಮ ಈತೆ ಕೃಷ್ಣನ ವಿಟ್ನೆಸ್ ಮಲ್ಪೆರೆ ತೂವೆರ ಆಪುಜಿ ಕೃಷ್ಣ ಆಧ್ಯಾತ್ಮಿಕ ಲೋಕಡಾರ ಎಂಜಾಯ್ ಮಲ್ತೊಂದುಲ್ಲೆರ್ ಭೌತಿಕ ಲೋಕಡ್ಲ ಆರ್ನ ಲೀಲಾ ಒಂದುಂಡು ಆಂಡ ನಮಕ್ ತೋಜುಜಿ ದಟ್ ಈಸ್ ಅ ಡಿಫ್ರೆನ್ಸ್ ಆಂಡ ಇತ್ತೆ ತೋಜುಜಿ ಪಂಡಿ ಕೂಡ್ಲ ಇಜ್ಜಿ ಅಂದ್ ಪಂಡ್ರಲ್ಲ ಆಪುಜಿ ಡೆಫಿನೆಟ್ಲಿ ಉಲ್ಲೆರ್ ಅಂಚಾದ್ ಕೃಷ್ಣ ದಾದ ಮಲ್ಪೆರ್ ಆಡ ಒಂಜಿ ಲೀಲೆ ನಮಕ್ ದಾದ ಒಂಜಿ ತೂವೆರ ಆಪುಜಿ ಅರೆನ್ ಕೃಷ್ಣ ದಾದ ಮಲ್ಪೆರ್ ಒಂದು ಭೌತಿಕ ಜಗತ್ತಿಗ್ ಬತ್ ಅವನ್ ಮಾತ ಮುಲ್ಪ ಮಲ್ಪೇರ್ ಇತ್ತೆಲ್ಲ ಗೋಲೋಕ ವೃಂದಾವನ ಕೃಷ್ಣ ಮಾಕಂಚೋರಿ ಮಲ್ತೊಂದುಲ್ಲೆರ್ ಯಶೋದಮ್ಮಯ್ಯ ಗಿಡ ತೊಂದ್ ಪೋಂದುಲ್ಲೆರ್ ಆಂಡ ನಮಗ್ ಗೊತ್ತಾಪುಜಿ ನಮಗ್ ಗೊತ್ತುಲ ಆವೆರ ಸಾಧ್ಯ ಇಜ್ಜಿ ಕೃಷ್ಣ ಪಂತಿಜಿಂಡ ಅಂಚಾದ್ ಭೂಲೋಕ ಬತ್ತಿ ಕೂಡ್ಲೆ ದ್ವಾರಕ ಮಥುರಾಡ್ ಕೃಷ್ಣ ಒಂಜಿ ವೃಂದಾವನಡ್ ಜನ್ಮ ಗೆತ್ತೊಂದಾಯ್ ಬೊಕ್ಕ ಆರ್ ಗೋಲೋಕಡಾತಿನ ಮಾಟ ಒಂಜಿ ಲೀಲೆನ್ ಮುಲ್ಪ ನಮಕ್ ಮಲ್ತು ತೊಚ್ಪಾವೆರ್ ಮತ್ತೆ ಮುಲ್ಪ ಒಂಜಿ ಮಲ್ತು ತೊಚ್ಪಾವೆರ್ ದಾಯಿಗ್ ಅಂಚ ಮಲ್ತುಂಡ ನಮಕ್ ಒಂಜಿ ಗೊತ್ತಾಪುಂಡು ಅಂದ್ ದಟ್ ಈಸ್ ಅ ಡಿಫ್ರೆನ್ಸ್ ಅಂಚಾದ್ ನಮಕ್ ಲೀಲೆ ದೇವೆರ್ನ ತಿಕ್ಕಂಡ ದಟ್ ಈಸ್ ದ ಒರಿಜಿನಲ್ ಪಾಸ್ಟ್ ಟೈಮ್ ಲೀಲೆ ಪಾಸ್ಟ್ ಟೆನ್ಸ್ ಅತ್ ಹಿಸ್ಟ್ರಿ ದಾನ್ ಇತ್ತೆಲ್ಲ ಒಂದುಂಡು ಅಂಡ ನಮಗ್ ಗೊತ್ತಾಪುಜಿ ದಟ್ ಈಸ್ ದ ಡಿಫ್ರೆನ್ಸ್ ನಮಕ್ ಅವು ತೂಪಿನ ಕಣ್ಣಿಜ್ಜಿ ಅಂಚಾದ್ ಅವೆನ್ ಕೇಂದ್ ನಮ್ಮ ಕೃಷ್ಣನಲ್ಪ ಪಿರಪೋಲಿ ಮುಕುಂದ ಮಾಲ ಸ್ತೋತ್ರ ರಾಜ ಕುಲಶೇಖರ ಆರ್ ಎಂಚಿನ ಪನ್ಪೆರ್ ಪಂಡ ಓ ಕೃಷ್ಣ ಕೃಷ್ಣ ಪ್ಲೀಸ್ allow me to 1 second yes please allow me my mind immediately yield your lotus flower like feet just the flamingo enters into the labyrinth of the lotus flower stem when at the moment of last breath my throat becomes constricted by the action of the bodily humors air bile and phlegm how will I be able to remember you ಇಂಚ ಪನ್ಪೆರ್ ಪಂಡ ಸೈಪುನ ಟೈಮ್ ಕಫ ವಾತ ಪಿತ್ತ
ಅವ್ ಮಾತ ನಮಕ್ ದೇವರನ ಸ್ಮರಣೆ ಎಂಚ ಮಲ್ಪರೆ ಸಾಧ್ಯ ಉಂಟು. ಕುಲಶೇಖರ ರಾಜ ಅರ್ಪಣ್ಪೇರ ಹೆಂಗ್ ಅವು ಒಂಜಿ ಓಲ್ಡ್ ಏಜ್ ಬೊಡ್ಚಿ ಕೃಷ್ಣ ಹೆಂಗ್ ಇತ್ತೇನೆ ಕೆರ್ದು ಬುಡ್ಲಾ ಅಟ್ಲೀಸ್ಟ್ ಇತ್ತೆ ಅನ್ ಸೈಪುನ ದುಂಬು ನಿನ್ನ ನೆನಪಂಡಲ ಮಲ್ಪೊಲಿ. ಅವೊಂಜಿ ಓಲ್ಡ್ ಏಜ್ಡ್ ಯಾನಿ ಎಂಚ ಕಫ ವಾತ ಪಿತ್ತ ಮಾತ ಎನ್ನ ಒಂಜಿ ಜೀವನ್ ಹಿಂಡುದುಪ್ಪುನಾಗ ಯಾನಿ ಎಂಚ ಈರ್ನ ಒಂಜಿ ನೆನಪ್ ಮಲ್ಪರೆ ಸಾಧ್ಯ ಉಂಡು ಅಂದ್ ಅನ್ಕೇನ್ವೆರ್ ಕುಲಶೇಖರ ರಾಜ. ಯಾನಿ ಎಂಚ ಈರ್ನ ಒಂಜಿ ಪಾದ ಕಮಲನ್ ಯಾನ್ ನೆನಪು ದಿಯರ ಸಾಧ್ಯ ಉಂಡು ಅಂದ್ ಮುಲ್ಪ ಕೇನ್ವೆರ್. ಅಂಚಾದ್ how to attain the devotion although he is present in his abode. ಪಂಡ ದೇವೆರ್ ಆರ್ನ ಒಂಜಿ ನೆಟ್ಲ ಉಲ್ಲೆರ್ ಬೊಕ್ಕ ಮುಲ್ಪಲ ಒಂಜಿ ಆಧ್ಯಾತ್ಮಿಕ ಲೋಕಡ್ಲ ಉಲ್ಲೆರ್ ಭೌತಿಕ ಜಗತ್ತಲ ಉಲ್ಲೆರ್. ಅಂಚಾದ್ ನಮ ದಾದ ಮಲ್ಪೊಡು ಕೃಷ್ಣನ್ ದಿನೋಲ ಅರ್ನ ಒಂಜಿ ಪುದಾರ್ ಹಿಡ್ದು ನಮ ಸ್ಟಾರ್ಟ್ ಮಲ್ಪೊಡು. ಮತ್ತೆ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಮಾತರೆಗ್ಲ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಧನ್ಯವಾದ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಕೃಷ್ಣ ಹರೇ ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತೆರೆಗ್ಲ. ಹರೇ ಕೃಷ್ಣ. ಒಂಜಿ ಅನೌನ್ಸ್ಮೆಂಟ್ ದಾದ ಪಂಡ 23 ಏಪ್ರಿಲ್ ಅಪಾಗ ನಮ್ಮ ಒಂಜಿ ಟೆಂಪಲ್ ಕುಳಾಯಿ ಟೆಂಪಲ್ ದ ಓಪನಿಂಗ್ ಆಪುಂಡು. ಪಂಡ ಪೂರ ಓಪನ್ ಆಪುಜಿ ದೇವೆರನ್ ದಂತುಡುಪ್ಪು ನಾವು ದೇವೆರನ್ ರಾಧಾ ಗೋವಿಂದ ಶ್ರೀ ರಾಧಾ ಗೋವಿಂದನ್ ಕುಳಾಯಿಗ್ ಲೆತ್ತೊನ್ ಬರ್ಪೇರ್ ಅಲ್ಪಾರೆನ್ ಶಿಫ್ಟ್ ಮಲ್ಪೇರ್. ಅಂಚಾದ್ ನಿಖಿಲ ಮಾತ ಫ್ಯಾಮಿಲಿ ದೊಟ್ಟಗ್ ಬಲೆ ಕುಡ್ಲಾಡ್ ಏರ್ ಮಾತ ಉಲ್ಲೇರ್ ಅಕ್ಲೆಗ್ ಮಾತ ಫೆಸಿಲಿಟಿ ಮಲ್ಪ ಅಂಚ ಬರ್ರೆ ಅಂದ್ ಬೊಕ್ಕ ಏರ್ ಮಾತ ಪಿದಾಯ್ಡುಲ್ಲೆರ್ ಅಕಲ್ ಮಾತ ಒಂಜಿ ಪ್ಲಾನ್ ಮಲ್ತ್ ಆಲ್ರೆಡಿ ಲಾಡ್ಜಸ್ ಮಾತ ನಮ್ಮ ದಾದ ನಿಕ್ಲೆಗ್ ಬುಕ್ ಮಲ್ಪರೆ ಲಿಂಕ್ ಕೊರ್ತಾ ನಿಕ್ಲೆಗ್ ಓವ್ ಒಂಜಿ ಬೀಚ್ ರೆಸಾರ್ಟ್ ಉಂಡು ಇಜಿಂಡ ಬೇತೆ ಒಂಜಿ ರೆಸಾರ್ಟ್ ಇಜಿಂಡ ಲಾಡ್ಜಸ್ ಉಂಡು. ನಿಕಲ್ ಸೆಲೆಕ್ಟ್ ಮಲ್ತ್ ನಿಕಲ್ನ ಫ್ಯಾಮಿಲಿ ಒಟ್ಟು ಪ್ಲೀಸ್ ಬಲೆ ಒಂದು ರಿಕ್ವೆಸ್ಟ್ ನಿಕಲ್ನ ಮಾತರೆಗ್ಲ. ಪಂಡ ನಿಖಿಲೆ ಮಲ್ದಿನ ಒಂದು ಟೆಂಪಲ್ ನಿಕಲ್ ಮಾತ ಡೊನೇಷನ್ ಕೊರ್ದು ಒಂದು ಟೆಂಪಲ್ ದಾದೊಂಡಿನಿ ಮುಲ್ಪ ಮುಟ್ಟ ಬೈದುಂಡು. ಅಂಚಾದ್ ನಿಕಲ್ ಮಾತ ಒಂಜಿ ಗೆಸ್ಟ್ ಅತ್ತು ಒಂಜಿ ನೆಂಚ ಪಂಡ ಫ್ಯಾಮಿಲಿನೇ ನಿಕಲ್ ಮಾತ. ಅಂಚಾದ್ ಪ್ಲೀಸ್ ಬಲೆ ಒಂದು ಟೆಂಪಲ್ ಪ್ರೋಗ್ರಾಮ್ಗ್ ಬೊಕ್ಕ 21ಗ್ ಅರೈವಲ್ ನಿಕಲ್ ಬರ್ಪುನ ಏಪ್ರಿಲ್ 21ಗ್ 22ಗ್ ಒಂಜಿ ಮಲ್ಲ ರಥಯಾತ್ರ ಮಲ್ಲ ಒಂಜಿ ಜಗನ್ನಾಥ ರಥ ತೂತರತೆ ಆತ್ಮಲ್ಲ ರಥ ಆತ್ಮಲ್ಲ ಪಂಡ ಅಂಚನೆ ಒಂಜಿ ಆತೆ ಮಲ್ಲ ಒಂಜಿ ರಥನ್ ನಮ್ಮ ಮುಲ್ಪ ಕುಡ್ಲಾಡ್ಗೆ ತೊನ್ ಬರೋಲ್ಲ ದೇವೆರನ್ ಕುಲ್ಲಾದೈಟ್ ನಮಗೆ ತೊನ್ ಬರ್ಪ ಕುಳೈಗ್ ಬೊಕ್ಕ 23ಗ್ ದೇವೆರ್ನ ಒಂಜಿ ಹೊಸ ಇಲ್ಗ್ ಅರೆನ್ ಪೂಜೆ ಮಲ್ಪು ಅಲ್ಪ. ಓಕೆ ಅಂಚಾದ್ ನಿಕಲ್ ಮಾತ ನಿಕಲ್ನ ಫ್ಯಾಮಿಲಿ ನಿಕಲ್ನ ಜೋಕುಲೊಟ್ಟುಗು ಮಾತ ಬಲೆ ಬಾರಿ ಎಡ್ಡೆ ಆವು ಬತ್ತಂಡ ನಿಕಲ್ ಮಾತ. ಓಕೆ ಬೊಕ್ಕ ನೆಕ್ಸ್ಟ್ ನೆನೊಂಜಿ ಅನೌನ್ಸ್ಮೆಂಟ್ ಪಂಡ ಭಕ್ತಿ ಶಾಸ್ತ್ರಿ ಕ್ಲಾಸಸ್ ಏರ್ ಮಾತ 16 ರೌಂಡ್ ಮಲ್ಪೇರ್ ಅಕ್ಲೆ ಭಕ್ತಿ ಶಾಸ್ತ್ರಿ ಕ್ಲಾಸಸ್ ನಮ್ಮ ಓಪನ್ ಮಲ್ಪುವ ಪಂಡ 1 year ಮಲ್ಲ ಕೋರ್ಸ್ ಭಗವದ್ಗೀತೆ ಬೊಕ್ಕ ಭಕ್ತಿರಸಾಮೃತ್ ಸಿಂಧು ಉಪದೇಶಾಮೃತ ಬೊಕ್ಕ ಈಶೋಪನಿಷತ್ ಒಂದು 4 ಬುಕ್ಸ್ ಆದೊಂಡು ನಮ್ಮ ಭಕ್ತಿ ಶಾಸ್ತ್ರ ಕಲ್ಪಾವ. ಅಂಚಾದ್ ಏರ್ ಮಾತ 16 ರೌಂಡ್ ಉಲ್ಲೆರ್ ಎಂಕಲ್ ಲಿಂಕ್ ಬೇಗನೆ ಕಡಪುಡು ನಿಕಲ್ನ ಗ್ರೂಪ್ಗ್ ಅಂಚಾದ್ ನಿಕಲ್ ಮಾತೆರ್ಲ ಜಾಯಿನ್ ಅಲ್ಲೆ ಭಕ್ತಿ ಶಾಸ್ತ್ರಿಗ್. ಓಕೆ ಹರೇ ಕೃಷ್ಣ. ತೆರೆಗಂಡ್ ಡೌಟ್ ಉಂಡ? ಮಾತಾಜಿ ಅವು ಭೌತಿಕ ಜಗತ್ತು ಪನ್ಪರ್ ಭೌತಿಕ ಜಗತ್ತು ನಮ್ಮ ಇತ್ತಿನ ಭೂಮಿಗೆ ಮಾತ್ರ ಭೌತಿಕ ಜಗತ್ತು ಪನ್ಪಿನತೆ ಬೊಕ ಉಂದೆಕ್ ಸ್ವರ್ಗಲೋಕ ಬ್ರಹ್ಮಲೋಕ ಐಕ್ ಪುರ ಭೌತಿಕ ಜಗತ್ತು ಅವ್ವ ಪುರ ಅತ್ತತೆ ಖಾಲಿ ನಮ್ಮ ಇತ್ತಿನ ಭೂಮಿ ಮಾತ್ರ ಐತೆ ಭೌತಿಕ ಜಗತ್ತು ಪನ್ಪಿ. ಅಸ್ತತ್ ಮಾತಾಜಿ ಫುಲ್ ಇಂದ್ರನ ಭೌತಿಕ ಜಗತ್ತಡೆ ಸ್ವರ್ಗಲ ಭೌತಿಕ ಜಗತ್ತಡೆ ಉಂಡು ಮಾತ ಬ್ರಹ್ಮನಲ ಉಂದುಲ ಭೌತಿಕ ಜಗತ್ತು ಸ್ವರ್ಗ ಎಂಚ ಆಧ್ಯಾತ್ಮಿಕ ಅವರ ಸಾಧ್ಯ ಉಂಡು ಅಲ್ಪ ಮಾತ ಅಸುರ ನಕಲ್ ಎಂಚ ಬರ್ಪೇರ್
ಆಧ್ಯಾತ್ಮಿಕ ಆಂಡ ಅಸುರ ನಕಲ್ ಬರ್ರೇನೆ ಇಜ್ಜತೆ ಅಲ್ಪ ಅಸುರ ನಕಲೆ ಬಲಿ ಮಹಾರಾಜ್ ಬತ್ತ ಒಂದು ಮಾಲ್ತಿನತೆ ಅಲ್ಪ ವೈಕುಂಠ ಪಂಡಿಂಚಿನ ಅಲ್ಪ ಡಿಸ್ಟರ್ಬೆನ್ಸ್ ಸ್ವರ್ಗ ಡೈಲಿ ಡಿಸ್ಟರ್ಬೆನ್ಸ್ ಆವಂದು ಈವನ್ ಬ್ರಹ್ಮಗೆಲ್ಲ ಮುಕುಲ್ ಏರ್ ಡಿಸ್ಟರ್ಬ್ ಮಲ್ದಿರತ್ತೆ ಬತ್ ನಕಲ್ ಅಸುರ ನಕಲ್ ಕುದರೆಂಚಿನಕ್ ಬರಂಚ ಮಧು ಕೈಟ ಬನಕಲ್ ಬ್ರಹ್ಮಗ್ ಬದ್ ಡಿಸ್ಟರ್ಬ್ ಮಲ್ತಿರತ್ತೆ ಅವ ಆಧ್ಯಾತ್ಮಿಕ ಆವರೆಂಚ ಸಾಧ್ಯ ಅವಲ ಭೌತಿಕ ಜಗತ್ತ ಭೌತಿಕ ಜಗತ್ ತುಲೆ ಎಂಚ ಪಂಡ ಬ್ರಹ್ಮಗ್ ಮಲ್ಲ ಲೈಫ್ ಟೈಮ್ ಉಂಡು ಇತ್ತೆ ಒಂದುವೆ ಭೂಮಿ ಇಡು ನಮ ತೂಪ ಒಂಜಿ ಪಿಜಿನ್ ಉಪ್ಪುಂಡು ಐತ ಒಂಜಿ ಜೀವ ಎಂಚ ಉಪ್ಪು ಜೀವನ ಒಂಜಿ 2 ದಿನ 3 ದಿನ ಮತ್ತೆ ಒಂಜಿ ಪೂತ ಜೀವನ ಎಂಚ ಉಪ್ಪು ಪೂತ ಜೀವನ ಒಂಜಿ ಎಂಚ ಪಂಡ ಒಂಜಿ ದಿನ 2 ದಿನ ಉಪ್ಪು ಐತ ಬೊಕ್ಕ ಬಾಡುದು ಪೋಪುಂಡು ನಮಕ್ಕವು ಎಲ್ಯ ಜೀವನ ಅಂದ ಎನ್ನುಂಡು ಆಂಡ ಪೂಕ್ಕವ್ ಐತ ಜೀವನ ಮಲ್ಲ ಜೀವನ ಇತ ನಮ್ಮ ಮನುಷ್ಯ ನಮಕೆನ್ನುಂಡು ಎಂಚ ಪಂಡ 100 ವರ್ಷ ಪಂಡ ಮಲ್ಲ ಜೀವನ ಆಂಡ ಬ್ರಹ್ಮನ ಎದುರು ನಮ್ಮ ಜೀವನ ಒಂಜಿ ಎಲ್ಯ ಪಿಜಿಂದ ಲೆಕ್ಕ ಆತ ಮಲ್ಲ ಹೆಜ್ಜಿ ಬ್ರಹ್ಮಗ್ 3 ಮಿಲಿಯನ್ ಟ್ರಿಲಿಯನ್ ವರ್ಷ ಉಂಡು ಜೀವನ ಮಲ್ಪೆರೆ ಅಯ್ಯಗ ಅವ್ 100 ದಿನತ್ತ ಲೆಕ್ಕ ತೋಜುಂಡು 100 ವರ್ಷ ಲೆಕ್ಕ ತೋಜುಂಡು ಬ್ರಹ್ಮಗ್ ಆಂಡ ದಯಪಂಡ ಬ್ರಹ್ಮ ಫೆಸಿಲಿಟಿ ಬ್ರಹ್ಮಗ್ ರೆಸ್ಪಾನ್ಸಿಬಿಲಿಟಿ ಜಾಸ್ತಿ ಉಂಡು ಅಂಚಾದಾಯಗ ಒಂಜಿ ಮಲ್ಲ ಲೈಫ್ ಸ್ಪಾನ್ ಜೀವವಾದಿ ಮಲ್ಲ ತಿಕ್ಕೊಂಡು ಆತೆ ಅಂಡ ಅರೆಗ್ಲ ಮರಣ ಉಂಡು ಅಂಚಾದಾರ್ಲ ಭೌತಿಕ ಜಗತ್ತುಡು ಉಲ್ಲೆ ವಿಷ್ಣು ಭೌತಿಕ ಜಗತ್ತುಡು ಇಜ್ಜೆರ್ ವೈಕುಂಠ ಪಿದೈ ಉಂಡು ಶಿವಲ ಭೌತಿಕ ಜಗತ್ತುಡು ಇಜ್ಜೆರ್ ಶಿವಲ ಪಿದೈ ಇಲ್ಲೆರ್ ಅಂಡ ಶಿವ ವಿಷ್ಣು ಆವೆರೆ ಸಾಧ್ಯ ಇಜ್ಜಿ ಅಲ್ಲ ಡಿಫ್ರೆನ್ಸ್ ಉಂಡು ತತ್ವ ಮಾತ ಬೇತೆ ಬೇತೆ ಬ್ರಹ್ಮ ಜೀವ ತತ್ವಡ್ ಬರ್ಪೇರು ಅಂಚಾದ ಅರೆಗ್ಲ ಲಿಮಿಟ್ ಉಂಡು ನಮ್ಮ ಲೆಕ್ಕನೆ ಗೊತ್ತಂಡೆ ಮಾತಾಜಿ ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ ಕೃಷ್ಣ ಮಾತಾರೆಗ್ಲ ಹರೇ ಕೃಷ್ಣ ಹರೇ ಕೃಷ್ಣ ಕೃಷ್ಣ ಹರೇ ಕೃಷ್ಣ ಎಸ್ ಸೂರ್ಯ ಚಂದ್ರಗ್ಲ ಮರಣ ಉಂಡು ಅಕಲ್ ಜಸ್ಟ್ ಒಂಜಿ ದೇವತೆನ ಒಂಜಿ ಪಾರ್ಟ್ ನಮ್ಮ ಸೂರ್ಯ ನಾರಾಯಣದ ಪನ್ಪ ಆಂಡ ಉಲ ಭೌತಿಕ ಜಗತ್ತದ ಉಲೈ ಉಂಡು ಓಕೆ ಹರೇ ಕೃಷ್ಣ ಕೃಷ್ಣ ಮಾತಾರೆಗ್ಲ ವಾಂಚ ಕಲ್ಪ ಮಾತಾಜಿ ಥ್ಯಾಂಕ್ ಯು ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ ಥ್ಯಾಂಕ್ ಯು ಮಾತಾರೆಗ್ಲ